ಭಗವಂತಗೆ ಅಂಚನೆ ಪಾರ್ಶ್ವನಾಥ ಸ್ವಾಮಿಗೆ ಅಂಚನೆ ಸರಸ್ವತಿ ಮಾತೆಗೆ ಬೊಕ್ಕ ನಮ್ಮ ಕೃಷ್ಣಾಂಜನಿ ಅಮ್ಮಗೆ ಪದ್ಮಾವತಿ ಅಮ್ಮಗೆ ಭಕ್ತಿದ ಸೊಲ್ಮೆನ ಸಂದಾವದ್ದು ಇನಿ ನಮನ ತುಳು ಸಾಹಿತ್ಯದ ಮೇರು ವ್ಯಕ್ತಿ ತುಳುತ ವಾಲ್ಮೀಕಿ ಪಂಡ ತಪ್ಪಾಗಿ ಅಂಚಾದ ನಮನ ಮಂದಾರ ಕೇಶವ ಭಟ್ರು ನನ್ನ ಕುದರೆ ಬಾರಿ ಕೊರ್ಲು ಮಂದಾರ ಊರ್ದ ಕುದರ್ಲ ಬಾರಿ ಕೊರ್ಲು ಅಂಜನೆ ಕೇಶವೇನು ಬಂದ ವಿಷ್ಣುನನ್ನೇ ಸಹಸ್ರನಾಮ ಆದಿನಾಥ ತೀರ್ಥಂಕರನೆಲ್ಲ ಸಹಸ್ರನಾಮಡು ಒಂಜಿ ಕೇಶವೇ ಅಂಚಾದ ಆ ಕೇಶವನ ಕುದರ್ಲೆ ಭಟ್ರು ನನ್ನ ಕುದರ್ಗೆ ಒಂಜಿ ಸಾರ್ಥಕ ಆತಿಲೆಕ್ಕ ದೇವರನೇ ಪುರಾಣವು ಆರು ಬರೆತೇವೆ. ನಮ್ಮ ತುಳು ಮಣ್ಣದ ಸೊಗಡನ್ನು ಆಯ್ತಾ ಪರ್ಮಳನು ಮಾಂತರಿಲ್ಲ ಕಮ್ಮನೆ ಬರ್ತಿಲೆಕ್ಕ ಮಂತದೆ. ಅಂಚಾದ ಒರಿ ಕವಿ ಏಪಲ ಜೀವಂತ ವ್ಯಕ್ತಿಯಾಗಿ ಅಂಚ ವಿಶೇಷವಾದ ಕೃಷ್ಣನ ಲೀಲೆಲು ಅವು ನಮಕ್ ಮಾಂತ ಪ್ರೇರಣೆ ಕೊಟ್ಟು ಒಂಜಿ ಘಟನೆ. ಭಗವಾನ್ ಮಹಾವೀರ ಸ್ವಾಮಿಲು ಎಂಚನ ಅವೇ ಮಾದರಿಲಿ ಭಗವಾನ್ ವಿಷ್ಣುದೇವರೇ ಭಗವಾನ್ ಕೃಷ್ಣೇ ಅದು ಆಯನ ಅವತಾರರು ಬೇತೆ ಬೇತೆ ರೀತಿಯ ಲೀಲೆಯನ್ನು ಹೋಜಾದೇವೆ. ಸಂಸಾರದ ಜೀವವು ಬೇತೆ ಬೇತೆ ರೀತಿಯ ಸುಖ ಬೊಕ್ಕ ದುಃಖ ನಮ್ಮನ ಇಂದ್ರಿಯು ಗಮ್ಯ ಆಗುದು. ಅಂಚಾದ ಮನುಷ್ಯ ಪನ್ಪುನ ಒರಿ ವ್ಯಕ್ತಿ ಆಯ ಶಕ್ತಿಯಾದ ಗುಳೆವುಡಾಂಡ ಆಯಕ್ಕೆ ಭಕ್ತಿ ಬೋಡು. ಆಯನ ಭಕ್ತಿ ಇತ್ತಿನಾಂಡ ಆಯನ ಕರುಣೆ ಲೆಕ್ಕುಡು, ಅನುಕಂಪ ಲೆಕ್ಕುಡು, ದಯೆ ಲೆಕ್ಕುಡು, ದಾನ ಲೆಕ್ಕುಡು, ಧರ್ಮ ಲೆಕ್ಕುಡು. ಈ ಎಂಚಿನ ಮಾತ ಎತ್ತೆ ಗುಣಕುಲುಲ್ಲನ ಐಕ್ಕೆ ನನ್ನ ಗೀತೆಯಲ್ಲಿ ದೈವಿ ಸಂಪತ್ತು ಅಂತ ಅಂತೇವೆ. ಆ ದೈವಿ ಸಂಪತ್ತು ಏರು ಸಂಗ್ರಾಮಕ್ಕುವಿರ ಅಖಿಲೆಗೆ ಭಕ್ತಿಲ ಬರ್ಕೊಂಡು ಆ ಭಕ್ತಿ ದೊಡ್ಡಗೂ ಮುಕ್ತಿಯಿಂದ ಬಂತು ನಾವು ಅಕನ ಕೈಟೇ ತಿಕ್ಕೊಂಡು ಬಂತನ ಒಂದು ಎಟ್ಟೆ ಕಥೆನು ನಮಕ್ ದೇವರು ಆನ ದಿವ್ಯ ಉಪದೇಶರು ಕೊಡ್ತೇವೆ. ಆ ದಿವ್ಯ ಉಪದೇಶರು ಭಕ್ತನ ಸೃಷ್ಟಿದು ದ್ವಾಪರ ಯುಗ ದಾಯಿಂಚ ಮಾಂತ ಕಾಮನೆಲ್ಲ ನೋಟ್ಟುಗೆ ಪುವೇರು ದಾಯಿಂಚ ಮಾಂತ ಬಾ ಕೆಲವು ಚೋದ್ಯಲು ಕೆಲವು ಸಂಶಯಲು ಕೆಲವು ರೀತಿ ಜನಕುಲೆಗೆ ಬೇತೆ ಬೇತೆ ರೀತಿಯ ಪ್ರಶ್ನೆಲೇನು ಕೊರ್ಪುಂಡು. ಎಲ್ಲೆಲ್ಲ ವಿಚಾರ ಒಂದು ಮಲ್ಲ ವಿಚಾರ ದಾಣೆಂದು ಪಂಡ ತೋಡಿಪ್ಪು ನಂಚಿನ ಜನಕುಲೆಗೆ ಆರ್ನ ಲೋಭ ತೋಜುಂಡು, ಮೋಹ ತೋಜುಂಡು, ಬೇತೆ ಬೇತೆ ರೀತಿಯ ಶಿಶುಪಾಲ ದಂತವಕ್ರೇರ್ನ ಸಂದರ್ಭದ ತಪ್ಪುಲು ಬೊಕ್ಕ ಸರಿ ಎಂದು ಪನ್ಪುನ ವಿಮರ್ಶೆ ತೋಜುಂಡು. ಏಪ ಕಾಳಿಂಗದ ಮರ್ದನ ಮಲ್ಪುನಗ ಕಾಳಿಂಗೆಲ ಎಡ್ಡೆ ಪನ್ಪುನ ಜನಕ್ಕುಲ್ಲ ಇಪ್ಪುವೇರು. ಅಂಚನೆ ಆಯನ ವಿಷನು ಹಾಳುಂದು ಪನ್ಪುನಕ್ಕೆಲ್ಲ ಉಲ್ಲೇರು. ಆಯ್ತ ಒಟ್ಟುಗೆ ಆಯನ ಉಲಯಿತ್ತಿನ ಮನಸ್ಸದ ವಿಷ ಅವೇನು ಅಳಿಸವು ನಾವೇ ನಮನ ಕೆಲಸ ಅಂದ್ ಪನ್ಪುನವು ನಮನ ಧರ್ಮ ಅಂದ್ ಪನ್ಪುನವು ಪನ್ಮುಂಡು. ಅಂಚಾದ ವಿಷ ಅಂದ್ ಬಂಡ ಎಡ್ಡೆ ಕೆಲವು ಔಷಧಗಳಿಗೆ ಉಪಯೋಗ ಆಪುಂಡು ಪನ್ಪುನ ವಿಮರ್ಶೆ ರಡ್ನೆದ ಸಂಗತಿ. ಸುರೂತ ಸಂಗತಿ ದಾನ ಬಂಡ ವಿಷ ಏಪಲ ಬದುಕವುಜಿ, ಅಮೃತ ಮಾತ್ರ ಬದುಕವುಂಡು ಪನ್ಪುನ ಸತ್ಯ. ಅಂಚಾದ ಕೃಷ್ಣನ ಬಾಲ್ಯದ ಘಟನಾವಳಿಪು ಆರು ಎಲ್ಲಿಯ ಬಾಲ್ಯಪುನಗ ತನ್ನ ಬಾಯಿದೌಲಯೇ ತನ್ನ ಅಪ್ಪೆಗೆ ಇಡೀ ಜಗತ್ತಿನ ಬ್ರಹ್ಮಾಂಡನೇ ತೋಜಪ್ಪವನಂಚಿನ ಲೀಲೆಲಿಪ್ಪು. ಅಂಚನೆ ಗೋಪಿಕಾ ಸ್ತ್ರೀಯರಿಗೆ ಅಕಲ್ನಕಲ್ನ ಭಾವನೆಯನ್ನು ಅರ್ಥ ಮಲ್ತೊಂದು ಅಕಲಕ್ಲೆಗೆ ಕರುಣ ಅನುಕಂಪ ಪ್ರೀತಿದ ಮೂಲಕ ಸಂತೈಸವನ ಗುಣ ಇಪ್ಪು. ಉನೇನು ಮಾಂತ ಬಾಲೊಡೆ ಕರತದು ಬೀರದ ಎಂಚಿನ ಬೀರನ್ ಬಂತೇರಿ ಬೀರ ಬಂಡ ಲೂಟಿ ಲೂಟಿದ ಬೊಲ್ಪು ಅವು ಅದ್ಭುತ. ಅಂಚ ಅದು ಎಂಕುಲು ಅವೇನು ಓದುನ ಹಿಡ್ದು ಅವೇನು ಹೆರಿನ ಲಾಯ್ಕ್ ಬಂಡಿದ್ದು ಬೀರದ ಆ ಬಾಲೆ ಬಾರಿ ಪೊರ್ಲುಡು ಬೆಣ್ಣೆನು ಇನ್ನೊಂದು ಎಲ್ಲಿಯ ದೀಪವಾದ ತನ್ನ ತಾಯಿನ ಒಂಜಿ ಪೆದ್ದದ ಬೊಕ್ಕ ಅವೇನು ಆರೈಕೆ ಮಲ್ತದು. ಆ ಬಾಲೆ ಎಂಚ ನಮಕ್ ಲೂಟಿ ಮಲ್ಪುಂಡ ಅವು ಎಂಚ ಮಲ್ತಿಂಡಲ ಆಯ್ತ ಪೆಟ್ಟಿಲ ನಮಕ್ ಒಂಜಿ ಬಾರಿ ಆನಂದವನ್ನು ಕೊರ್ಪುಂಡು. ಆಯ್ತ ಅಳುಲ ಆನಂದ ಕೊರ್ಪುಂಡು, ನಗುಲ ಆನಂದ ಕೊರ್ಪುಂಡು, ಲಕ್ಕದ ಅವು ಹಟಗಟ್ಟುನಲ ಆನಂದ ಕೊರ್ಪುಂಡು. ಅಂಚಿನ ಬೀರ ಆ ಬೀರ ಅಮೃತಕ್ಕೂ ಕಾರಣ ಅವಡು. ಅಂಚಿನ ವಿಚಾರ ನಮ್ಮನ ಇನಿ ಮಂದಾರ ಕೇಶವ ಭಟ್ರು ಬರೆತಿನಂಚಿನ ಕಜ್ಜೋನು ವಿಶೇಷವಾದ ಹಿಮ್ಮೇಳ ಮುಮ್ಮೇಳದ ಕಲಾವಿದರು ಎಂಕಲ್ನ ಕುಕ್ಕುವಳ್ಳಿದಾರು ಬೊಕ್ಕ ಬೇತೆಲ್ಲ ಕಲಾವಿದರು ಅವೇನು ಏರಿಂದ ಪನ್ಪೇರಾರು ಆರು ಮಸ್ತ್ ವರ್ಷೋಡು ದಿಂಚಿ ಆರು ಬರೋಡು ಎಂಕಲ್ನ ತಾಳಮದ್ಲೇಡು ಅರ್ಥಪಾತಿರೋಡು ಕೆಣೊಂದಿತ್ತ. ಅಂಡ ಕಾಲ ಒದಗದ್ ಬತ್ತಿನ ಇನಿ ಅಂಚಾದ್ ಆ ಬೀರದ ಬೊಲ್ಪುದ ಬೊಲ್ಪು ಎಂಕ್ಲೆಗ್ ಮಾತ ತೋಜಿದ್ ಬತ್ತದ ಎಂಕ್ಲೆನ ಜೀವನ ಸಮರ್ಥವಾಯಿನ ದೈವಿ ಸಂಪತ್ತುದ ಸಂಗ್ರಹದ ಮೂಲಕ ಮೋಕ್ಷ ಅಂದ ಪನ್ಪುನ ನಮನ ಸನಾತನ ಧರ್ಮಡು ದಾದ ಪರಂಪರೆಡ್ ಒಂಜಿ ಆದೇಶನು ಕೊರ್ತೀರ ಐನು ಪಾಲನೆ ಮಲ್ಪುಗ. ದೇವೇರ್ ನಂಬನ್ನಾಯಗ್ಲ ನಂಬುನಾಯಗ್ಲ ರಡ್ಡ್ ವಿಚಾರ ಮಾತ್ರ ಸತ್ಯ. ಮಾನವತೆ ಬೊಕ್ಕ ಗುಣ, ಕರುಣೆ, ಅನುಕಂಪ ಉಂದೇನೇ ಧರ್ಮ ಅಂದ್ ಬಂತನು. ಅಂಚಾದ ಐನ್ ನಂಬನ್ನೇ ಆಯೆ ಭಯೋತ್ಪಾದಕೆ. ಅಂಚಾದ ಭಯನು ಉತ್ಪಾದನೆ ಮಲ್ಪುನಂಚಿನ ಗುಣವನ್ನು ದೇವೇರ್ ಕೊರ್ತೇರು. ಅಂಚಾದ ಇನಿ ಸಮೃದ್ಧವಾಯಿನ ಸಾಹಿತ್ಯದ ಕೆಲಸ ಮಲ್ದನಕಲ್ ಮಾಂತ ಮೂಲ ಬರ್ತದೇರು. ಬೊಕ್ಕ ನಮನ ನಿಷ್ಕಲ್ಮಶವಾಯಿನ ಮನಸ್ಸಿಗೆ ಈ ಎಡ್ಡೆ ಕಜ್ಜ ನಮನ ಬೊಲ್ಪುನ್ನು ತೋಜಾದು ಮೋಕ್ಷದ ಬಾರ್ ಮಾರ್ಗವನ್ನು ನಮಕ್ ಪೂರ ಕೈತಾಲ್ ಮಲ್ಪಾಡನ್ ಪಣೊಂದು ರಡ್ಡ್ ಪಾತೆರುಗು ಶಾಂತಿ ಕೋರುವ. ಓಂ ಶಾಂತಿ ಶಾಂತಿ ಶಾಂತಿ. ನೆತ್ತ ಕಾರ್ಯಕ್ರಮದ ಯಶಸ್ವಿಗಾದ ಇತ್ತಿನಾಗಿಲ್ ಮಂದಾರ ಕೇಶವ ಭಟ್ರೆನ ಮಗೆ ಬೊಕ್ಕ ಆರ್ನ 60 ಪುಳ್ಳಿ ಅಂಚಾದ ಅಕಲು ಭಾರಿ ಸೇವೆ ಮಲ್ ಸಪ್ರೇನ್ ಮನ್ಪುನಾರು. ಬೊಕ್ಕ ಆರ್ನ ಮಣಿ ಆರು ಬೊಕ್ಕ ಮಾಂತ ಅಕಲ್ನ ಕುಟುಂಬ ಪರಿವಾರದ ಅಕಲು ಎಂಕ್ಲೆಗ್ ಬೆರಿಸಾಯಾದ ಎಂಕಲ್ನ ಟ್ರಸ್ಟ್ ಹಿಡ್ದು ಕೆಲಸ ಮಲ್ಪುನಕ್ಕೆ ಸಹಕಾರ ಕೊಡ್ತೀರಿ. ಎಂಕಲ್ನ ತುಳು ಮೂಡುಬಿದ್ರೆದ ಚಂದ್ರಹಾಸೀರ್ ಬೊಕ್ಕ ಮಾಂತ ತಂಡದ ಸದಸ್ಯರ್ನಕಲು ನೆಕ್ ಬೆಂಬಲ ಕೊಡ್ತೀರಿ, ಪುಗೇಲ್ಗೆ ಪುಗೇಲ್ ಕೊಡ್ತೀರಿ. ಆಕ್ಲೆಗ್ ಮಾತ ಆಶೀರ್ವಾದವನ್ನು ಪಣೊಂದು ದವಲತ್ರಾಯ್ ಟ್ರಸ್ಟ್ ವತಿ ಹಿಡ್ದು ಎಂಕ್ಲು ತುಳುವಾಡದ ರಾಜೇಶ್ವರಿಗೆ ಪುನೀತರಿಗೆ ಏಪಲ ಪಂತ ಮುಲ್ತ ಕಾರ್ಯಕ್ರಮಕ್ಕೂ ಏಪಲ ಬರೋಡು. ಆರು ಪುನೀತರು ವಿಶೇಷವಾದ ಆರ್ನನೇ ಕೆಲಸ ಅಂದ ಪಂಡದು ಮಠತ್ತ ವಾ ಕೆಲಸ ಅವು ಭಕ್ತಿ ಇಡು ಬತ್ತದು ಆರು ಸುಧಾರ್ತು ಕೊರ್ಪೇರು. ಅಂಚಾದ ಆರೆಗ್ಲ ಆಶೀರ್ವಾದ ಪಣೊಂದು ಎಂಕಲ್ನ ರಾಜೇಶ್ ಆಳ್ವೇರೆಗ್ಲ ಚಂದ್ರಹಾಸೇರೆಗ್ಲ ಬೊಕ್ಕ ಅಕಲ್ನ ತಂಡದ ಮಾಂತ ಸದಸ್ಯ ಪದ್ಮಶ್ರೀ ಮುಕುಲ್ಪುರ ಬಹುದೇರು ಪತ್ರಿಕೆ ದಾಖಲೆ ಆರ್ನ ಜೋಕುಲ್ನಲ ಕಾರ್ಯಕ್ರಮ ಮೂಲು ಮಸ್ತ್ ಎಡ್ಡೆ ಮಲ್ತು ಕೊಡ್ತೀರಿ. ದಾನ ಧರ್ಮ ದಯೆ ಅವು ಮತ್ತೆ ಎಡ್ಡೆ ಕೆಲಸ ಮಲ್ಪುನಕಲು ಎಂಕಲ್ನ ಗಡ್ಡದಾರು ವಿಶೇಷವಾದ ಸಾಹಿತಿಲು ಆರ್ಲ ವಿಶೇಷವಾದ ಕೆಲಸ ಮಲ್ತೊಂದು ಇಡೀ ಶಾಲೆಲೇಡು ಪೋದು ಧರ್ಮದ ಪ್ರಸಾರ ಮಲ್ತೊಂದು ಉಳ್ಳೇರು. ಅಂಚಾದ ಎಂಕ್ಲು ಹೆಚ್ಚಿದಾಲ ಪಾತೆರಂದೆ ಈ ಕಾರ್ಯಕ್ರಮಕ್ಕೆ ಏರ್ಮ ಅಂತ ನಮಕ್ ಸಹಕಾರ ಬೆಂಬಲವಾದ ಕೊಡ್ತೀರ. ಆಕಲಿಗೆ ನನಲಾತ ಎಂಕಲ್ನ ವೇದಿಕೆಲು ಪೊರ್ಲುದ ಕಾರ್ಯಕ್ರಮಲು ಈ ಬೆದ್ರಾಡು ನಡಪೋಡು. ಮಂದಾರ ಕೇಶವ ಭಟ್ರನಗಲ್ದ ಇನಿ ಎಂಕಲು ಒಂಜಿ ಅರ್ಜಿ ಪಾಡ್ದ ನಿಕಲ್ನ ಕಾರ್ಯಕ್ರಮ ವರ್ಷಕ್ಕೊಂಜಾತು ವರ್ಷಕ್ಕೆ ರಡ್ಡು ಕಾರ್ಯಕ್ರಮ ಏಪಲ ಮೂಲ ಆವೋಡು. ಅಂಚ ತುಳು ಮಣ್ಣಿಗೆ ಬೆಲೆ ಕೊರ್ತುನ ಒಂದು ಭೂಮಿ, ಈ ಭೂಮಿ ಜೈನ ಕಾಶಿ, ಇದು ಸಸ್ಯಕಾಶಿ, ಸಾಹಿತ್ಯ ಕಾಶಿ, ವಿದ್ಯಾಕಾಶಿ ಐನು ಪೂರ್ಣ ಮಲ್ಪುನು ಇನ್ನಿತ ತುಳುತ ಕಾಶಿ. ಅಂಚಾದ ತೌಳವ ದೇವೇರು ನಮಕ್ ಮಾಂತ ಅನುಗ್ರಹ ಮಲ್ಪಡು. ತೌಳವ ರಾಜ್ಯ, ತೌಳವ ಭಾಷೆ, ತೌಳವ ಸಂಸ್ಕೃತಿ ನಮ್ಮ ಪರ್ಮುನ ದುಂಬೆ ಪರ್ಬೋಡು ಬೊಲ್ಯಾಂದ್ರಾಗ ನಮ್ಮ ಪಂಡದು ತುಳು ರಾಜ್ಯ ಅಂದ್ ಪಂಡದು ಈ ಬತ್ತಿನ ಭೂ ಬೊಲ್ಯಾಂದ್ರ ಅಂದ್ ಪಂಡದು ಕೂಪಾಡ್ನಂಚಿನ ಒಂಜಿ ಕಟ್ಟುಕಟ್ಟಲೆ ನಮ್ಮ ಕಿತ್ತಲೆ ಉಂಡು. ಅಂಚ ತುಳು ದೇಶಲ ಅಂದ್ ಅಂಚದ ಭಾರತ ದೇಶದ ಉಲಯಿಪ್ಪುನ ತುಳು ದೇಶ. ಅಂಚಾದ ನಮ್ಮ ಪ್ರತ್ಯೇಕತ್ ನಮ್ಮ ಅಖಂಡ ಭಾರತದ ತುಳು ಬೊಳ್ಳಿ ಮಿನುಗೋಂದಿಪ್ಪಾಡಂದು ಪಣೊಂದು ನಮ್ಮ ರಡ್ಡ ಪಾತೆರುಗು ಶಾಂತಿ ಕೋರುವ. ಓಂ ಶಾಂತಿ ಶಾಂತಿ ಶಾಂತಿ. ಮಹಾದೇವಿ ದುರ್ಗಾ ಪರಮೇಶ್ವರಿ ಒಬ್ಬ ಗ್ರಾಮದೇವಿ ಮಹಾಲಿಂಗೇಶ್ವರ ಸ್ವಾಮಿ ಒಬ್ಬ ವೆಂಕಟರಮಣ ದೇವರಲ್ಲ ಹನುಮಂತ ದೇವರಲ್ಲ ಎಂಕನ ಸಮಸ್ತ ಪತ್ತೆಮ್ಮ ಬಸ್ತಿದ ಮೂಲ ಸ್ವಾಮಿಲ ಬೊಕ್ಕ ಶಾಸನ ದೇವತೆ ಬೊಕ್ಕ ಪತ್ತೆಮ್ಮ ದೇವಸ್ಥಾನದ ದೈವ ದೇವರನಾಗಿ ಎಂಕನ ತುಳು ಕಜ್ಜದ ಮಹಾಮೇರು ವಿದ್ಯೆ ಮಂದಾರ ರಾಮಾಯಣದ ಕರ್ತೃಲಾಯನ ಮಂದಾರ ಕೇಶವ ಭಟ್ಟೆನ ವಾವೊಂಜಿ ಸಾಹಿತ್ಯದ ಪೊರ್ಲು ನಮತ್ಮದ ಕೊಡ್ತೀರ ಆ ಸಿರಿ ನನಲಾತ್ ಈ ಮಠದ ಚಾವಟಿಗೆ ಬೊಕ್ಕ ಈ ಕ್ಷೇತ್ರದಲ್ಲಿ ಬೆಳಗಾಡಲು ಬಂದು ಪೊರ್ಲು ಖುಷಿ ಸಂತೋಷಡು ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ಈ ಒಂಜಿ ಬೊಲ್ಪುನು ಕೊಡ್ತಾವ ನನ್ನ ಬೀರದ ಬೊಲ್ಪುನು ಕಲಾವಿದರೆ ಇಂಗ್ಲಿಗೆ ಒದಗಿಸಲು ಬನ್ನಿ ಎಲ್ಲರೂ. ಓಂ ನಮಃ ಸಿದ್ಧೇಶ್ವರ. ಅಸುತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಮೃತ್ಯೋರ್ಮ ಅಮೃತಮಯ. ಕತ್ತಲೆ ಕಾರ್ಯಕ್ರಮ ಜ್ಞಾನ ವಿಜ್ಞಾನ ಭಕ್ತಿ ಶ್ರದ್ಧೆ ಪತಂತ್ವ. ಮೇರು ಶಿಖರ ನಮನ 21ನೇ ಶತಮಾನದ ಮಹಾಕವಿಯಾನಲ್ಲಿ 20ನೇ ಶತಮಾನದ ಆರಂಭ ಆಗ್ತಾರೆ. ತುಳು ವಾಲ್ಮೀಕಿ ಮಂದಾರ ಕೇಶವ ಭಟ್ರೆನ ಬದುಕು ಬರಹ ಮಂಡದ ಕೊರ್ಲುದೊಂಜಿ ಬರಹನು ನಮಕ್ ಮಾತ ಕೊಡ್ತೇವೆ. ಅಂಚಾದ್ ಆರೆಗ್ ಅಭಿನಂದನೆಯನ್ನು ಕೊರೊಂದು ಉಂದೆನ್ ಆರ್ನ ಪುತ್ರಿಯಾಯಿನ ಸರಸ್ವತಿ ಸರಸ್ವತಿ ಪುತ್ರನ ಪುತ್ರಿ ದೇವರ ಅನುಗ್ರಹ ಅವರಿಗೂ ಇರ್ಲಿ. ತುಳುನಾಡ ಪ್ರಾರ್ಥನೆ. ದಯವಿಟ್ಟು ಎಲ್ಲರೂ ಎದ್ದು ನಿಲ್ಬೇಕು, ಮಾತೆಲ್ಲ ಲೆಕ್ಕದಂತೋಡು. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗೆ. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗೆ. ಜಯ ತುಣಂಕ್ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗೆ. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗೆ. ನೇತ್ರವತಿ ಕುಮಾರಧಾರಿ ಪುಲನಿ ಪಲ್ಗುಣಿ ಸೀತ ಸ್ವರ್ಣ ಸುದೇಳು ಚಂದ್ರಗಿರಿ ಪಯಸ್ವಿನಿ. ನೇತ್ರವತಿ ಕುಮಾರಧಾರಿ ಪುಲನಿ ಪಲ್ಗುಣಿ ಸೀತ ಸ್ವರ್ಣ ಸುದೇಳು ಚಂದ್ರಗಿರಿ ಪಯಸ್ವಿನಿ. ಪುದರ್ ಪೋಯಿ ಈ ಸುದೇಳು ಘಟದ ಮುದೆಲೆಡೆ. ಪುದರ್ ಪೋಯಿ ಈ ಸುದೇಳು ಘಟದ ಮುದೆಲೆಡೆ. ಜತದ ಬರ್ಪಿ ಪೊನ್ನುದಾನೆ ಬಯಲು ಸೀಮೆಡೆ. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗೆ. ಮುಡೈಗಟ್ಟ ಸೀಮೆ ಗಡಿಟ್ ಪುಲ್ಯ ಆಪಿನ ಪಟೈ ಕಡಲ ಗಡಿತ ಸೀಮೆ ಪೊರ್ತು ಕಂತುನ. ಮುಡೈಗಟ್ಟ ಸೀಮೆ ಗಡಿಟ್ ಪುಲ್ಯ ಆಪಿನ ಪಟೈ ಕಡಲ ಗಡಿತ ಸೀಮೆ ಪೊರ್ತು ಕಂತುನ. ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲಲೇಗಲ. ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲಲೇಗಲ. ಕುನುಪು ಪೋದೆಪು ಕೊರ್ತು ಸಾಕು ಪುಣ್ಯ ಸಾತ್ವಿಗ. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗೆ. ಜಯ ತುಣಂಕ್ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗೆ. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗೆ. ಜಯ ತುಣಂಕ್ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗೆ. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗೆ. ಶ್ರೀ ಗುರುಗಣಾಧಿಪತಯೇ ನಮಃ. ತಾನ ನಾನನ ತಾನ ತಾನನ ನಾ ತಾನನ. ಕೊರು ಎಡ್ಡೆಗೇಣೋನು ಯಾನ್ ಭಗತಿಡ್ ನಟ್ಟಣುವೆ ದಯನೋ ಸ್ವಾಮಿ. ಬಾಲೆ ಕಿಟ್ಟನ ಕತೆನ ಕೇನ್ವರ ಕೆಬಿ ಕೊರುದು ಮಾತೆಲ್ಲ ಬಾಲೆ ಕಿಟ್ಟನ ಕತೆನ ಕೇನ್ವರ ಕಾಲೆ ಕಿಟ್ಟನ ಬಿರುದು ಕೇನ್ವರ பேர கடலுத மகளே மதிமாயே நாராயண தேவிரு சாரஜிடே மஞ்சாவோடி தெருயே பாலே கிட்டன கதன ஏன்வரா. ಸೋಮಕನ ಮೀರಾದ ಕೆರುವರಿಗೆ ಆ ಕಡಲ ತುಲಿಪುಡು ಏ ಮೆರು ಪೊಡು ಗುಡ್ಡೆ ತೆರೆಗೆ ಪಂಜಿರು ಪೊಡೊರಿಯಲ ಮಗ್ವೆರೆಯೇ ಸಿಂಹಾದುದಿತ ಮೂಜದೆ ಪೂರ್ತುಡೊರಿಯನ ತಿಕ್ತೆರಿಗೆ கொடை பத்தது நில நடுது தொர்த்தெரி கொடை பத்தது நில நட்டுது தொர்த்தெரி தருகி பலிந்தனு மடுடர துலென ருண்ட கடத்தெரி கடலு கடத்துது பொண்ணு கண்டலன தெக்காது பத்துது புடிதி லட்சுமினி தூது தெளி தெரி லட்சுமினி தூது தெளி தெரி கேண்டர கதினு கேன்வர. ಬಾಮುಲ್ಲ ಬಾಮಕುಮಾರೆ ಗಣಪತಿ ದೇವರನು ದುಂಬೊತ್ತ ಸುಗಿತೊಂದು ಅಪ್ಪೆ ಸರಸ್ವತಿಗೆ ಗುಡ್ಡಾಡ್ದು ಮೂಜಿ ಮೂರ್ತಿಲೇನು ಅಂದು ಮಲ್ತೊಂದು ಜಿನೇಶ್ವರ ಸ್ವಾಮಿಗಳ ಕೈ ಮುಗಿದು ಸ್ವಾಮಿಲ್ನ ಅನುವುದೆತ್ತೊಂದು ಕವಿ ಮಂದಾರ ಕೇಶವ ಭಟ್ರು ತುಳು ವಾಲ್ಮೀಕಿಂದು ಪುದರ್ದಿತ್ತಿನಾರು. ಮಂದಾರ ರಾಮಾಯಣ ಬರೆಪಣಿಗೆ ದುಂಬೆ ಬೇತೆ ಬೇತೆ ಕೃತಿಕ್ಲಿನಾರು ಕೊರ್ತೇರು ಅಂಡಾರನ ಪುದರ್ ನೆಗತ್ತಿನಿ ರಾಮಾಯಣದ ಮಹಾಕಾವ್ಯನು ಬರೆತು. ಆಯ್ತ ಒಟ್ಟುಗೂ ಬೇತೆ ಬೇತೆ ಕಾವ್ಯ ರೂಪಗಳಿನ ಕೊರಿಯರು ಪ್ರಸಂಗಲಿನ ಬರೆಯರು. ಐಟ್ಲ ಕೃಷ್ಣ ಪರಮಾತ್ಮನ ಚರಿತ್ರೆಯನ್ನು ಬರೆಯಿನಂಚಿನ ಈ ಬೀರದ ಬುಲ್ಪು ಒಂದು ಬಾಲೆ ಕೃಷ್ಣನ ಲೀಲೆದ ಕತೆ. ವೇದವ್ಯಾಸರು ಬರೆಯಿನಂಚಿನ ಭಾಗವತ ಮಹಾಕಾವ್ಯಡು ದಶಮಸ್ಕಂದಡು ಕೃಷ್ಣನ ಚರಿತ್ರೆ ಬರ್ಪುಂಡು. ವಿಸ್ತಾರವಾದ ಶ್ರೀಕೃಷ್ಣ ದೇವರನ್ನ ಲೀಲಾ ವಿನೋದಲು ಬೊಕ ಅವತಾರುಡಾರ ಮಲ್ತಿರಂಜನ ಕೆಲಸ ಕಾರ್ಯಗಳು ಪೂರ ಇಟ್ಟು ಪನ್ಪೇರು. ಬಹುಶಃ ಅವು ಬೇತೆ ಬೇತೆ ಕಲಾಕೃತಿಗಳಿಗೆ ಇಡ್ಲಿಕ್ಕೆ ಪ್ರೇರಣೆ ಕೊಂಡು ಮಂದಾರದಾರು ಆ ಕೃಷ್ಣನ ಲೀಲೆನ ಮಾತ್ರ ಆತದೆತ್ತೊಂದು ಕಂಸ ಒದೆಗೆ ಮುಟ್ಟ ಈ ಬೀರದ ಬೊಲ್ಪುಡು ಪಂತೆ ಬೀರ ಪಂಡ ದಾದ ಪಂಡತೆ ಕಟ್ಟು ಸ್ವಾಮಿಲಿ ಪಂಡೇರು. ಜೋಕ್ಲೆ ಲೂಟಿ ಜೋಕ್ಲೆನ ಬೇತೆ ಬೇತೆ ರೀತಿದ ಪೊರ್ಲು ಪೊಲಿಕೆದ ಜೋಕ್ಲಾಟಿಕೆದ ಆ ಒಂಜಿ ಕಸುಬುಲು ಒಂಜಿ ಬೀರ ತೋಜವು ನೀನು ಅಂಚನೆ ಅಂಕೋದ ಬೀರ ಬೇತೆ ಅವು ಒಂಜಿ ಬಿರ್ಸಾದಿಗೆ ತೋಜವನದ ಲೆಕ್ಕ. ಒಂದು ಜೋಕ್ಲೆ ಬೀರದ ಕತೆ. ಕೇಶವ ಭಟ್ರು ಆರು ಯಕ್ಷಗಾನದ ಅರ್ಥಧಾರಿಲು, ಭಾಗವತರು, ಅಂಚನೆ ಮಾಸ್ಟ್ರಾದ ಬಾರಿ ದೀರ್ಘಕಾಲ ಕೆಲಸ ಮಲ್ತಿನಾರು, ಇಡೀ ತುಳುನಾಡದ ಕೊಡಿ ಕಡೆಟ್ಟು ಸಂಚಾರ ಮಲ್ತಿನಾರು. ಅಂಚಾದ ತುಳುನಾಡದ ಬಗೆಟ್ ವಿಶೇಷವಾಯಿನ ಒಂಜಿ ಅಭಿಮಾನ ರೀ. ಅನ್ನ ರಾಮಾಯಣದ ಒಂಜಿ ಕಾವ್ಯ ಯಾನ ಒಂದುವೇ ಜಾಗೇಡು ಸ್ವಾಮಿಲ್ನ ಒಂಜಿ ಸದೃಡು ಒಂಜಿ ವಾರ ಮುಟ್ಟ ನಡತನೆ ಊರ ಕಥೆಯನ್ನು ಪಂದ ಐನು ಓದುದ ಐಟ್ಲ ಇಡೀ ಒಂಜಿ ರಾಮಾಯಣ ಕತೆ ಅವು ತುಳುನಾಡದೇ ನಡತಿಲಕ. ತುಳುನಾಡದ ಆಚಾರ ವಿಚಾರ ಜನಜೀವನ ಪೂರ ಇಟ್ಟು ಬರ್ಪುಂಡು. ರಾಮಾಯಣದ ಕತೆ ದೊಡ್ಡಗ ಇಟ್ಟು ಸೇರದಿಲ್ಲ, ಅವು ಮುಲ್ಪನೆ ನಡತಿಲಕ. ಬಹುಶಃ ಅಂಚನೆ ಈ ಬೀರದ ಮುಲ್ಪುಲ ವಿಶೇಷವಾದ ಕೃಷ್ಣನ ಕತೆ ಅನ್ನೊಂದು ಐಟ್ ತುಳುನಾಡದ ಇಡೀ ಒಂಜಿ ಚಿತ್ರಣಲ ನಂಗೆ ತಿಕ್ಕೊಂಡು. ತುಳುನಾಡು ವಾರೀತಿಡು ಬರ್ಸ ಬರ್ಪುಂಡು, ವಾರೀತಿಡು ಬೇತೆ ಬೇತೆ ರೀತಿಯ ಆಚಾರ ವಿಚಾರಗಳು, ಮುಲ್ಪದ ನಲಿಕೆಲು, ಮುಲ್ಪದ ಕೆಲವು ನಂಬುಗೆಲು, ದೈವಾರಾಧನೆ, ಕೋಲ ತಂಬಿಲ ಆಟ ಒಂದು ಮಾತ ಹಾಸು ಹೊಕ್ಕಾದು ಈ ಕಥೆಟ್ಟು ಬರ್ಪುಂಡು. ಇಡೀ ಬೀರದ ಬೊಲ್ಪುಣು ಪನೋಡಂಡ ಒಂಜಾತ ಪೊರ್ತು ಬೋಡಾಪುಂಡು ಐಕ್. ಅಂಚಾದ ಇನಿ ಎಂಕ್ಲು ಒಂಜಿ ಎರಡು ಎರಡರೆ ಗಂಟೆ ಏತ್ ಆಪುಂಡು ಆತೇನು ಮಲ್ಪುವ ಪಂಡ ಬಾಲ ಲೀಲೆದ ಕಥೆನ ಮಾತ್ರ ದೆತ್ತೊನುವ ಕಂಸವದೇನು ಇನಿ ದೆತ್ತೊಂಡ್ರೆ ಗಾಪುಜಿ ನನ್ನ ತುಕ. ಇಂದು ಈ ಕೃಷ್ಣ ಲೀಲೆದ ಸಂಕಲ್ಪ ಇಂಚಾಂಡು ಪನ್ಪುಣೇನು ಪ್ರಾರಂಭಡು ಪನ್ಪೇರು. ಪ್ರಾರಂಭಡುತ್ತಲೇ ಒಂಜಿ ಪಾಡ್ದನ ದಾಟಿದ ಅರು ಬರೆಯರು ದೇವ ವಿಘ್ನೇಶಗೆ ನಮಸ್ಕಾರ ಮಲ್ಪಣವು ಡೆನ ಡೆನ ಒಂದು ಐದು ಬೊಕ್ಕ ಪತ್ತವತಾರದ ವಾದಿರಾಜ ಸ್ವಾಮಿಲು ಪತ್ತವರತ ಕತೆ ಬರೀತೇರು. ಪತ್ತವರತ ದಶಾವತಾರದ ಕತೆ ಒಂಜಿ ಪದ ಬರೀತೇರು. ಅವೇ ನಮ್ಮ ಎರಡು ಮೇರು ರಡ್ಡು ಪ್ಯಾರಾಗ್ರಾಫುಡು ಇಡೀ ದಶಾವತಾರದ ಕಥೆಯನ್ನು ಪಂಡೇರು. ಇಂತೆ ಎಂಗಲ ವಾಚನಕಾರರು ಪಂಡೇರು. ನಾನ ಇನ್ನೇನು ಪಂಡದು ಈ ಪತ್ತಾವತಾರುಡು ಬಹಳ ಮುಖ್ಯವಾಯಿನ ಒಂಜಿ ಪೂರ್ಣಾವತಾರದಿತ್ತಲ್ಲ ಅವು ಕೃಷ್ಣಾವತಾರ. ನಾರಾಯಣ ದೇವರು ಸಂಕಲ್ಪ ಮಲ್ತದು ಭೂಮಿಗೆ ಅವತಾರದಿತ್ತು ಒಂದು ಬತ್ತೇರು ಪನ್ಪುನ ಕಥೆ ನಂಗೆ ಪುರಾಣೋಡು ತೆಕ್ಕೊಂಡು. ಖ್ಯಾತಿ ದೇವಿನ ಒಂಜಿ ಶಾಪ ಭೃಗು ಪತ್ನಿಯಾಯನ ಖ್ಯಾತಿ ದೇವಿನ ಶಾಪನು ಅಂದು ಮಲ್ಪೊಂದು ಬತ್ತಿನ ಅದು ದುಂಬೆ ದೇವರ ಸಂಕಲ್ಪ ದುಂಬೆ ಮಲ್ದೇರು. ಆರು ಪತ್ತವತಾರತ್ತು 180 ಅವತಾರದ ಸಂಕಲ್ಪ ಮಲ್ತಿನಾರು. ಅಂಚಿನಲ್ಪ ಈ ಪತ್ತವತಾರ ಆ ಖ್ಯಾತಿನ ಒಂಜಿ ಶಾಪವು ಇನ್ಯಾದ ಮಲ್ಪುಕ ಪಂಡದು ಆರು ಜತ್ತದು ಬತ್ತಿನಾರು. ಐಟ್ ಮೀನಾದು, ಏಮೆ ಅದು, ಪಂಜಿ ಅದು, ನರಸಿಂಹ ಅದು, ಅಂಚನೆ ಬೇತೆ ಬೇತೆ ಅವತಾರಗಳು ಪರಶುರಾಮೆ ಅದೆಲ್ಲ ಬತ್ತೇರು. ರಾಮ ಅವತಾರ ಮುಟ್ಲ ಅಂಡ ಅಂಡ ಭಗವಂತನ ಒಂಜಿ ಸಂಕಲ್ಪ ಇರ್ತದೆ, ಭಗವಂತನೇ ಭೂಮಿಗೆ ಬರುಡು. ಬೇತೆ ಪೂರ ಅಂಶ ಅಂಶಾವತಾರ, ಅಂಶಾಂಶಾವತಾರ, ಅವೇಶ ಅವತಾರ ಬೇತೆ ಬೇತೆ ಅವತಾರ. ಆಡ ಪೂರ್ಣ ಭಗವಂತನೇ ಭೂಲೋಕಕ್ಕೆ ಬರ್ಪುನಂಚಿನ ಒಂಜಿ ಅವತಾರ ಆವಡು ಬರ್ಪುನ ಜನಕುಲ್ನ ಒಂಜಿ ಆಸೆಲ ಇತ್ತು. ಋಷಿ ಮುನೀಶಿಲ ಇನ್ನು ಕೇಳೊಂದಿತ್ತೇರು. ಅಂಚಾದ ಐಕ ಸಂಕಲ್ಪ ಮಲ್ತು ಕೃಷ್ಣಾವತಾರ ಬತ್ತಂಡು. ಆ ಸಂಕಲ್ಪ ಮಲ್ತಿನಂಚಿನ ಸಂದರ್ಭವಲ್ಲ ಈ ಕಾವ್ಯಡು ಸುರುವುಗು ಅರ್ಪಣ್ತೇರು. ಏನು தெளிதரு என்ன மதிமாய ஈரதே பணுலையே தானே தரு தானே தரு தானே தெளிதரு என்ன மதிமாய ஈரந்தே பணுலையே தானே கெரதரு தானே நினைதரு ಮದಿಮಾಯ ಈರಂದೆ ಪಡಲೆಯೇ. ಸೇಸನ ಪಾಸಿಡು ಜೆತ್ತನಂಚಿನ ನಾಲ್ಕೈತ ನಾರಾಯಣ ದೇವರು. ಆರ್ ಇಂಚ ವೈಕುಂಠ ಲೋಕಡು ಉಲ್ಲಿರ್ನ ಪಂಡ ಅನಂತ ಶಯನೆ ಅದು ಉಲ್ಲೇರು. ಅನಂತ ಪದ್ಮನಾಭ ಸ್ವಾಮಿನ ತೂತಾರೆ ನಿಕ್ಲು. ಒಂಜಿ ಕೈ ತರೆಕ್ ಕೊರದು ಒಂಜಿ ಕೈ ನೀರ್ದು ಉದ್ದಗ ಜಪ್ಪಿನಿ. ತಿರುವನಂತಪುರಟು ಆ ಒಂಜಿ ಮೂರ್ತಿ ತುಯರ ತಿಕ್ಕುಂಡು ಮೂಜಿ ಬಾಕಿಲುಂಡೈ. ಅಂಚಿತ್ತಿನ ಶೇಷಶಾಯಿ ಆಯನಂಚಿನ ಪರಮಾತ್ಮೆ ಯಾಪಲಾರ್ನ ಕಾರ ಮುದೆಲುಡು ಲಕ್ಷ್ಮೀದೇವಿ ಉಳ್ಳಾಳು. ಕಾರು ಒತ್ತೊಂದು ಕಣ್ಣನ ಸೇವೆ ಒಂಜಿ ಬೊಕ್ಕ ಲಕ್ಷ್ಮೀನಾರಾಯಣರು ಪೂರ್ಣ ಸ್ವರೂಪಡಿತ್ತನೇ ಅಗಲ ಅನುಗ್ರಹ ಲೋಕೋಗುದು ಲೆಕ್ಕ. ಕಣ್ಣನೆ ಬಿಡಿದ ಪೊಲ ಪಾತಿರೊಂದು ಪತ್ತೊಂದು ಮಾತ ಉಪ್ಪೇರು. ಇತರ್ತು ಸುಮಾರು 7 ಅವತಾರಗಳು ಆತಂಡು. ಲಕ್ಷ್ಮೀದೇವೆಲ್ಲ ಒಟ್ಟಿಗೆ ಪೋಂದಿತ್ತಾರೆ. ಈ ಪೊರ್ತುಗಾನಗ ವೈಕುಂಠ ಲೋಕಡು ಇಂಚನೇ ಕಣ್ಣನಿ ಬುಡಿದಿ ಉಪ್ಪುನಂಚಿನ ಸಂದರ್ಭಡು ನಾರಾಯಣ ದೇವರಿಗೆ ಮೊನೆಡು ತೆಲಿಕೆ ಬತ್ತನಿ. ತೆಲಿಕೊಂದು ಉಪ್ಪುನಿ ಏಪಲ ಅಂಡ ಏಪಲ ಇಜ್ಜಂದ್ರ ಒಂಜಿ ತೆಲಿಕೆ ಬತ್ತದು. ಅವು ಮಲೆಗಾಚಿರಣ್ಣ ಲಕ್ಷ್ಮೀದೇವಿ ಅದಕ್ಕೇನು ಅಲ್ಲ ದಯ ತೆಲಿತಾರೆ ಎನ್ನ ಮದಿಮಾಯ ಏನು ಮಂದರದಾರ ಬರಿತೇವೆ. ದಾದ ವಿಶೇಷ ಇನಿ ಇಂಚಿನ ಸಂಕಲ್ಪ ಮಲ್ದಾರೆ ಈರು ತೆಲಿಪೋಡ ಸ್ವಲ್ಪ ಐತು ದಾದಣ್ಣ ಒಂಜಿ ಉಲಾಯಿಡು ದಾನಣ್ಣ ಒಂಜಿ ಗುಟ್ಟು ಪೋಡು ಎರಡ ಮರಂದಿನ ಗುಟ್ಟು ಇಂಚಿನವು ಪನ್ಲೇನು ಅನ್ಪಲ್ಲಿ. ಅಪ್ಪಗ ನಾರಾಯಣ ದೇವರು ಅಂಚಿಂಚಿನ ಮತ್ತು ಸದ್ದಿದಾಲ ಹತ್ತು ಮಾರ ಇದೆ ದನೊಂಜಿ ಆಲೋಚನೆ ಆಂಡು ಈತಿನೇಟಲ್ಲ ಈತಿನೇಟ ಮಲ್ತಿ ಲೆಕ್ಕ ಆಗ್ತದೆ ದನ ಪೊಸತ್ತ ಆವಡತ್ತ ಎಂಚಿನ ಅಂದ ಆಲೋಚನೆ ಮಲ್ಪನಾಗ ಒಂಜಿ ಅಕಲ್ಗೆ ಬತ್ತಿನ ಅಂಚಿನವು ಒಂದು ಪಂಡದು ದಾದ ಅದು ಬಂದ್ಪೇರು. ತೂಯಿ ಮೋಕೆದ ಬಗೆ ಬಗೆ ತರೀತಿನ ದಿಂಜಯಾನ ತುಯ್ಯೆ ತೂಯೆ ಮೋಕೆದ ಬಗೆ ಬಗೆ ತರೀತಿನ ರಾಮಾವತಾರೋಡು ತೂವೋಡವಿನಿ ಲೋಕ ತಮಿಳುನೆನು ತೂವೋಡವೆನಿ ಲೋಕ ತಮಿಳುನೆನು ಎನ್ಮನವತಾರೈತು ಓಡಾದು ಎನ್ಮನವತಾರೈತು ಓಡಾದು ದೆದೊನೆರೆ ತುಡಿ ಪುಂಡು ಎನ್ನ ಮೆಯ್ ಮನಸಿತ್ತೆ ಮರ್ಲಾದು ಎನ್ಮನವತಾರೈಕು ಓಡಾದು ದೆದೊನೆರೆ ತುಡಿ ಪುಂಡು ಎನ್ನ ಮೆಯ್ ಮನಸಿತ್ತೆ ಮರ್ಲಾದು ತೂಯೆ ಮೋಕೆದ ಬಗೆ ಬಗೆ ತರೀತಿನ ರಾಮವತಾರುಡು ತೂಯೆ ತೂಯೆ ನಾರಾಯಣ ದೇವರು ಪನ್ಪೆರಿಗೆ ಲಕ್ಷ್ಮೀಡ ಬೇಟದಾಲತ್ ಗುಟ್ಟು ನಿನ್ನಡ ಫನಂದಂಚಿನ ಗುಟ್ಟುಲ ದಾಲತ್ ಇತೊರ್ತೊಂಜಿ 7 ಅವತಾರ ಏನಂದಿತ್ತೆ ಬೇತೆ ಬೇತೆ ರೂಪೊಡು ದುಷ್ಟೇರಿನ ಕೆಡಗಾದು ಶಿಷ್ಟೇರಿನ ಪರಿಪಾಲನೆ ಮಲ್ಪುಣ ಇಂಚಿನ ಪಂಡದು ಲೋಕಗು ಯಾನ ತೆರಿಪಾಯ. ಅಡ ಎನ್ನ ಸಂಕಲ್ಪ ಅಡೆಗೆ ಉಂತುಜಿ ಪತ್ತವತಾರದ ಸಂಕಲ್ಪ ಅತ್ತ ಮುಂದೆ ದಾದೇನ ಕೊರಳಿ ಗುಂಬುಗು ಒಂದು ಆಲೋಚನೆ ಮಲ್ಪುಣಾಗ ಎಂಕು ತೋಜಿ ನಿಧಾನ ಪಂಡ ಇಡೀ ಲೋಕನ ಆಳುನೆ ಹೋವು ಪಂಡ ಪ್ರೀತಿ. ಅವು ನರಮಾನ್ಯ ಅವು ದೇವವರ್ಗ ಅವು ಭೂತವರ್ಗ ಅವು ರಕ್ಕಸವರ್ಗ ಅವು ಮಾತೆರೆಡ್ಲ ನಡುಟು ಒಂಜಿ ಬಾಂಧವ್ಯನ ಗಟ್ಟಿ ಮಲ್ಪಡೆ ಹೋವುಂದು ಪಂಡ ಪ್ರೀತಿ. ಆ ಪ್ರೀತಿಗೆ ಬಗೆ ಬಗೆತ ರೂಪ ಉಂಡು. ಭಕ್ತಿಲ ಒಂಜಿ ಪ್ರೀತಿ, ವಿರೋಧ ಭಕ್ತಿ ಅವಲ ಭಗವಂತನ ಇತ್ತಂಚಿನ ಪ್ರೀತಿ. ಆಯ್ನಾದ ಬೇಗ ದೇವರಿಗೆ ಸೇರುಂಡು ಪಂಡದ್ದು ಜಯ ವಿಜಯರು ಮುಜಾವತಾರಡಿಗಳು ಬರ್ಪಾದು ಬಂಡಿನಿ. ಅಂಚಾದ ಭಕ್ತಿ ಪ್ರೇಮ, ಪ್ರೀತಿ, ವಾತ್ಸಲ್ಯ ಒಂದು ಪೂರ ಒಂಜೇ ಜಾತಿದ. ಈ ತೊರ್ತ ಆಯನಂಚಿನ ಈ ಅವತಾರೋಡು ಮಾತ ಅವೇನು ಬೇತೆ ಬೇತೆ ರೂಪೋಡು ಅನುಭವಿತೆಲ್ಲ ಲೋಕಗೂ ತೋಜಾಯಿಲ್ಲ. ಇಟ್ಲ ರಾಮಾಯಣುಡು ಪ್ರೀತಿ ಪನ್ಪುಣ ವಾ ವಾ ರೂಪೋಡು ಪ್ರಪಂಚಗೂ ಆದರ್ಶಪ್ರಾಯವಾದ ಉಪ್ಪುಡು ಪನ್ಪುಣ ತೋಜಾದೆ. ಒಂಜಿ ರಾಮನ ವ್ಯಕ್ತಿತ್ವದ ಒಟ್ಟುಗೂ ಅಪ್ಪೆಮ್ಮಡ ವಾರಿಸಿದ ಭಕ್ತಿ ಬೋಡು ಐನು ತೋಜಾದೆ. ಕಂಡನಿ ಬಿಡದಿಗೆ ವಾರಿಸಿದ ಮೋಕೆ ತೂಕೆ ಬೋಡು, ಮೆಗಿಪರಾಗಿ ವಾನಿದ್ದ ಅನ್ಯೋನ್ಯತೆ ಬೋಡು. ಒಂಜಿ ಶತ್ರು ಅಣ್ಣಲ I ಸೈತ್ರಿ ಬಿಡದಕ್ಕೆ ಆ ಶತ್ರುತ್ವ ಇಜ್ಜಿ. ರಾಮಗ್ ರಾವಣನ ಕಿರ್ನೆರ್ದ ಬುಕ್ಕ ಎದುರುಂತದ್ದು ವಿಭೀಷಣಡ ಪೂರ ಉತ್ತರ ಕ್ರಿಯೆ ಮಲ್ಪದೇ ಅಭಿದರ್ದಿನಿ ರಾಮೆ. ವಾಲಿಗಲಂಚನೆ ವಾಲಿನ ಕಿರ್ದಾಯನ ಹಿಡಿದಕ್ಕೆ ಆಯಾಗ ಅವಡಾಯಿನ ಸಂಸ್ಕಾರಣ ಪೂರ ಸುಗ್ರೀವಡ ಮಲ್ಪಾದು ಆಯಾಗ ಮೋಕ್ಷ ಕೊರ್ನಾಯಿ. ಅಂಚಾದು ಆದರ್ಶ ಶತ್ರು ಆದಲ, ಆದರ್ಶ ಮಿತ್ರೆ ಆದಲ, ಆದರ್ಶ ಮಗೆ ಆದಲ, ಕಣ್ಣನಿ ಆದಲ, ಪರೇ ಆತಲ. ಕಡೆಗೆ ಮಾತ ಲವಕುಶರಿಗೆ ಮಾತ ಪಟ್ಟ ಕಟ್ಟದ ಬುಕ್ಕ ಪರಂದಾಮ ಪೋಯಿಂది. ಆದರ್ಶ ಅಮ್ಮೆರ್ಲ ಅದು. ಇಂಚ ಮೋಖ್ಯದ ಬೇತೆ ಬೇತೆ ರೂಪನು ರಾಮಾವತಾರುಡಿ ಅಂತ ತೋಜಾದೆ. ಅಂಡ ಈ ಮೋಖ್ಯ ಪರ್ಪಿರುವ ಎಡ್ಲ ಹೆಚ್ಚಿಗೆ ಉಂಡು. ಅವು ಇಡೀ ಒಂಜಿ ಸಮಾಜಡು ವಾರೀತಿಡು ಮಲ್ಲ ಶಕ್ತಿ ಆದ ಅದು ಉಪ್ಪುಂಡು ಪರ್ಪಿನ ತೋಜಾವನ ಒಂಜಿ ಪ್ರಯತ್ನ ಮಲ್ಪುಡು. ಅವು ಆಣು ಪೊಣ್ಣನ ಮೋಕೆ. ಆಣು ಪೊಣ್ಣನ ಮೋಕೆ ಪನ್ಪಿನವು ಕೇವಲ ದೈಹಿಕವಾಯಿನ ಆಕರ್ಷಣೆ ಬರ್ಪಿನ ಹೊತ್ತು ಅವು ಒಂಜಿ ರೀತಿಯ ಆತ್ಯಂತಿಕವಾಯಿನಂಚಿನ ವಿಭೂತಿ ಮತ್ತಾಯನ ವಸ್ತು ಪನ್ಪುಣ ಲೋಕಗೂ ತೆರಿಪಾವಡು. ಅಂಚ ಅದು ಅಂಚಿತ್ತಿನ ಮೋಕೆದ ಒಂಜಿ ಮಲ್ಲ ತೂಕೇನು ಪ್ರಪಂಚವು ತೋಜಾವನಂಚಿನ ಒಂಜಿ ಪ್ರಯತ್ನ ಎಂಚ ಮಲ್ಪೆರ ಬಲ್ಯ ಅನ್ನೋ ಆಲೋಚನೆ ಮಲ್ಪಣಗ ಅಂದೈನೇ ಮಲ್ಪೋಡು ಪನ್ಪುಣ ನಿರ್ಧಾರವಾಗಿ ನಾನು ಬೈದೆ. ಅಂಚ ಅದು ದುಮ್ಮುದ ಎನ್ನ ಅವತಾರ ಮಾತೆರ್ಲ ನಿರೀಕ್ಷೆ ಮಲ್ತೊಂದಿತ್ತಲೆಕ ಸ್ವಯಂ ಭಗವಂತನೇ ಭೂಮಿಗೆ ಜತದ ಭೂಪಿನಿ ವ್ಯಾಸರ ಐಕ್ಯ ಬಣ್ಣಿ ಕೃಷ್ಣಸ್ತು ಭಗವಾನ್ ಸ್ವಯಂ ದಯಪಂಡ ಕೃಷ್ಣಾವತಾರ ಪಂಡ ಸ್ವಯಂ ಭಗವಂತನೇ ಬತ್ತೀನಿ ಅಂಚಾದ ಆ ಸಂಕಲ್ಪುಡಿಯ ನೀನಿ ಒಂಜಿ ಅವತಾರದ ತೊಂದುಲ್ಲೆ ಅಂಡ ನಿನ್ನನ್ನು ಬುಡುದು ಬೋಪಂದ ಎನ್ನಡ ಈಲ ಬರೋಡು ಮತ್ತೆ ತಡ ಅದು ಬಲ ಅದು ಪಂಡೇರಿಗೆ. ಅಂಚಾದ ಕೃಷ್ಣ ಅವತಾರ ಇಂಚ ಅಲ್ಪ ಸಂಕಲ್ಪಗೂ ಬತ್ತಿನ ಪನ್ಪಿನೇನು ಮಂದಾರ ಕೇಶವ ಭಟ್ರು ಒಂಜಿ ಪೀಠಿಗೆದ ಒಂಜಿ ದೇವರ ಚಿತ್ತ ಪನ್ಪುನಂಚಿನ ಸುರೂತ ಒಂಜಿ ಅಧ್ಯಾಯಡು ಬಂದೆ. ಐದು ಬುಕ್ಕ ಈ ಬೀರದ ಬೊಲ್ಪು ಸುರುವಾಪಿನಿ ಕೃಷ್ಣನ ಕತೆ. ಅವೇನೇನಿ ಆ ಕಾವ್ಯನು ಓದಂದಿನಗಳಿಗೆ ಆತನ ಕಾವ್ಯದ ಬಗ್ಗೆ ಗೊತ್ತಿದೆಯಾ ಅಂತ ಹೇಳಿ ಒಂಜಿ ಪೊಲವು ಮಲ್ಪುನಂಚಿನ ಪ್ರಯತ್ನನು ತುಳುವ ಮಹಾಸಭೆ ಡಾಕ್ಟರ್ ರಾಜೇಶ್ ಕೃಷ್ಣ ಆಳ್ವೇರ್ನ ಒಂಜಿ ಮುತಾಲಿಕೆಡು ಮಲ್ತೊಂದುಂಡು. ತುಳುವ ಮಹಾಸಭೆ ತುಳುವೇಶ್ವರ ದೇವಸ್ಥಾನ ಉಂಡು. ಅವನು ಅವು ತುಳುವೆರ್ನ ಮಾಂಡಲ ಐತ ಬಗ್ಗೆ ವಿಶೇಷವಾಯಿನಂಚಿನ ಪೊಲಬು ಜನಕುಲಿಗೆ ಬೈಜಿ ಐನು ದುಮ್ಮುದಿ ಒಂದಿತ್ತದು ಒಂಜಿ ಪ್ರಾಚೀನವಾಯಿನ ತುಳುನಾಡನ್ನು ಕೂಡ ಇಂಚ ಕಟ್ಟುವರಿ ಪನ್ಪುನ ಪ್ರಯತ್ನನು ತುಳುವ ಮಹಾಸಭೆ ಮಲ್ತೊಂದುಂಡು. ಅಂಚ ಅದು ಬೇತೆ ಬೇತೆ ಕಡೆಟ ಐತ ಯಜ್ಞಲ ಒಂದುಂಡು. ಬಜಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಾತ್ರ ಆತು ಇಡೀ ಕರ್ನಾಟಕಡು ತುಳುವ ಮಹಾಸಭೆದ ಒಂಜಿ ಯಜ್ಞ ಆಪಿಲಕ ಡಾಕ್ಟರ್ ರಾಜೇಶ್ ಆಳ್ವೇರು ಪ್ರಯತ್ನ ಮಲ್ತೊಂದುಲ್ಲೇರು. ಐತ ಒಂಜಿ ಮರ್ಗಿಲ ಅದು ಈ ಕಾವ್ಯ ಪ್ರಚಾರ ತುಳು ಕಾವ್ಯಯಾನ ನೋಡಿ ಮಾನ್ಯರ್ಲ ಇಂಕ್ಲು ಮಂದಾರ ರಾಮಾಯಣದ ಒಂಜಿ ಪ್ರವಚನ ಮಲ್ದ ಆಟಿದ ಸಮಯಡು ಅಂಚನೆ ಬೇತೆ ಬೇತೆ ಕಡೆ ದಿಕ್ಕು ದುಂಬುಲ ಈ ಕಾವ್ಯಯಾನ ತುಳುವಳ್ಳುದ ಒಂಜಿ ನೀರೆಲ್ಲಿಡಾರು ಮಲ್ತೊಂದು ಬತ್ತೇರು. ಈತೆ ಮಂದಾರ ಪ್ರತಿಷ್ಠಾನ ಐತೊಟ್ಟಿಗೆ ಸೇರಿದಂಡು ಡಾಕ್ಟರ್ ರಾಜೇಶ್ ಭಟ್ರು ಅಂಚನೆ ಪ್ರಮೋದ್ ಸಪ್ರೆ ನಮ್ಮ ಮಂದಾರದಾರನ ಪುಳ್ಳಿ ಅಂಚನೆ ಮಂದಾರದಾರ ಮಗಲು ಶಾರದಾಮಣಿ ಅವರು ಪ್ರತಿ ಎಂಗಲ್ನ ಕಾವ್ಯವಾಚನಗಳು ಅವರು ಒಟ್ಟಿಗೆ ಒಪ್ಪುವರು. ಅಂಚಕಲ ಮಾತ ಸಹಕಾರ ಐತ ಒಟ್ಟಿಗೂ ಒಂಜಿ ರೀತಿಯಲ್ಲಿ ಮಾಧ್ಯಮಲು ವಿಶೇಷವಾದ ತುಳುನಾಡು ವಾರ್ತೆ ಎಂಗಲ್ನ ಮುರಂದ ಕಾರ್ಯಕ್ರಮದ ಬಗ್ಗೆ ಎಡ್ಡೆ ಜನಕ್ಕಳಿಗೆ ತೆರಿಪಾದೇರು. ಇನ್ನಿತ ವಿಚಾರೋಡ್ಲ ಒಂಜಿ ಇಡೀ ಪೇಜ್ ರಾಜೇಶ್ ಭಟ್ ಬರೀ ನೇನು ಇನಿ ಸ್ವಾಮಿನ ಬಿಡುಗಡೆ ಬಂದೇರು. ಅಂಚ ಸಾಹಿತ್ಯಲ ಬರಡು ಆ ಮೂಲಕವಾದ ಮಂದಾರದಾರನ ಕೃತಿ ಐತೊಟ್ಟಿಗೂ ತುಳುತ ಒಂಜಿ ಮಲ್ಲಾದಿಗೆ ತುಳುವ ಮಹಾಸಭೆತ ಒಂಜಿ ಕೆಲಸಲು ಒಂದು ಲೋಕ ಗೊತ್ತಾವಡು ಪನ್ಪುನಂಚಿನ ಕಾರಣಕ್ಕೂ ಬಡಾದು ಇನ್ನೊಂದು ಅಭಿಯಾನದ ಲೆಕ್ಕ ಎಂಕ್ಲ ಶುರು ಮಲ್ದ ಸ್ವಾಮಿ ಎಂಕ್ಲೆಗ್ ಅವರು ಆರು ಅರ್ಜಿ ಕೊರ್ತೀನಿ ಅತ್ತು ಎಂಕ್ಲೆಗ್ ಒಂಜಿ ಅವಕಾಶ ಕೊರ್ನಿ ಅಂಚಾದ್ ಜೈನ ಮಠ ಅವು ಮಾತಾರೀತಿದ ಕಾರ್ಯಕಲಾಪಗಳಿಗೆ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ಒಂಜಿ ಮಲ್ಲ ಆಶಯ ಸ್ಥಾನ ರಾಜಾಶಯ ಇತ್ತಿಲೆಕ್ಕ ದುಂಬು ಅಂಚಾದ್ ಇಂಚಿತ್ತಿನ ಜಾಗಿಲೆಡು ಅವಿನ ನಳಾತು ಪ್ರಚಾರ ಮಲ್ಪುಕ ಅನ್ಪುನ ಯೋಚನೆ ಎಂಕಲ್ಲ ಅಂಚಾದ ಈಗ ಸುರುತ ಒಂಜಿ ಪಜ್ಜೆ ಅದು ಇನಿ ಈ ಬೀರದ ಬೊಲ್ಪು ಮುಲ್ಪ ಮೂಡುದು ಬರುವುದುಂಡು ನನ್ನ ಬೀರದ ಬೊಲ್ಪದ ಕಥೆಯನ್ನು ಶುರು ಮಲ್ಪುಗ. ಮಧುರ ಡೋರೆಯರ ಸುಖ ದುಂಬಿದ್ದೆ ಬಾರಿ ಉದರ ಪೋಯ್ನರ ಸುಲೆಡ್ ಬಜಿ ಪರಬೇ ದುಂಬಿದ್ದೆ ಬಾರಿ ಉದರ ಪೋಯ್ನರ ಸುಲೆಡ್ ಬಜಿ ಪರಬೇ ಬಜಿ ಪರಬೇ ಆಯ ಗುರಿ ಮಗೆ ಕಡು ಜವಣೆ ಕಂಸೆ ಹಾಗಾರಿ ದುರ್ಜನೆ ಊರುಗೆ ಬಲು ಪತ್ರ ತಾನಾಯೇ ಹಾಗಾರಿ ದುರ್ಜನೆ ಊರುಗೆ ಬಲು ಪತ್ರ ತಾನಾಯೇ ಮಧುರೆ ಡೋರಿಯರ ಉಗ್ರಸೇನೆ ಆ ಕೃಷ್ಣನ ಕತೆ ಶುರುವಾಪಿನಿ ಮಧುರಾ ನಗರುಡು. ಹುಟ್ಟಿದ್ದು ಮಧುರೆ, ಬೆಳೆದದ್ದು ಗೋಕುಲ, ಜಲಕ್ರೀಡೆಯಾಡಿದ್ದು ಯಮುನಾ ತೀರ ಅಂತ ಪನ್ಪೇರು. ಅಂಚಾದ್ ಹುಟ್ಟಿನಂಜಿ ಊರುಡು ಬಳತಿನಂಜಿ ಕಡಿಟ್ಟು ಲೋಕ ವ್ಯವಹಾರ ಮಲ್ತಿನಿ ಬೇತೆ ಬೇತೆ ರೀತಿಯ ಮರ್ಗಿಲ್ದು ಕೃಷ್ಣೆ. ಅಂಚಾದ್ ಕೃಷ್ಣನ ಉದಿಪು ಓಲ ಅಂಡು ಪಂಡ ಅವು ಮಧುರೆಡು. ಆ ಮಧುರದ ಅರಸು ಉಗ್ರಸೇನ ಮಹಾರಾಜೆ, I ಯದುವಂಶಗೂ ಸೇರ್ನಯೇ ಚಕ್ರವರ್ತಿ ಆದ ಮೇರೆ ಹೊಂದಿತ್ತೆ. ಒಂಜಿ ಕಾಲೋಡು ಯಾದವೆರೆಗು ರಾಜ್ಯಾಧಿಕಾರನೇ ಇಜ್ಜಿ ಪಂಡದ ಯಯಾತಿ ಶಾಪ ಕೊರತೆಗೆ ಅಂಡಲ ಉಗ್ರಸೇವನ ಕಾಲೋಗಾನಗ ಒಂಜಿ ಸಾಮ್ರಾಜ್ಯದ ಸೃಷ್ಟಿ ಆಂಡು. ಅರಸುವಾದ ಉಗ್ರಸೇನೆ ಇತ್ತಲ್ಲ ಅಲ್ಪ ನಡತೊಂದಿತ್ತಿನಿ ಪೂರ ಆಯನ ಮಗನ ಕಂಸರಾಯ್ ಆಯ ಪಂಡಿನ ಆಯ ದೀನ ಆಯ ದೆತ್ತಿನ ಅಂಚಾದ ಪುದರ್ಗ ಮಾತ್ರ ಅರಸು ಉಗ್ರಸೇನೆ ರಾಷ್ಟ್ರಾಧ್ಯಕ್ಷರ ಪದವಿಯವು ಪ್ರಧಾನ ಜಾಗಡಂಬಿ ಅಂಡ ಅತಿರೇಕ ಮಲ್ತೊಂದಿತ್ತೆ ಕಂಸಿ. ಕಡೆಗೆ ಆಯಾಗ ಬಜ್ಜಿ ಒಂಜಿ ಬೇಲೆ ಮಲ್ಪಿಯರ ಮಾತ್ರ ಆ ಒಂಜಿ ಸಾಮರ್ಥ್ಯನು ತೋಜ ಓಡುವಂಡ ಅರಸು ಪಟ್ಟೋನೆ ಎಂಕ್ ಬತ್ತನ ದಾನೆ ದಾಯಾನ ಅರಸಾಯರ ಬಲ್ಲಿ ಅರಸ ಓಡಂಡ ಅಮ್ಮೇರು ಪಟ್ಟೊಡ್ದು ಜಪ್ಪೋಡು ಪರಬೆ ಪಟ್ಟೊಡ್ದು ಜಪ್ಪಿರ ತಯಾರಿದ್ದೀರು ಅಂಚಿನಲ್ಪ ಪಟ್ಟೊಡ್ದು ಜಪ್ಪುಡಾಂಡ ಇಂಚ ಆಡೆ ಮುಟ್ಟೆ ಎತ್ತಿ ಕಂಸೆ ಸಾಧನ ಮತ ಇಕ್ ಮಾತು ಮಾಲ್ತದ್ದು ಒಂಜಿನ ಅಮ್ಮೇರಿನ ಕರ್ಪಿಲ್ಲ ಕೊನೆಡು ಬಾಡಿ ಅದಕ್ಕೆ ಸೆರೆಮನೆ ವಾಸ. ಮಧುರಾ ನಗರಿದ ಮಧುರಾ ಮಹೀಂದ್ರೆ ಯಾನು ಪಂಡದು ಸ್ವಯಂ ಘೋಷಣೆ ಮಲ್ತದ್ದು ಅರಸು ಆಯೆಗೆ ಏರ್ಲಕ್ಕೆ ಏನು ಆಗಲಿಜ್ಜಿ ಮಾತೆಲ್ಲ ಪೋಡಿತೊಂದಿತ್ತಾರೆ ಆಯೆ. ಅಂಚೆ ఆయన ರಾಜ್ಯಭಾರ ಆವೊಂದಿತ್ತಂಡು. ఆయన ರಾಜ್ಯಭಾರಡು ಮಾತ ಪೆಟ್ಟುಲಡಾಯಿಲೇ ಜಾಸ್ತಿ ಬೊಕ್ಕ ಎಡ್ಡೆಂದಿನಾಗಲೇ ಅಲ್ಪ ಏಪಲ ಪುರಸ್ಕಾರ ಇಜ್ಜಿ ಅನ್ಯಾಯ ಯಾತ್ರೆ ಮಾಡಲು ಮಲ್ತೊಂದಿತ್ತೆ ಮನಿಪಂದೆ ಜನಕುಲೈನ ಅನುಭವಿತೊಂದಿತ್ತೇರು. ದಯಪಂಡ ಕಂಸೆ ಪಂಡಿ ಪೆಟ್ಟು ಕೊಂಚ ರೀತಿಯ ರಕ್ಕಸನ ಲೆಕ್ಕಾಯಿ ಕಂಸಾಸುರೇಂದು ನೆನಪಣೆ ಅಂಚಿತ್ತಿನ ಕಂಸನ ಆಳ್ವಿಕೆ ನಡತೊಂದಿತ್ತು. ಆಂಡ ಕೌಟುಂಬಿಕವಾದ ಒಂದು ಎಡ್ಡೆ ಇತ್ತೆ ಆಯಿ ಆಗ ಉಪ್ಪ ಪುಟ್ಟಿನಕ್ಲು ಅತ್ತಂಡ ತನ್ನ ಬಿಡಿ ಜೋಕುಲು ಅಕ್ಲ ಬಗೆಟ್ಟು ದಾದನ ಒಂತೆ ಪ್ರೀತಿ ವಿಶ್ವಾಸ ಮಾತ ಇತ್ತುಂಡು. ಆನ ತಿದ್ಯಮ್ಮನ ಮಗಳು ತಿತ್ತಲಿಗೆ ದೇವಕಿ ಅಲ್ಲ ಪುದರ್ ದೇವಕನ ಮಗಳು ಆಲೆಗ್ ಮದುವೆ ಮಲ್ತು ಕೊರ್ಪುನಂಚಿನ ಒಂದು ಜವಾಬ್ದಾರಿಕೆ ಆಗಿತ್ತನು. ಮಂಚ ಸುಮಾರು ಪೋದು ಮಾತನಾಡಿಯೇ ಒಲ್ಲ ಸರಿಕಟ್ಟ ಆಯ್ಜಿ. ಕಡೆಗೆ ಒರ ನಂದ ರಾಯನ ಒಟ್ಟುಗು ವಸುದೇವೇ ಪನ್ಪಿನಾಯೆ ಆಯೆ ಮಧುರೆಗೆ ಬರ್ಪೆಗೆ. ನಾವು ವಸುದೇ ಆಯೆ ಒಂಜಿ ಅರಸು ಆಯಗ ಒಂಜಿ ನಲಾಯಿನ ಮದುವೆ ದುಂಬೆ ಆತನು ಅಂಚಿನಾಯೆ ಬತ್ತು ದಾನ ತೂನಾಗ ಎನ್ನ ಮಗಲಿಗೆ ಎನ್ನ ಮೆದ್ದಿಗೆ ಇಂಬಿಯ ದಾನ ಯಾರ ಬಲ್ಲಿ ಅದು ತುಂಬ ಮದ್ಮೆ ಆದ್ರೆ ಒಪ್ಪಡು ಮದ್ಮೆ ಒಟ್ಟಿಗೆ ಹೊಣ್ಣ ಒಟ್ಟಿಗೆ ಹೊಣ್ಣು ಕುರ್ಪಣೆಂದಲ್ಲ ಅರಸುಲಿಗದಲ್ಲ ಕಮ್ಮಿ ಇಜ್ಜವು ಅಂಚಾದು ಪಾತ್ರ ಕತೆ ಆಂಡ್ ವಸುದೇವಾಗ ಮದ್ಮೆ ಮಲ್ಪದ ಕುರ್ಪಣೆಂದು ಆಂಡ್ ಮದ್ಮೆ ಮಲ್ತ ಕುರ್ಪಣೆಂದು ಅದು ಆಯ್ ಸಂಕಲ್ಪ ಮಲ್ತ ನಡ್ದಕ್ಕ ಆಯ್ ಕಂಸಿ ದುಂಬು ಬಿರಾಸು ಏರಜ್ಜಿ ಆಯ್ಕೆ ವ್ಯವಸ್ಥೆಲಾಂಡು ದಿನೋಲ ದಿಯರು ಮದುಮೆಲಾಂಡು ಮದುಮೆ ಆದು ತನ್ನ ಮೆಗ್ದಿಲ ಭಾವನ್ಲ ದಿಬ್ಬನೊಡು ಕೊಂಡು ಪೋನಾಗ ಆ ತೇರುಗು ಕಂಸೆನೆ ಸಾರಥಿಯಾಯಗೆ ಆ ತೇರನ್ನು ನೋತೊಂದು ಪೋಯಿ ಇಂಚಿನ ಸಂದರ್ಭ ಅಕ್ಕ ಸುಡ್ದೊಂಜಿ ವಾಣಿಯಾಂಡು ದಾದಂದು ಕಂಸ ಮೆಗ್ದಿ ಬಾವೇದ ಬಂದು ಬಾರಿ ಪ್ರೀತಿರು ಉಳ್ಳಯಿ ಅಂಡ ನಿನ್ನ ಮೆಗ್ದಿ ಪೆದ್ದು ನಂಚಿನ ಎನ್ಮನೆ ಬಾಲೆ ನಿಕ್ಕ ಮೃತ್ಯು ಸ್ವರೂಪ ಅದು ಬರ್ಪುಂಡು ಜಾಗ್ರತೆ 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 ಅಂದು ಅಶರೀರ ವಾಣಿಯಾಡು ದೇವವಾಣಿಯವು ಇದಕ್ಕೆ ಏನು ಬೆಟ್ಟಕ್ಕೆ ಬೇಗ ಬಾರಿ ಪಿಸಿರು ಬತ್ತಂಡು ಅಪ್ಪಂಗಂಡ ಅದು ದಾಲ ಜನ ಮೃತ್ಯುನು ಪೆದ್ದು ನಂಚಿನ ಮಗ ಮೆಗ್ದಿನ ಯಾನು ಎಂಚ ಪಿದಾಯಿ ಬಿಡ್ಪಿನಿ ಅಪ್ಪಂಗಂಡ ತೂಕ ಪಂಡದ ಆ ಪೊರ್ತುಡೆ ಹೊಸ ಮದಿಮಾಯಗ ಮದಿಮಾಲೆ ಕರ್ಪಿಲ್ಲದ ಸಾದಿ ತೋಜಾಯಿ ಕೈ ಕಾಲಿಗೆ ಸಂಕೊಲೆ ಪಾಡ್ದು ಅಗಲಿ ಕರ್ಪಿಲ್ಡು ಪಾಡಿಯಗೆ ಪಾಡುದು ಪಂಡೆ ವಸುದೇವೆ ಅಪ್ಪಗ ವಸುದೇವೆ ಪಂಡೆ ಕರ್ಪಿಲ್ಡು ಪಾಡಲ ತೊಂದರೆ ಇಜ್ಜಿ ಅಂಡ ಕೈ ಕಾಲಿಗೆ ಸಂಕೊಲೆ ಪಾಡ್ನ ಎಂಕುಲು ಇಂಚ ಅದನ್ನು ಜೀವನ ಪೂರ್ತಿ ಅನುಭವಿಸನಿ ಕೊಂಚ ವೇಲೆ ಮಲ್ಪಗ ಆಲ್ನ ಬಂಜಿರಿ ಪುಟ್ಟನಂಚಿನ ಜೋಕುಲು ಎನ್ಮಣೆ ಒಂಜಿ ಗರ್ಭ ಬತ್ತಿನಂಚಿನ ಮಗೆ ಕಿರ್ಪೆಂದತ್ತ ಬಿಡು ಆ ಎನ್ಮ ಜೋಕುಲೆಲ್ಲ ನಿಕ್ಕೆ ಎಂಕುಲು ಏನು ಒಪ್ಪಿಸವೆ ಪೆದ್ದಿನಂಚಿನ ಜೋಕುಲಿನ ಬಡನ ನಿಕ್ಕು ಏನು ಕೊರ್ಪೆ ದಾನೆ ಬಡನಲ ಈ ಮಲ್ಪುಲ ಅಂಡ ಈ ನಮ್ಮನೆ ಸ್ಥಿತಿ ಇಂಚ ಬಂಗ ಎಂಕ್ಲಿ ಕೊರ್ರವಲ್ಲಿ ಅಂತ ಕಡೆಗೆ ಅನ್ನೊಂದು ತೋಜಿನ ಎನ್ಮ ಮುಟ್ಟ ದಯಮೇಕಲಿ ಇಂಚ ದೀನ್ ದಿವೋಡು ಸರಿ ಪಂಡದು ಸೆರೆಮನವಾಸುರಗಲಿ ದೀಯೆ ಆ ಕೈಕೋಲಲ್ಲಿ ಮತ್ತೆ ದೆತ್ತೆ ಇಂಚ ದಿನ ನಡತೊಂದಿತ್ತನು ಆತ ಪೊರ್ತಗು ಬಲು ಬಂಜಿನಳಪ್ಪ ಪತ್ತು ತಿಂಗಳು ಪತ್ತು ನೆಕ್ ದುಂಬೆ ಸುರುವಾಂಡು ಬೇನೆಗೆ ಇಲ್ಲು ನಡಿರಾ ಒಟ್ಟ ಪೆದ್ಯಾಳು ಇಲ್ಲು ನಡಿರಾ ಒಟ್ಟ ಪೆದ್ಯಾಳು ಬಾಲಿನ ಮಗನೆ ರೋಗಿನ ಕೈಗೆ ಒಪ್ಪ್ಯಾದ ಬತದು ಬಾಲಿನ ಮಗನೆ ರೋಗಿನ ಕೈಗೆ ಒಪ್ಪ್ಯಾದ ಬತದು ಮೋನೆ ಪಾಡದುಂದೆ ಮಾತೆರೆಡ ಪತ್ತು ತಿಂಗಳು ಪತ್ತು ನೆಗುದುಂಬೆ ಸುರುವಾಡು ಬೇರೆಗೆ ದೇವಕಿನ ಮದುವೆ ಅದು 10 ತಿಂಗಳು ಆವೊಂದು ಬತ್ತಂಡು ದೇವತಿ ದೇವಕಿ ಅದು ಬಂಜಾಳ ಆಯಲು ಬಂಜಿಗೆ 10 ತಿಂಗಳು ದಿಂಜಿನಾಗ ಪೆದ್ದೊಳತ್ತ ಸುರುತ ಬಾಲಿನ ಪೆದ್ದಿಯಲ್ಗೆ ಆತ ಬರ್ತಗೂ ಅಲ್ಪ ಕರ್ಪಿಲ್ಡ್ ಕಾಪಾಡು ಜನ ದೀದಿತ್ತೆ ಅಗಲು ಪೋತು ಪಂಡೇರು ದೇವಕಿ ಪೆದ್ದಿಯಾಳಂದು ಕಂಸೆ ಬತ್ತಿ ತೂಯೆ ಬಾಲೆನ ತೂನಾಗ ಕೊಂಡಾಟ ಸುರುತ ಬಾಲೆ ಅಣ್ ಬಾಲೆ ಸುರುತ ಬಾಲೆ ಅತ್ತ ಈತೆಲ್ಲಿ ಬಾಲೆನ ದಾದ ಅನ್ಕೊಂಡು ಉಪಾಡು ಎನ್ಮನೆ ಬಾಲೆ ಅತ್ತ ಹಿಂಗೆ ಮೃತ್ಯು ಆದ ಬರ್ಪೆ ದೀವನ್ಲೆ ಪಂಡದು ಬಿಡಿಯೆ ಪೋಯಿ ಅಂಚನೆ ரெண்டாண்டு மூஜாண்டு நாலாண்டு ஐநாண்டு ಐನಾಂಡು ವರ್ಷ ವರ್ಷ ಪೇತಾಲೆಗ್ ಪೆದಿಯಾಲು ಪೆದಿಬೆಟ್ಟಿಗೆ ಸುದ್ದಿ ಪೋಪುಂಡು ಬಾಯಿ ಬರ್ಪೆ ತೂಪೆ ಲೆಕ್ಕ ಮಲ್ಪೆ ಏತನೇ ಬಾಲೆ ಲೆಕ್ಕ ಮಲ್ಪೆ ಬೊಕ್ಕ ಅಂಚ ಆಜಿ ಬಾಲೆಲೆಲ್ಲ ಅಂಚನೆ ಬುಡಿಯೆ ಏಳನೇ ಬಾಲೆಗಾನಾಗ 10 ತಿಂಗಳಿಗೆ ದುಂಬೆ ಬಲ್ಪೆದ್ವಾಲ್ 10 ತಿಂಗಳು ಬಿಟ್ಟ ಲೆಕ್ಕ ಮಲ್ತ ಕಾತೊಂದು ಉಪ್ಪೆ 10 ತಿಂಗಳಿಗೆ ದುಂಬೆ ಎಂಬಲ್ ಪೆದುಪುನಂಚಿನ ಸೂಚನೆ ಬಂದಾಗ ವಸುದೇವೆ ಒಂಜಿ ಕೆನಿ ಮಲ್ಪೆ ಚೈರೆ ಮುಟ್ಲ ಸುದ್ದಿ ಕೊಂಡು ಆ ಲೆಕ್ಕ ದೀಪೆ ಅಣ್ಣ ಒಂಜಿ ಲೆಕ್ಕ ಇಜ್ಜಂತ ಲೆಕ್ಕನು ತಪ್ಪಂಡದಾನೆ ಅಪ್ಪಗಂಡ ಈ ಬಾಲೆನು ఆయన ಬುಡೆದಿ ನಂದಗೋಕುರುಡು ನನ್ನೊಡಿ ತುಳ್ಳಲ್ಲ ರೋಹಿಣಿ ಅಲ್ಲ ಪುದರ್ ಅಲ್ಲ ಮಟ್ಟೆಲ್ಲ ಕೊಂಡು ಪಾಡುವೆ ಗರ್ಭ ಪೂರ್ಣದ ಸುದ್ದಿ ಮಾಡುವಾಗ ಅದು ಬಂಡಿ ಕಣ್ಣಲ್ಲಿ ಬಿಡದಿ ಪಾತೆರ್ದು ಸರಿ ಅಪ್ಪಗ ಒಂಜಲ್ಲ ಉರಿಯಾಡು ಮುಲಿತೆ ಈತನ ಟಂಬಿಯ ಈತ ಬಾಲೆಯಲ್ಲಿ ಬುಡಿ ಅಂಡಲ್ಲ ದಾದ ಮಲ್ಪಿಂದ ಹೊನ್ನೆರ ಕಾಪುಜಿ ಒನ್ನೆ ನಮ್ಮ ಪುದರ್ ಬನ್ನಿರ ಒಂಜಿ ಬಾಲೆ ಅಂಡಲ್ಲ ನಂಗೆ ಬೋಡತ್ತ ಅಂಚ ಅದು ರೋಹಿಣಿ ಸಾಂಕಾಡು ಪಂಡದು ನಂದ ಗೋಕುಲಗ ಇನ್ನು ಸಾಗಾಪೆ ವಸುದೇವನೇ ಕೊಂಡದಲ್ಪ ಬುಡುಪೆಗೆ ಐದು ಬುಕ್ಕ 10 ತಿಂಗಳಾನಾಗ ಗರ್ಭ ಬೋಂಡದು ಸುದ್ದಿ ಆಂಡು ಅಂದ ಹಾಂ ನನ್ನ ಜಾಗ್ರತೆ ಬೋಡು 7 ಗರ್ಭ ಆಂಡತ್ತ ಎನ್ಮನೆ ಗರ್ಭ ಅಯ್ಯಪ್ಪ ಬರ್ಪುಡು ಐಕ ನನಲ ಕಾವೇರಿನಂತೆ ಗಟ್ಟಿ ಮಲ್ತೆ ಬಾರಿ ಬಂದೋಬಸ್ತು ಇತ್ತನಂಚಿನ ಸಂದರ್ಭ. ಒಂಜಿ ದಿನ ಕಂಸನ ಆಸ್ಥಾನಕ್ಕೂ ನಾರದ ಮಹರ್ಷಿಗಳು ಬರ್ಪೇರು. ನಾರದಿರು ದಾದಾಂಡಲ ಒಂಜಿ ಇಸೆ ಹೆಜ್ಜಂತೆ ಪೊಕ್ಕಡೆ ಬರ್ಪುಜೇರು ಬತ್ತನಂಚಿನ ನಾರದಿರನು ಬಾರಿ ಪೊರ್ಲುಡು ಎದ್ಕೊಂಡೆ ಅರಿಗೆ ಉಪಚಾರ ಮಲ್ದೆ ಸ್ವಾಮಿ ಇಂಚ ಉಂಡೆ ಅನ್ನ ಬಗ್ಗೆ ಲೋಕೊಡು ಲೋಕೊಡು ಕಂಸರಾಯ ಬಿಟ್ಟ ಬಾರಿ ಮಲ್ಲ ಸಂಗತಿ ನಿನ್ನ ಪುದರ್ ಮತ್ತೆ ಎಡ್ಡೆ ಊರು ಪೂರ ಪುಗಾರ್ತೆ ಉಂಡು ನಿಕ್ಕು ಅಡ ಮಂಡೆ ವೆಚ್ಚದಾನೆ ನಿಕ್ಕು ಅಂದು ಕೇನುವೆ ಅಪ್ಪ ಫನ್ಪೆ ಇಂಚ ಇಂಚ ಒಂಜಿ ಸಂಗತಿ ಆತಂಡು ಎನ್ನ ಮೃತ್ಯು ಎನ್ನ ಮೆಗ್ದಿನ ಗರ್ಭುಡೆಯ ಬರ್ಪುಂಡು ಬರ್ಪುಂಡು ಅಂಚಿನ ಪಾತೆರ ದೇವವಾಣಿ ಆತಂಡು ಐಕ್ ಪಡೋದು ಐತ ಬಗ್ಗೆ ಎಪ್ಪಲ ಹೆಂಗೆ ಯೋಚನೆ ಅಂದು ಐಕದಾನೆ ಮಲ್ದೈ ಅವು ಎನ್ಮನೆ ಗರ್ಭತ್ತ ಇಟ್ಟೆಂಡ ಒಂಜಿ ಆಜಿ ಜೋಕುಲ ಆದ ಒಂಜಿ ಗರ್ಭ ಬೋತುಂಡು ನನದ ಮಾತ್ರ ಹಿಂಗೆ ಮೃತ್ಯು ಸ್ವರೂಪ ಬರ್ಪುಂಡ ಇನ್ನೊಂದು ಎನ್ಬುಡಿಯರಿಜ್ಜಿ ಅವೇನ ಹಾಕದು ಕೆರ್ಪಿನ್ನಿ ಅಂಚ ಕಾತೊಂದುಳ್ಳೆ ಅಂದು ಅಪ್ಪ ನಾರದಿರ ತೆರಿಗೆ ಅದು ಪುಟ್ಟು ಸಾವುದ ಲೆಕ್ಕೋ ಏರ್ಲ ದೀರ್ನಾಗ್ಲಿಜ್ಜಿ ಕಂಸ ಏಪ ಪುಟ್ಟುಣೆ ಏಪ ಸೈಪುಣೆ ಪನ್ಪಿನವು ಅವು ವಿಧಿಲಿಕ್ಕಿದ ಬಿಡು ಈ ಬುಕ್ಕ ಈ ಲೆಕ್ಕಾಚಾರಗಳಜ್ಜನೆ ನಮ್ಮ ಲೋಕಡು ಮಲ್ಪುಡಂಚನೆ ಲೆಕ್ಕಾಚಾರ ಬೇತೆ ಈ ಪುಟ್ಟು ಸಾವುದ ಲೆಕ್ಕಾಚಾರ ಬೇತೆ ಒಂಜಿ ಎನ್ಮಲಾವು ಎನ್ಮ ಒಂಜಿಲಾವು ಇತ್ತೆ ಒಂಜೆಡ್ದು ಎನ್ಮ ಮುಟ್ಟ ಲೆಕ್ಕೊಂದು ಮಲ್ತು ಈ ಬತ್ತಾಂಡ ಒಂಜಿ ಎರಡು ಮುಂಜಾಲ ಎನ್ಮ ಮುಟ್ಟ ಬೋಡು ಎನ್ಮ ಹಿಡ್ದು ಇಂಚಿ ಲೆಕ್ಕ ಮಲ್ತಂಡ ಒಂಜನದವಲ ಎನ್ಮ ಯಾರ ಸಾಧ್ಯ ಇಜ್ಜಾ ಏತು ಜೋಕುಲಿಗೆ ಆಗ ಎನ್ಮ ಜೋಕುಲಿಗೆ ಪನ್ನಾಗ ಅಂಚಿರದ ಲೆಕ್ಕ ಮಲ್ಪೇರ ಇಂಚಿರದ ಲೆಕ್ಕ ಮಲ್ಪೇರ ಅಂಚಾದ ಈ ಲೆಕ್ಕದ ಬಗ್ಗೆ ಅಂತ ಜಾಗ್ರತೆ ಮಲ್ಪಡವು ಒಂಜನದವಲ ನಿಕ್ಕ ಮೃತ್ಯು ಸ್ವರೂಪ ಯಾರಾವು ಈ ಕಾತೊಂದು ಮುಡ ಎನ್ಮದೇವೆ ಆಪುಂಡು ದಲಜ್ಜಿ ಪಂಡದ ಆಯನ ತರೆನ ಹಾಲು ಮಲ್ತು ಬುಡಿಯದು ಏಪ ತರೆ ಕೊಂಜಿ ಪೊರಿ ಪೊಗ್ಗುಂಡ ನಾರದೇನ ಆಮೇಕ ಕಡಪುಡಿ ಈ ಮೇಯ್ಕ ಬತ್ತೆ ಬೇ ಕರ್ಪಿಲ್ ಹೊರವನೆ ಮಲ್ಲ ರಕ್ಕಸನ ಲೆಕ್ಕ ಬತ್ತೆ ಬಾತದ ಪೇಸರು ಒಳ್ಳೆಯ ಜೋಕುಲು ಸಾಲು ಉಂತಾಯಿ ಮೆಂಗ್ಲಾದ ತುಯಿಲೆ ಕೊನೆ ಒಂಜಂಜಿ ಎತ್ತದು ಮಂಡೆ ಹಾಕದು ಮಂಡೆ ಸೀಟದ ಬೋಡು ಆಜಿ ಜೋಕುಲು ಕಿರಿದು ಬುಡಿಗೆ ಮೇಗಲು ಅಪ್ಪೆ ಬೊಬ್ಬೆ ಪಾಡ್ನವೇ ಬತ್ತಂಡು ನಾನಾ ಜಾಗ್ರತೆ ನಾನತ ಗರ್ಭ ಏಪ ಬಂಜಿ ಬೇನೆ ಮಲೆಗ್ ಬೇನೆ ಬರ್ಪುಂಡ ಪೆದ್ಪುಂಡ ಬೇನೆ ಬರ್ಪುಂಡ ತೆರಿಪಾಡು ಪಂಡೆ ಪೋಯಿ ಮೆಕ್ಕಲು ಈ ಈತ ಎದುರು ಬರ್ತೊಂದಿನ ಜೋಕುಲು ಇತ್ತೆ ಆಜಿ ಜೋಕುಲಾಂಡ ಒಂಜಿ ಆಜಿ ವರ್ಷ ಪ್ರಾಯದ ಜೋಕುಲು ಕಣ್ಣೆದುರಿತನ ಜೋಕುಲು ಕಣ್ಣೆದುರಡೆ ಬೊಂಡು ಸೀಂಟದ ಪೋಯಿನ ತೂತು ಮೆಗಲ್ನ ಆ ಒಂಜಿ ಇಂಚಾತನ ಮಂಡ ಅಡೆಗೆ ಅಸ್ಕಾದ ಪೋತೇರಕ್ತು ಐರ್ತೆ ಬಿದಾಯಿ ಬೈಜೇರು ಅಂಚಿನ ಅಲ್ಪ ಭಾರಿ ಬೇಜಾರಡಿತೇರು ಆಂಡಲ ಎನ್ಮನೆ ಗರ್ಭ ಉಂತುಂಡು ದಿನ ಕರಿಂಡು ಪುರ್ತಿಂಗೊಳದ ಬಂಜನಾಲು ಆಯನಂಚಿನ ಸುದ್ದಿ ಕಂಸಗು ಕೇನುಂಡು. ಬಾಲೆ ಪುಟ್ಟನಂಚಿನ ವರ್ತಮಾನಗಳ ಬತ್ತನಿಗೆ ಆ ಬಾಲೆ ಎಂಚೆತ್ತನು ಸುರುಳಿ ಗುಜಲದ ಕೈಕಾರ ದಕ್ಕುನ ಪೊರ್ಲು ಸುರುಳಿ ಗುಜಲದ ಕೈಕಾರ ದಕ್ಕುನ ಪೊರ್ಲು ತೆಲಿಕೆದ ಮೋಣೆದ ಕನೊಡು ಬತ್ತದ ಭೂಮಿ ದೇವಿದ ತೋಡಿನ ಪುದೆಗಿದೋ ಪಂಡ ದೆಣ್ಯನ ಕನೊಡು ಬತ್ತದ ಭೂಮಿ ದೇವಿದ ತೋಡಿನ ಪುದೆಗಿದ ಪಂಡ ದೆಣ್ಯನ ಸುರುಳಿಗು ಜಲದ ಕೈಕಾರದ ಪುನ ಪೊರ್ಲು ತೆಲಿಕೆದ ಮೋಣೆದ ಮರಿಯಾಲದ ಒಂದು ದಿನ ಅಷ್ಟಮಿದ ತಿಥಿ ನಡೀರ್ಲದ ಪೊರ್ತು ಪೊರ್ತಿಂಗೊಳದ ಬಂಜನಾಳಾಯನಂಚಿನ ದೇವಕಿ ದೇವಿ ಆನೆ ಪೆದುಪಾಲ ಮಧ್ಯರಾತ್ರಿದ ಪೊರ್ತು ಕಾಪುನಾಗಲು ಪೂರ ನಿದ್ರೆಗೆ ಜಾರದೇರು ಲೋಕ ಪೂರ ಕತ್ತಲೆಡು ಮುರುಕುದುಂಡು ಅಂಚಿನಲ್ಪ ಕರ್ಪೆಲ್ಲೆಡು ಒಂಜಿ ಬಾಲೆ ಪುಟ್ಟುಂಡು ಪುಟ್ಟಿನಂಚಿನ ಬಾಲೆ ಇಂಚಂದು ಕಂಡ ಭಾರಿ ಪೊರ್ಲ ಕಟ್ಟದ ಬಾಲೆ ಪುಟ್ಟನಗನೆ ಕುಜಲ್ ಮಾತ ಬಿರ್ಕಿಡಬಾರ್ದು ಭಾರಿ ಪೊರ್ಲ ಕಂಟು ತೋಜೊಂದಿತ್ತಂಡು ಕಪ್ಪು ಮೇಯ್ ಬಣ್ಣ ಇಂಜನ ತೂನ ಕೊಂಡಾಟ ಅಂಡಿಗೆ ದೇವಕಿ ದೇವಿಗೆ ಈ ಬಾಲೆಲ ಬಹುಶಃ ಎಲೆ ಪುಲ್ಯಕಾಂಡ ಅನಗ ಅನ್ನೆ ಇಂದೇನು ಮುಗಿಪುವೆ ಈ ಬಾಲೆದ ಪುಲ್ಲು ಪೊಲಿಗೇನು ಶಾಶ್ವತ ತುಯರ ಇಜ್ಜೆ ಮಾಡಿದ ಅಲ್ಲಿ ಬೇಜಾರು ಮಾಡ್ಕೊಂಡವರಿಗೆ ನಿನ್ನ ಈ ಬಾಲಿನ ಉರಿಪುನ ಇಂಚ ಅಂದ್ಕೊಂಡು ಆಲೋಚನೆ ಮಾಡಿದೆ ವಸುದೇವಿ ಆಯಾಗ ಪಕ್ಕ ಮನಸ್ಸಿಗೆ ಪೋಂಡಿಗೆ ದೇವೇರ್ನ ಒಂಜಿ ಅನುಗ್ರಹ ಇತ್ತಂಡ ದಾಯಿ ಬಾಲೆ ಒರಿಯರ ಬಲ್ಲಿ ಭಗವಂತ ಈಯೇ ಕಾಪೋಡು ಪಂಡದು ದೇವರೇನು ಸುಗಿತ್ತೆ ನಾರಾಯಣ ದೇವರೇನು ಸುಗಿತ್ತೆ ಇತ್ತಿತ್ತಿನ ಕೊನೆ ಕರ್ಪಿಲಿದ ಬಾಕಿಲಿದ ಎತ್ತಂಡಿಗೆ ಬರ್ಸ ಬರೊಂದುಂಡು ದಾದನ ಒಂಜಿ ಸಾದಿ ಭಗವಂತೆ ಮಲ್ತೆ ತುಕ ಈ ಬಾಲೆಲ್ಲ ನಂದಗೋಕುಲದು ಸಾಗಂಡ ಇಂಚ ಅಲ್ಪ ಯಶೋದೆ ನಂದೆ ಪಂಡ ಆಯನ ಇಷ್ಟಿನ ಲೆಕ್ಕ ಆ ಯಶೋದೆಲ್ಲ ಬಂಜಿನಾಲ್ ಅಲ್ಪಲ ಅಲ್ಲಿ ಪೆರುತ್ತಲದೊಂಜಿ ಸುದ್ದಿ ಬೈದು ಅಂಚಿನ ಅಲ್ಪ ಆ ಬಾಲೆ ಸೈತನೆಲ್ಲ ಸುದ್ದಿ ಬೈದು ಅಪ್ಪಗಡ ಆ ಬಾಲೆ ಇಂಚಿ ಸಾಗದು ಈ ಬಾಲೆ ಅಲ್ಪ ದಿಂಡ ಸೈತಿನ ಬಾಲೆ ಎಂಡಂಬಿ ಹಾಕಿದ ಕೇರಿನ ಮಲ್ಲೆ ಮಲ್ಲೆಜ್ಜತ್ತ ಅಂತ ಪಂಡದು ಯೋಚನೆ ಮಲ್ದೆಗೆ ಪಂಡ ಪೂರ್ವ ಮೂಲ ಶ್ರೀಕೃಷ್ಣ ಚರಿತ್ರೆ ಇಂಚ ಉಂಡ ಇನ್ನೊಂದೇ ಬದಲ್ತಿದ್ದೀರಿ ಮುಲ್ಪ ಅಂಚ ಅದೇನು ಸಾಗವಡು ಸಾಗವನು ಇಂಚ ಪೂರ ಭಗವಂತಗ ಬಿಡುಪುನಿ ತುಮ್ಮೊಂದು ಪೋಪೆ ಮಾಡದು ಕರ್ಪಿರಿದು ಬಿದೈ ಕಾರದೀಪೆಗೆ ಆ ಪುರ್ತುಡು ಇಂಚನೆ ನಡತೊಂಡು ನಡತೊಂದು ಬಂದಾಗ ಎದುರುಡು ಸುದೆ ದಿಕ್ಕೊಂಡು ಸುದೆ ಕಡದದು ಬಾಲಿನ ಪತೊಂದು ನಂದನಿಲ್ಲಡೆ ಪತ್ತೆ ವಸುದೇವಿ ಮೆಲ್ಲನಿ ತುಡರು ಚಾವಡಿ ಡಿಚ್ಚಿ ಪೊಳ್ಪುಂಡು ಉಳಾಯಿ ತುಡರು ಚಾವಡಿ ಡಿಚ್ಚಿ ಪೊಳ್ಪುಂಡು ಉಳಾಯಿ ಪಾತಿರುನ ಕುಸು ಕುಸು ಕೇನುಂಡು ಸುದೆ ಕಡದದು ಬಾಲಿನ ನಂದನಿಲ್ಲಡೆ ಬತ್ತೆ ವಸುದೇವಿ ವಸುದೇವಿ ಬತ್ತೆ ವಸುದೇವಿ. ಪನಿ ಕಡಿ ಅಂದಿಲಕ ದಿರಿಕೂಟ ಬರ್ಸ ಬರೊಂದುಂಡು ಒಯ್ತ ಪರಿವೆಲ ಇಜ್ಜಂದೆ ವಸುದೇವಿ ಆ ಬಾಲೆನು ಒಂಜಿ ಕುರುವೇಡು ಬಾಡ್ದು ತುಮ್ಮೊಂದೆ. ಆಶ್ಚರ್ಯದಾನೆ ಬಂಡ ಬಾಲದ ಮೇಕ್ ನೀರು ಬುರುಜಿ ಮಿತ್ ಕೊಡೆತ ಲೆಕ್ಕ ಆದಿಶೇಷ ದೇವರ್ನ ಬಂಡೆ ತೋಜೊಂದುಂಡು. ಬೆಗೋಲ ತೋಜಿ ಮೆ ಸೀದಾ ನಡತೊಂದು ಪೋಪೆ ಕೊನ್ನಗ ಎದುರಿಡು ಯಮುನಾ ಸುದೆ ತಿಕ್ಕೊಂಡುಗೆ. ಯಮುನಾ ಸುದೆ ಅವಳ ಮರಿಯಲದ ಹೊರತು ದಿಂಜಿದು ಪರಿತೊಂದುಂಡು, ಬೊಳ್ಳ ಏರುದುಂಡು. ನಂದಗೋಕುಲೈನೆ ಆಯಿರೇಡು ಅಡೆಗೆ ಪೋಡಂಡ ಸುದೇನು ಕಡಪೋಡು ಇಂಚ ಅಂದ ಪಂಡದು ಅಂತೆ ಪೊರ್ತು ಆಲೋಚನೆ ಮಲ್ದೆ ಪೋಂಡ ಪೋಂಡು ಪಂಡು ಜತ್ತೆಗೆ ಸುದೆಕ್ ಸುದೆಕ್ ಚಪ್ಪಣ ದಾನಾಂಡು ಈ ಬಾಲ್ಯದ ಕಾರು ಯಮುನೆನ ನೀರಿಗೆ ತಾಗಂಡು. ಯಮುನೆ ಪವಿತ್ರ ಆಯಳು ದೇವರನ್ನ ಪಾದ ಸೋಂಕಾಂಡ ಅತ್ತ ಅಂದ ಪಂಡದು ಅಲ್ಲಿಗೆ ಭಾರಿ ಸಂತೋಷಾಂಡಿಗೆ ಸಾದಿ ಬುಡಿಯ. ಆ ಸಾದಿಡೆ ಬಾಲ್ಯನ ಪತೊಂದು ದುಂಬು ಅಂಚಿಲ ನೀರು ಇಂಚಿಲ ನೀರು ನಡು ಸಾದಿ ಪೋದು ಪೋದು ಗೋಕುಲಕ್ಕೆ ಬತ್ತು ಎತ್ತು ನಂದ ಗೋಕುಲಕ್ಕೆ ಬತ್ತು ಎತ್ತುವೆ ಅಲ್ಪ ಮಾತ್ರ ಜೆತ್ತುದಿರು. ಪೆದ್ಮೆ ದಿನ ಅದಿಟ್ಟು ಯಶೋದೆ ಜೈದಲು ಅಂಚ ಮಾಡುದು ಆಲು ಪೆದ್ದಿನಂಚಿನ ಬಾಲೆ ಅಪ್ಪಗನೆ ಸೈತು ಪೋತುಂಡು ಅಂಚಾತ ಬಾಲೆನ ಬಿದ ಇದ್ದಿತ್ತು. ಇಂದೇ ಸರಿಯಾಯನ ಸಮಯ ಪಂಡದು ಯಶೋದೆ ವಸುದೇವೇ ಮೂಲ ಕತೆ ನಿಚ್ಚ ಉಂಡು ಬಂಡ ಭಾಗವತದ ಕತೆ ಇಟ್ಟು ಅಲ್ಪ ಅಲ್ಲ ಪೆದ್ದು ಪಲ ಆ ಬಾಲೆ ಪೊಣ್ಣು ಬಾಲೆ ಜೂವ ಉಪ್ಪುಂಡು ಬದಲ್ತದ ಕನಪ್ಪೆಂದು ಲೆಕ್ಕ ಮೂಲ ಅವು ಸೈತ ಲೆಕ್ಕ ಒಂಜಿ ಕಲ್ಪನೆ ಕೊಡ್ತೇರು. ಆ ಬಾಲೆ ಸೈತನಲ್ಪ ಈ ಬಾಲೆನ ದಿಯಿ ಆ ಸೈತಿನ ಬಾಲೆನ ಮತ್ತೊಂದು ಬತ್ತಿ ಎಡ್ದು ಕಾಕ್ಲ ತೂನಗ ಬಾಲೆಗೆ ಎಕ್ಕುಂಡು ದಾಂಡಿಗೆ ಬುಕ್ಕ ಇನ್ನು ತೂನಗ ಆಣು ಬಾಲೆ ಇನ್ನು ಸಾಂಖ್ಯರಿಂದ ಬುಕ್ಕ ಕತೆ ಬರ್ಪುಂಡು ನಂದ ಯಶೋದೆ ಸೈತನ ಬಾಲೆಳ ಜೀವಾಂಡು ಪಂಡದು ಈಡೇಗದೆನ್ನು ಪತ್ತೊಂದು ಬತ್ತದು ವರ್ತಮಾನ ಕಂಸ ಕಡಪುಡಿಯರು. ಕಂಸೆ ಬತ್ತೆ ಪಿಸಿರುಡು ಪಿಸಿರುಡು ಬತ್ತದ ಬಾಲೆಯನ್ನು ತೂನಗ ಪಂಡಲ್ಗೆ ದೇವಕ್ಕೆ ಅಣ್ಣ ಇಂದು ಪೊಣ್ಣು ಬಾಲೆ ಆನಿ ದೇವವಾಣಿ ಆದಿನಿ ಆನು ಬಾಲೆ ಎನ್ಮೇನೆ ಗರ್ಭಡು ಪುಟ್ಟಿನಾಯದಿ ನನಗೆ ಕೆರ್ಪೆಂದತ್ತ ಪುಟ್ಟಿನಾಲು ಕೆರ್ಪೆಂದಲ್ಲ ಪಂತಿಜಲತ್ತ ಇಂದು ಪೊಣ್ಣು ಬಾಲೆ ಇಂದು ನಿಕ್ಕದಲ್ಲ ಮಲ್ಪ ಅಂದು ಮನ್ಮದ ಗೊಳಿ ಪೊಣ್ಣ ಆಣ ಎನ್ನ ಮೃತ್ಯುನಿ ಎನ್ನ ಕಣ್ಣೆದು ದಿಯರ ಬಿಡುವೆ ಪಾಂಡೆಗೆ ಕಾಡು ಪಾತದ ತೀರ್ಥೆಗೆ ತೀರ್ಥ ಬೆಟ್ಟಿಗೆ ದಾನೆ ಅಂಡು ಬಾಣಗೋಪಾಲೆ ರಾಧು ಗೋಪಲ ಕಂಸ ಕೇಳಿರುಚಿ ಯಾನತ್ತು ಬಗೆ ನಿನ್ನ ಬಗೆ ನಾಯ ಬಲ ತಂದು ಲೋಕಡುಳ್ಳು ಮಾಯಾಣು. ಹೊರಡ್ದೋರಣೆ ಮೇಲೆ ಕೈದು ಉರುಮುದು ಕೊಂಡಿಗೆ ಬಾಲೆ ಪಿರಾಣ ಇಜ್ಜಾಂದಿನಂಚಿನ ಶ್ವಾಸೋಚ್ಛ್ವಾಸ ಇಜ್ಜಾಂದಿನಂಚಿನ ಬಾಲೆ ಊರು ಮುಂದೆ ಮಿತ್ತು ಓಪಿನ ಅಂಜನ ಪೋದು ಕೂಡ ಮಲ್ಲ ಇಡೀ ತರಕುಜಲ ಮಂದ ಬಿರುಕದ ಬಾಟ್ನ ಅಂಚಿನ ಒಂಜಿ ಮಲ್ಲ ರೂಪ ತೋಜಿನಿಗೆ ಮಾಯಾ ರೂಪ ತೋನಾಗ ಒಂಜಿ ದೇವಿ ಶಕ್ತಿ ಅವು ಮಾಯ ಎಂದು ಮನ್ಪೇರು. ಕೃಷ್ಣ ಅವತಾರಗೂ ಪೂರಕವಾದ ಬತ್ತನಂಚಿನ ದೇವಿನ ಒಂಜಿ ಶಕ್ತಿ ಎಂದು ಅಲ್ಪಬೋದು ಆ ಒಂಜಿ ದೇವಿ ವಾಕಾಪುಂಡಿಗೆ ಕುಪ್ಸ ನಿನ್ನ ಪಾಪದ ಕೊಡಪಾರ ದಿಂಜಿಂಡು ನನ ನಿನ್ನ ಅವನತಿದ ಕಾಲದ ಎನ್ನಲ ಮೃತ್ಯುನು ತಪ್ಪ ಯಾರ ಏರಿಡ್ದಲ ಸಾಧ್ಯ ಐತಿ ಅವು ಬ್ರಹ್ಮೆ ಬರ ಏನಂಚಿನವು ಅಂಚಾದು ಪುಟ್ಟಿನಂಚಿನಂಚಿಕ್ ಸಾವು ಅವು ನಿಘಂಟದವೆ ಅಣ್ಣ ನಿನ್ನಂಚಿನಾಗ ಸಾಮಾನ್ಯವಾಯನ ಸಾವು ಬರೆಯಲ ಸಾಧ್ಯ ಐತಿ ಎಂಚಿಂಚಿನ ಅತ್ರಮಾಣ ಮಲ್ಲ ಮಲ್ದ ಇಂಚಿನ ಅನ್ಯಾಯನು ಲೋಕಗೂ ಈ ಮಲ್ದ ಋಷಿಮುನಿಗಳಿಗೆ ತೊಂದರೆ ಕೊರಿಯ ಲೋಕದ ಸಜ್ಜನರಿಗೆ ಆಪತ್ತು ಬರ್ಪಿಲಕ್ಕ ಮಲ್ದ ಅಂಚಿನಾಯ ನಿಕ್ಕು ಬಾರ್ಕೋಡಿ ಖಂಡಿತ ಇಜ್ಜಿ ನೀನನ್ನು ಕಿರ್ಪುನಾಯೇ ತಪ್ಪದ ಆತಂಡು ನಂದಗೋಕುರುಡು ಬುಲೆ ಒಂದುಲ್ಲೆ ಪಂಡದು ಮಾಯ ಅದು ಕೊಂಡು ಬ್ಯಾಗು ಇಡೀ ಬಿಂಗರಿ ಅದು ಕೊಂಡಿಗೆ ಛೇ, ಈತ ಪ್ರಯತ್ನ ಮಲ್ತಲ್ಲ ಈಜತ್ತ ನಂದಗೋಕುಲು ಇಂಚ ಪೋಯಪ್ಪಾಯಿ ಅಪಗಡ ನನ್ನ ಮೂಲತ್ತು ದಾಲಾವಡು వండే ನಾನು ಆ ಬಾಲೇನು ಎಂಚಾಲ ಕಿರ್ಪವಡು ನಂದ ಗೋಕುರುಡು ಮೇನ ಅಧಿಕಾರ ನಡಪುಜಿ ಅಲ್ಪ ನಂದಿರಾಜಿ ದಾದಾಳ ಇಕ್ ಮತ್ತ ಮಲ್ತದು ಆ ಬಾಲೆ ಇಜ್ಜಾನ ಲೆಕ್ಕ ಮಲ್ಪೋಡು ಇಂಚ ಅಂದ ಪಂಡದು ಆಲೋಚನೆ ಮಂತು ಇತ್ತೆಗೆ ನಂದಿ ಕಂಸೆ ಅಂಚಿನಲ್ಪ ಒಂಜಿ ದಿನ ಆಯಗೊಂಜಿ ಯೋಚನೆ ಬತ್ತಂಡು ತನ್ನ ಮೆಗದಿ ಪೂತಡಿನಲ್ಲಿ ಇತ್ತೆಗೆ ಮಧುರದ ಅರಸು ನಪ್ಪನಿ ಪಡೆವು ಪೂತನಿ பொருளோடு ஐத்தமல் தொனுவாள் பூதனி ಮಧುರದ ಅರಸೋ ನಬ್ಬಣೆ ಪಡೆಯುವುದು ಪೂತನಿ ಪೊರ್ಲುಡು ಐತ ಮಲ್ಗೊಣುವಾಳು ಪೂತನಿ ಜರಿಸೀರೆ ದೆತ್ತಾಳು நெறிவொயிட்டு துத்தியாಳು கரிப்பட்டு ராகிது பாட்யாடு கரிப்பட்டு ராகிது பாட்யாடு ಜರಿಸೀರೆ ದತ್ತಾಳು ನರಿ ಒಯ್ದ ತುತ್ಯಾಡು ಜರಿಸೀರೆ ದತ್ತಾಳ ನರಿ ಒಯ್ತು ತುತ್ಯಾಳು ಕರಿಬಣ್ಣೆ ರಾಗಿನ ಪಾಡ್ಯಾಳು ಬತ್ತಲೆ ತಾಳ ತರೆ ಪೊರ್ಲು ಬಜ್ಜಾಳ ಬತ್ತಲೆ ದತ್ಯಾಳ ತರೆ ಪೊರ್ಲು ಬಜ್ಜಾಳ மாப்புத்தத உச்சி நெய்யாடு ಜಾಜಿ ಸುರುಳಿ ಅಬ್ಬೊಲಿಗೆ ಮಾಲೆ ಮುಡಿತಾಳು ಮಲ್ಲಿಗೆ ಜಲ್ಲಿ ಕೊಲ್ಪಾಯಳು ಜಾಜಿ ಸುರುಳಿಯ ಬೊಟ್ಟಿಗೆ ಮಾಲೆ ಮುಡಿತಾಳ ಮಲ್ಲಿಗೆ ಜಲ್ಲಿ ಕೊಳ್ಪಾಯಾಳು ಮಧುರದ ಅರಸನಪ್ಪಣೆ ಪಡೆವುದು ಪೂತನಿ ಆ ಕಂಸನ ಪರಿವಾರಡು ಪೂರ್ತಿ ಪೊಣ್ಣು ಮಗಲಿತ್ತಲ್ಲಿಗೆ ಆಗ ಮೆಗ್ದಿನ ಲೆಕ್ಕ ಒಪ್ಪ ಪುಟ್ಟಿನ ಮೆಗ್ದಿ ಅತ್ತು ಅಯ್ಯ ಪಂಡಿ ಚಾಕರಿ ಪೂರ ಮಲ್ತೋದಿತ್ತು ನಾಲ್ ವೈಕ್ಲ ಅಲ್ಬೋಡು ಅಲ್ಲ ಪುದರ ಪೂತಾನಿ ಆಲೆಲ್ಲೆತ್ತೆ ಈ ಸರ್ತಿ ಎನ್ನ ವಿರೋಧಿ ಆಯನಂಚಿನ ಆ ಬಾಲೆನು ಮುಗಿಪೋಡು ನಾಂಡ ಅಂಬಲೇ ಸರಿ. ಪಂಡ ಇಲ್ಲೇ ಜೋಕುಲ ನಾಡಿಗೆ ಪೊಂಜೋಕುಲು ಪೊಂಡ ಒಂಜಿ ಬಾಲೆ ತುಯ್ಯರ ಬತ್ತೇರು ಪಂಡದು ಕೊರ್ಪೇರದ ಕೈಕ್ ಅಂಚಾದ ಲೆತ್ತೆಗೆ ತುಲಾ ಇತ್ತನೆ ಬೋಡಿ ಗೋಕುಲು ನಂದ ಗೋಕುಲು ಪೋದು ದಾನ ಎಲ್ಲ ಮಲ್ತದ್ದು ಆಲೊಂಜಿ ವಿಷಕನ್ಯೆ ಅದು ಲೆಕ್ಕ ಪೂತನಿ ಆಲು ಮಿನಿ ಮಿರೆ ಪೇರು ಕೊರಿಯಲ್ದ ಬಾಲೆ ಬದುಕುಜಿ ಅಂಚಿನ ಅಲ್ಪ ಆಲೆಗ್ ಒಂಜಿ ಆಜ್ಞೆ ಮಲ್ದೆ ಈ ಪೋದು ಎಂಚಾಲ ಮಲ್ತದ್ದು ಮಂಕ ಮಲ್ತದ್ದು ಆ ಬಾಲೆನ ಕೆರೆದು ಬರೋಡು ಮಿರೆ ಕೊರದು ಆಲೆಗ್ ಸಾವಿರ ಲೆಕ್ಕ ಮಲ್ಪೋಡು ಪಂಡದು ಆಜ್ಞೆ ಮಲ್ದೆ ಅಣ್ಣನ ಆಜ್ಞೆ ಐನ್ ಯಾನ ಮಲ್ಪು ಎಂದು ಪಂಡದು ಮೋಲು ಪಿದಾಡೆಲ್ಗೆ ಬಲ್ ತೂನಾಗ ಒಂಜಿ ರಕ್ಕಸಿ ಲೆಕ್ಕ ಉಳ್ಳಾಲ ಕುಕ್ಕರ ಕೂಲಿ ಒಟ್ಟು ಒಂಜಿ ಅಲ್ಲ ಸರ್ ಒಡ್ಡಾರ ಒರು ಒಡ್ಡಾರ ತೂನಾಗನೇ ಸೂರ್ಪನಗಿನ ತೂಲೆ ಕಾಪುಂಡು ಅಂಚಿತ್ತನಾಳ ಆರು ಉಪ್ಪಡೆ ಫೋಂಡ ವಾಜೋಕುಲ್ಲ ಕೈ ತಡೆಗೆ ಬರೆಯ ಮಾತ್ರ ಊರುಡು ತಿರುಗಿ ಎಲ್ಲ ಬೊಡೆಯರಿ ಅಲ್ಲ ಐಕೆ ಬಡದು ಒಂಜಿ ಪೊರ್ಲು ಪೊಣ್ಣನ ರೂಪನು ಧಾರಣೆ ಮಾಡ್ತಾರೆ ಅಲ್ಲ ಕಾಮರೂಪಿ ಅಲ್ಲ ಅಂಚ ಅದು ಒಂಜಿ ಜವಾನಿನ ಒಂಜಿ ರೂಪನು ಮಲ್ತೊಂದು ಪಂಡ ಆ ಸಿದ್ಧಿ ಅಕಲಿಗೆ ಇತ್ತುಂಡು ಪೊರ್ಲ ಕಂಡ ಒಂಜಿ ಪೊಣ್ಣಾಯಲು ಬಾರಿ ಐತ ಸಿಂಗಾರಾಯರು ಎಡ್ಡೆಡ್ಡೆ ಪೂದ ಮಾಲಿನ ಮಾತ ಪಾಡೊಂಡಲು ಅಂಜನೆ ಎಡ್ಡೆ ಜರಿ ಸೀರೆ ತುತ್ತೊಂಡಲು ಬಾರಿ ವೈಯಾರುಡು ನಂದಗೋಕುಲದಂಚಿ ಪೋಯಲ್ಗೆ ಪೋದು ಓಲೋಲು ಜೋಕುಲು ಸಾದಿ ಬರಿಡು ಗೊಬ್ಬೊಂದುಲ್ಲೇರು ಅಕ್ಲಾಡೆ ಪೋದು ಅಕ್ಲಡ ಬಾರಿ ಪ್ರೀತಿಡು ಪಾತೆರೆರ ಸುರು ಮಲ್ತಲ್ಗೆ ನಲಿತುದು ಕಲ ಕಲ ತಿಳಿತೊಂದು ಸೇಲೆಡು ನಲಿತೊಂದು ಕಲ ಕಲ ತಿಳಿತೊಂದು ಸೇಲೆಡು ನಡಕೆ ಮತ್ತಾನದ ನಡೆದಾಳು ನಡಕೆ ಮತ್ತಾನದ ನಡೆದಾಳು ಇಲ್ಲಿಲ್ಲ ಗೋಪಾಳ ಅಮ್ಮ ಅಕ್ಕಾನ್ ಪಡ ಇಲ್ಲಿಲ್ಲ ಗೋಪಾಳ ಅಮ್ಮ ಅಕ್ಕಾನ್ ಪಡ ಪೊರ್ಲು ಕೊಚ್ಚಾಲೆ ಬಲೆ ಪಾಡ ನಲಿದುದು ಕಲ ಕಲ ತಲಿತೊಂದು ಸೇರಡ ನಡಕೆ ಮತ್ತಾನದ ನಡೆದಾಡ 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 ಆ ರಾಜಬೀದಿಲಿ ಒಂಜಿ ಪೊಣ್ಣು ಮಗಲು ನಡತು ಒಂಜ ಪೋನಾಗ ಅಲ್ಪ ಮುಲ್ಪ ಮಾತ ಕೆಕ್ಲುದ್ದ ಮಲ್ತು ತೀರ ಸುರು ಮಲ್ದೇರು ದೇರಪ್ಪ ಒಂಜಿ ಜವಂದಿ ಬರೋನುಲ್ಲಾಲು ಪಂಡದು ಮಲೊಂಜಿ ಬಾರಿ ಪರಿಚಯ ಇತ್ತಲೆಕ್ಕ ಮಾತ ಅಕ್ರಡ ಮಂತ ಪಾತೆರೊಂದು ಪತ್ತೊಂದು ಇಲ್ಲಿಲ್ಲು ಮಂತ ಪೋದು ಇಂಚ ಉಲ್ಲಾರೊಂದು ಸುಖ ಕಷ್ಟ ವಿಚಾರಣೆ ಮಲ್ತೊಂದು ಬಾರಿ ಒಂಜಿ ಒಯ್ಯಾರುಡು ನಡತೋ ಒಂದು ಪೋಪಾಲಿಗೆ ಓಲೋಲು ಜೋಕುಲು ಮಾತ ಉಲ್ಲೇರ ಅಕ್ರಡ ಕೊಂಡಾಟು ಮಾತ ಪಾತೆರೊಂದು ಇತ್ತಾಳು ಅಂಜನೆ ಅವರ ಕೈಕ್ ಮಂತಾಗ್ಲೇನು ಪತ್ತದು ಮಂತ ಪೂಜೆ ಒಂದು ಮಂತ ಇತ್ತಲಿಗೆ ಎಂಜನೆ ಒಂಜಿ ಕಟ್ಟಿಟ್ಟು ದಿಂಜ ಜೋಕುಲು ಮಂತ ಇತ್ತೇರಿಗೆ ಅಕ್ರಡ ಬಾರಿ ಕೊಂಡಾಡೋಡು ಪಾತೇರಿಗೆ ಎಂಚ ನಿದ್ದೆ ಬಪುಜ ನಿದ್ರೆ ಬರ್ಪೂಜಾ ಮೊಮ್ಮ ತಿಂಪಾರ ದೇವರೇ ಜೋಕುಲ ಭಾಷೆಡು ಪಾತೇರುವ ನಿದ್ದೆ ಬಪುಜ ಮೊಮ್ಮ ತಿಂಪಾರ ದೇವರೇ ಪೆಪ್ಪಿಗೆ ಪೋಯಿ ಬಲೆಂದಾಳು ಪೆಪ್ಪೆಗೆ ಪೋಯಿ ಬಲೆಂದಾಳು ಗೊಂಗ ಬತ್ತಂಡ ಪೆಟ್ಟು ಕೊಕ್ಕನ ಗೊಂಗ ಬತ್ತಂಡ ಪೆಟ್ಟು ಕೊಕ್ಕನ ಎಂಕೊಂಜಿ ಉಮ್ಮ ಕೊಲ್ಲೆಂದು ಗೊಬ್ಬಾಯಳು ಮಿತ್ರ ಪಾಯಳು ಏತಾಳು ತಟ್ಯಾಳು ರಡು ಕೈ ತಟ್ಟ ಮತಂದಾಳು ಕಾರು ನೀಡಿದು ಮೊಮ್ಮ ತಿಂಪಾರ ದೇವರೇ ಪೆಪ್ಪೆಗೆ ಪೋಯಿ ಬಲೆಂದಾಳು ಪೆಪ್ಪೆಗೆ ಪೋಯಿ ಬಲೆಂದಾಳು ಬಾಲೇ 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 ನಿದ್ದೆ ಬಪೂಜ ಇಲ್ಲಿಲ್ಲ ಪೋಪಾಲು ಅಲ್ಪ ಇತ್ತಿನ ಅಪ್ಪೆಲ್ಲಡ ಮಾತ ಫಾತೇರ್ವಾಳು ಜೋಕ್ಲಿ ಮಾಡಂತ ತುಂಡ ಭಾರಿ ಜೋಕಲಡ ಪ್ರೀತಿ ತಿಲಕ ಪನ್ಪಾಲಿಗೆ ಐನ್ ಭಾರಿ ಪೊರ್ಲ ಕಂಡಿಡು ಮಂದರದಾರು ಬರಿತೇರು ನಮ್ಮ ಜೋಕಲಡ ಪೋತು ಇಂಚ ಪಾತೇರುವ ಜೋಕುಲ ಬಗ್ಗೆ ಇಂಚ ವಿಚಾರ ಮಲ್ಪೋಮಂಡದು ಕಂಕಣೆ ಬೂರುಂಡ ಪರಪುಂಡ ಪಾತೇರ ಬರ್ಪುಂಡ ಏತು ತಿಂಗೋಲಾಂಡು ಬೊಕ್ಕ ಬಾಲ್ಯದ ಕೈತ್ತಾಡಿಗೆ ಹೋದು ಯಾನು ತಟ್ಟುವೆ ಅರಡೆ ಅರಡೆ ಗುಲ್ಪೊಡ್ಚಿ ಪನ್ಪಾಲಿಗೆ ಬೊಕ್ಕ ಜೋಕಲ್ನ ಭಾಷೆನೇ ಬಾತಿರುವರು ನಿದ್ದೆ ಬಾಪುಂಡ ನಿದ್ದೆ ಬಾಪೂಜಾ ಮೊಮ್ಮ ತಿಂಪಾರ ದೇವರೇ ಪೇರು ಬರ್ಪಾರ ಗೊಂಗ ಬತ್ತೆಡ ಪೆಟ್ಟುಕೊಕ್ಕನ ಗೊಂಗ ಬಂಡ ರಕ್ಕಸಿ ಯಾರನ್ನ ಬತ್ತನ ಪೆಟ್ಟುಕೊರ್ಕನ ಪೆಟ್ಟುಕೊರ್ಪಲೆಕ್ಕ ತೋಜಾವನಿ ಏం ಕೊಂಚ ಉಮ್ಮ ಕೊಲ್ಲಿ ಕೊಂಚ ಮುತ್ತ ಕೊರ್ಲಿ ಎಂದು ಜೋಕಲಡ ಬಾತಿವನಿ ಇಂಚ ಜೋಕ್ಲೇನ್ ಗೊಬ್ಬ ಇರಲಾಲೆ ಗೊತ್ತುಂಡು ಇಲ್ಲದಾಗಲಿ ಭಾರಿ ಖುಷಿ ಯಾರೋ ಹೊರ್ತಿ ಬರ್ತದೆ ಈತು ಬೊರ್ಲುಡು ಜೋಕ್ಲೇನು ಮಂತ ಮಂಗಟ್ಟ ಪಾಲತ್ತ ಜೋಕ್ಲು ಕಟ ಕಟ ಅಂತ ಲಿಪ್ಪುವ ಭಾರಿ ಖುಷಿ ಅಪ್ಪನಿಗೆ ಇಂಚ ಜನಕುಲ ಮರಳು ಕಟ್ಟ ಒಂದು ಇಲ್ಲಿ ಇಲ್ಲ ಮಂತ ಪೋದು ಮಾತೆರೆಗಳ ಮೊಲ್ ಬತ್ತದ ಅಡ್ಡಿ ಇಜ್ಜಿ ದೂರ ಪೋಪಲ ಇಜ್ಜಿ ಮಲ್ಪಿನಂಚಿನ ಒಂಜಿ ಸ್ಥಿತಿ ಬತ್ತುಂಡು ಅಂಚ ಪೋಯಿನ ಅಲ್ಲ ದಾನೆ ಮಲ್ಪೋಲು ಜೋಕುಲು ಕೈಕ ತೆತ್ತುನಲ್ಲಿಗೆ ಬೊಕ್ಕ ಐತ ಕಾರು ಬಂದ ಒಂದು ತರೆಕಾರು ಪೂಜೊಂದು ಮೆಲ್ಲ ಮಟ್ಟೆಲ್ಗೆ ಪಾಡ್ದು ಶರಂಗ ತಪ್ಪಾದು ಅಗ್ರ ಒಂದು ಪೇರು ಮಲ್ಪವಳಿಗೆ ಆ ಪೇರಿಂಚಿನ ನಂಜಿದ ಪೇರು ನಂಜಿದ ಪೇರು ಜುಂಬಾದ ಅನಗ ಬಾಲೆ ಅಡಿ ಮುಟ್ಟ ಉಸಾರುಪ್ಪುಂಡು ಕೈ ಕಾರು ಪಂದಾಂದ ಲೆಕ್ಕ ಉಪ್ಪುಂಡು ಆಡಿಗೆ ಮೆಲ್ಲ ಜಾರಾದ ಜಪ್ಪಾದು ಆ ಬಾಲೆಗೆ ನಿದ್ರೆ ಬತ್ತುಂಡು ಇತ್ತೆ ನೀರು ಉಪದ್ರ ಮಲ್ಪಡೆ ಬೊಕ್ಕ ಲಕ್ಕೊಂಡು ಪಂಡದು ಬುಡ್ದು ಒಪ್ಪಾದು ಒಪ್ಪಿನಿ ಜನವು ಕೊಟ್ಟಾಗಿ ಕಟ್ಟದ ಆತಡು ಗೊತ್ತಾಪಣೆ ಬಲು ಪೋಯಿ ಹಿಡಿದು ಬುಕ್ಕನೆ ಇಂಚ ಕೆಲವು ಇಲ್ಲಡೆಗೆ ಮಾತ ಪೋದು ಮಲ್ತಲಿಗೆ ಅಂಚನೆ ಪೋ ಪೋದು ಬೇತೆ ಬೇತೆ ಇಲ್ಲಡೆಗೆ ಪೋದು ಬೇತೆ ಬೇತೆ ಜೋಕ್ಲೇನು ಪೇರು ಪರ್ಪಾದು ಅಕ್ಲೇನು ಜಪ್ಪುಡಾದು ಇಂಚನೆ ಪನ್ನಾಗ ಕೈತಲು ಅರಸು ನಂದನ ಇಲ್ಲು ತಿಕ್ಕೊಂಡು ಆ ಇಲ್ಲಿಗೆ ಬೊಗ್ಗುವ ಪಬಯಸೋದೆ ಲಕ್ಕದ ಪೋದು ಬಾಲಿನ ಪತ್ತೊಂದು ಜಗಲಿಗ ಬತ್ತಾಳ ಪಕ್ಕಯಸೋದೆ ಲಕ್ಕದ ಪೋದು ಬಾಲಿನ ಪತ್ತೊಂದು ಜಗಲಿಗ ಬತ್ತಾಳ ಬುಲಿ ಪುಂಡು ಬಾಲೆ ಅಂಜನೆ ಉಂಡು ಬೇಲೆ ಬುಲಿ ಪುಂಡು ಬಾಲೆ ಅಂಜನೆ ಉಂಡು ಬೇಲೆ ಬೇಲೆದ ಕಣ್ಣು ಬೆದಿಗ ಬಾಲೆ ಅಡ್ಯಾಣೆ ಬುಲಿ ಪುಂಡು ಬಾಲೆ ಅಂಜನೆ ಉಂಡು ಬೇಲೆ ಬೇಲೆದ ಕಣ್ಣು ಬೆದಿಗ ಬಾಲೆ ಅಡ್ಯಾಣ ಪಕ್ಕಯ ಸೋದೆ ಲಕ್ಕದ ಪೋದು ಬಾಲೆನ ಪತ್ತೊಂದು ಜಗಲಿಗ ಬತ್ತಾಳ ಯಸೋದೆ ಬತ್ತಾಳ ಸುರು ಆ ಪೂತನಿ ನಂದರಾಯನ ಇಲ್ಲ ಬಾಕಿಲಿಗೆ ಬತ್ತದು ಲೆಪ್ಪಲ್ಗೆ ಏರಿಲ್ಲಾಲು ಅವಾಗ ಯಶೋದಮ್ಮ ಬಾಕಿಲಿಗೆ ಬತ್ತದು ಓ ಏರು ಯಾನು ಬಾಲೆ ಒಂಜಿ ಉಂಡಿಗೆತ್ತ ಮುಲ್ಪ ಈಗ ಮುರಾಣಿ ಪೆದ್ದಿನ ಅವರ ತೂಕು ಪೋಯಿನ್ನು ಬತ್ತೀನಿ ಪಂಡಲ್ಗೆ ಬಾಲೆ ತುಯ್ಯಾರ ಬರ್ಪಿನ ಉಂಡತ್ತ ಮಲ ಉಳ್ಳಾಯ್ಲೆತ್ತಾಲು ಬಲೆ ಕುಲ್ಲೆ ಬೇಪಲ ಉಪದ್ರ ಲೂಟಿ ಬೇಲೆ ಒಂಜಿಲ ಮಲ್ಪೇರ ಬುಡ್ಪುಜೆ ಎಲ್ಲಿಯ ಪೂರು ಬಾಲೆ ಮಲ್ತ ಇತ್ತಿನಂಗಳ ಅವಸ್ಥೆ ಉಂದು ಎತ್ತ ಇಂಕ್ ಬೇತೆ ಜನಕ್ಕುಲ್ಲ ಇಜ್ಜೆರು ಮುಲ್ಪ ಬೇಲೆಗ್ ಅಂದ್ ಪಂಡಾಲಿಗೆ ಅಂದಕ್ಕೆ ಹಠ ಮಲ್ಪೇನ ಮತ್ತೆ ಬೀರ ಉಂಡು ಅದು ಬಾಲೆಗ್ ತುಕ ತುಕ ಕೈ ಕೂರ್ಲೆಗೆ ಇರ್ಬೋಳೆ ಈರ್ನ ಬೇಲೆ ಮಲ್ಪಲೆ ಎಂತ ಪಂಡದು ಬಾರಿ ಗೊತ್ತಿದ್ದಕ್ಕ ಪಾತೆವರು ಮಲ್ಲೆಗಳ ಅಲ್ನ ಪಾತೆರ ಕೇಂದ್ರದ ಅಲ್ನ ನಡಕೆ ಮಾತ ತೂದು ಮಲ್ಲೆಗಳ ಖುಷಿ ಅಂಚ ಬಾಲೆನ ಅಲ್ಲ ಕೈಟು ಕೊರಿಯಲು ಯಶೋದೆ ಉಳೈಪೋಯಲು ಅದಾನಗ ಪೋಯಲು ಬಾಲೆನು ಕುರ್ದಾಳ ಪೂತನಿ ಬಾಲೆದ ಮೋನೆನು ತೂಯಳು ಬಾಲದ ಮೋನೆನು ತುಪ್ಪಲು ತೆಲಿಗೆ ಮಿಂಚಿಂಡು ಕೆಪ್ಪುಡು ಗುರಿ ಮೂಡುಡು ಇಲ್ಲು ದೇವೆರೆ ಪೊರ್ಲು ಮರ್ಲಾಂಡು ಬಾಲೆ ಮೋನೆನು ತೂಯಳು ಪೂತನಿ ತೂಯಳು. ಬಾಲೆನಮೆಲ್ಲ ತಟ್ಟಿಯಲ್ಗೆ ಪುದರಿಂಚಮ್ಮ ಬಾಲೆನ ಕೇಂಡಲು ಕಿಷ್ಣೆ ಎಂದು ಪಂಡೆ ಪಂಡಲು ಅಪ್ಪೆ ಅಂಚ ಪಂಡದು ಅಲ್ಲ ಕೈಟು ಕೊರ್ದು ಪೋತಾಲು. ಆ ಬಾಲೆನ ತರ್ಕಣನೆ ಬಾರಿ ದುನ್ನ ತೋಜಿನಿಗೆ ಅಲ್ಲಿಗೆ ಅಂಡಲಮೆಲ್ಲ ಜಕ್ಕೆಲ್ದು ಕುಲ್ಲ ಒಂದು ಮಾನಾಯರ ಸುರು ಮಲ್ದಲು ಬಾಲ್ಯದ ಬಾಸೆಟೆ ಪಾತೆರೊಂದುಳ್ಳದು ಕಿಟ್ನಾ ಕಿಟ್ನಾ వంಡದು ಕುಲೆ. ಓ ಕಿಟ್ನ ಪುಲಿ ಕಿಟ್ನ ಪೆಪ್ಪಿ ಪಪ್ಪನ ಕಂಡೋ ಓ ಕಿಟ್ನ ಪುಲಿ ಕಿಟ್ನ ಪೆಪ್ಪಿ ಪಪ್ಪನ ಕಂಡೋ ಕಿಟ್ನ ಕಿಟ್ನ ಕಿಟ್ನ. ಓ ಕಿಟ್ನ ಪುಲಿ ಕಿಟ್ನ ಪೆಪ್ಪಿ ಪಪ್ಪನ ಕಂಡೋ ಪೆಪ್ಪೆಗ ಪೋಯಿನ ಮಂದಾಳು ನಮ ಪೆಪ್ಪೆಗ ಪೋಯಿನ ಮಂದಾಳು. ಓ ಕಿಟ್ನ ಪುಲಿ ಕಿಟ್ನ ಪೆಪ್ಪಿ ಪಪ್ಪನ ಕಂಡೋ ಪೆಪ್ಪೆಗ ಪೋಯಿನ ಮಂದಾಳು ಪೊಲ್ಲಂಗಿ ಪಾಡುಂಡು ತಗೆ ಪೊಲ್ಲು ಬಚ್ಚೊಂದು ಪೊಲ್ಲಂಗಿ ಪಾಡುಂದು ತಗೆ ಪೊಲ್ಲು ಬಚ್ಚೊಂದು ಕೋಯಿಂದು ಮೆಲ್ಲ ತಟ್ಟೋಂಡಾಡು. ಓ ಕಿಟ್ನ ಪುಲಿ ಕಿಟ್ನ ಪೆಪ್ಪಿ ಪಪ್ಪನ ಕಂಡೋ ಕಿಟ್ನ ಆ ಆ. ಆ ಬಾಲೆನ ಕೈಗೆ ತೆತ್ತೊಂದು ಬಾಲ್ಯದ ಬಾಸೆಟೆ ಪಾತೆರೋಳಿಗೆ ಪೂತಾನಿ ಬಾರಿ ಮಾಂಕಟೆಡು ಬಾರಿ ವಯ್ಯಾರಡು ಓ ಕಿಟ್ನ ಪುಲಿ ಕಿಟ್ನ ಪೆಪ್ಪಿ ಪಪ್ಪನ ಕಂಡು ಬಾಲೆನೊಂಜಿ ಕೊಂಗಿ ಕಟ್ಟವನಿ ಪುಲಿ ಕಿಟ್ನ ಪೆಪ್ಪಿ ಪರ್ಪನ ಪೇರು ಪರ್ಪನ ಕಂಡು ಪೆಪ್ಪೆಗೆ ಪೋಯಾ ಮದ್ಮೆಗೆ ಪೋಯಾ ಅಂತ ಪೆಪ್ಪೆ ಮದ್ಮೆಗೆ ಪೋಯಾ ನಮ್ಮ ಮದ್ಮೆಗೆ ಪೋಯಾ ಎಂಚ ಪೋಯಿ ಮದ್ಮೆಗೆ ಪೊಲ್ಲಂಗಿ ಪಾಡೊಂದು ತಯ ಪೊಲ್ಲು ಬಚ್ಚೊಂದು ಪೊಲ್ಲುದ ಅಂಗಿ ಪಾಡೊಂದು ತರೆ ಬಾಚೊಂದು ಪೋಯಾ ಪಂಡದು ಮೆಲ್ಲ ತಟ್ಟೊಂಡಲ್ಲಿಗೆ ಬಾಲೇನು ಆಡಿಗೆ ತಟ್ಟೊಂದು ಮೆಲ್ಲ ತೆರಂಗನ ಪೊದ್ದಿಯಲ್ಲಿಗೆ ಪೊದುದು ಪೆತ್ತಿದು ಪತ್ಯಾಳು ರಾಕೆ ಚಾರಾಯಣ ತಿಂದಿದು ಮೊಮ್ಮ ಚೆಪ್ಪುಂದಾಳು ಕೃಷ್ಣ. ಪೊತ್ತಿದು ಪತ್ಯಾಳು ರಾಕೆ ಜಾರಾಯಣ ತಿಂದುದು ಮೊಮ್ಮ ಜೆಪ್ಪುಂದಾಳು ಪಾಲದ ಬಾಯಿಗು ಮಿರೆದಿದು ಬುಡಿಯಾಳು ಪಾಲದ ಬಾಯಿಗು ಮಿರೆದಿದು ಬುಡಿಯಾಳು பாலெத்துனே கண்ணு கூறியாளு பாலே ஜும்புனே கண்ணு கூறியாளு பொதிது பத்யாளு பூதனி ನೆಕ್ಕು ತುಂಬು ಪತ್ತೈವ ಜೋಕುಲು ನಿಂಚಾರು చెప్పుడు ಆ ತಾತನಾಲೆಗ್ ಇದೊಂದು 51 ಜನ ಬಾಲೆ ಮೆಲ್ಲ ತಟೊಂದು ಆಡಿಗೆ ಸೆರಂಗು ಪೊದ್ಯಾಲ್ಗೆ ಪೊದ್ಯಾದು ಮೆಲ್ಲ ಮಿಲೆ ಪೇರು ಕೊರಿಯರ ಸುರು ಮಲ್ದಲ್ಲಿಗೆ ಬಾಲೆ ಜುಂಬಿಯರ ಸುರು ಮಲ್ತಂಡು ಬಾಲೆ ಜುಂಬೊಂದು ಇತ್ತಿಲಕೊನೆ ಆಲೆಗೆ ಆಡಿಗೆ ಕಣ್ಣು ಕೂರುಂಡಿಗೆ ಆಡಿಗೆ ಅಲ್ಲ ಜತ್ತಲಿಗೆ ಬಾಲೆ ಬುಡುಪೂಜಿ ಬುಕ್ಕಲ ಬಾಲೆ పేరు పరుంది ఇత్తడిಗೆ మళ్ళీ దాదన ఉంచిన మనాండు కಡೆಗೆ జెత్తనాలు పుడిರ ಶುರು ಮಾಡ್ತಲ್ಲಿಗೆ ಬಾಲೆ ದನಲ ಬುಡಿಜಿ ಬಾಲೆ పేరు ಇತ್ತೊಂದೇ ಉಂಡು ಮಲೆಗೆ ಜೀವ ಸಂಕಟ ಶುರುವಾಂಡು ಜತ್ತೊಂದು ಪೊರಲೊಂದು ತಿಗಲೆದ ಮಿತ್ತಡು ಜುಂಬುಂಡ ಪಗ ಪಗ ತುಚ್ಚುಂದು ಆಯ್ ಅಲ ತುಚ್ಚುನಿ ತುಕಲಕ್ ಪುಡುವರ ಅಲ ತುಚ್ಚುನಿ ತುಕಲಕ್ ಬುಡು ಬುಡುವರ ದಾರಿಂಗ್ ಜೀವ ಇಜ್ಜಾರ್ ಕಣ್ಣೋಜೆ ಕಣ್ಣೋಜೆ ಜತ್ತೊಂಡು పేరు ಕೊರೊಂದುಳ್ಳಲು ಬಾಲೆ ಅಗ್ಗಿನೆಣ್ಣೆ ಬುಡ್ಪುಜಿ ತುಚ್ಚೊಂದುಂಡು ಬಲೆ ಬೇನೆ ಆಪುಂಡು ಪುಟ ಪುರೆಲ್ಲೇ ಅಲ್ಲಿಗೆ ಪುರೆಡಲ್ಲ ಬಾಲೆ ಬುಡ್ಪಿಲ್ಲ ಬಾಲೆ ಗಟ್ಟಿ ಅಲ್ಲೇನು ಪತ್ತೊಂದುಂಡು ಹೊರಬುಡು ಮಗ ಅಂದ ಕೇನುಜಿ ಎಂಕ್ ಬೇನೆ ಆಪುಜ ದಾಯಗಿಂಚ ಮಲ್ಪಂದ ಹೊಂಡದ ಹೊಂಡನ್ಲ ಬಾಲೆ ಕೇಣ್ಣೆಜ್ಜಿ ಅವು ಅಲ್ಲಿನ ಗಾಟಿ ಪತ್ತೊಂದು ಮೀರೇನು ನಿಮ್ಮಂದೇ ಉಪ್ಪುಂಡಿಗೆ పేరు ನನ್ನಲ ಏತುಂಡು ಪೇರು ಪೇರು ಓದು ಪೇರು ಓದು ಕೆರೆಗೆ ನೆತ್ತೇರಲ್ಲ ಉಯ್ಪಿಯರ ಶುರು ಮಾಡ್ತಂಡಿಗೆ ಬಲಿಗೆ ಮರಕ ಸಂಕಟಾಡು ನಾನಾ ಬದುಕು ಅನ್ಪಣಂಚಿನ ಸ್ಥಿತಿ ಆಂಡು ಕಡೆಗೆ ದಾನೆ ಅಂಡು ಪಂಡ ಬಾಲೆ ಒಂಜಿ ಮೃತ್ಯು ಸ್ವರೂಪ ಆದ ಅಲ್ಲ ಜೀವನೇ ಜುಮ್ಮುದು ಲೆಕ್ಕ ಆಡಿಗೆ ಮಲಂಕನೆ ಮಗರಿಯಲ್ಲಿಗೆ ಕೂತಾನಿ ಯಶೋದೆ ಬತ್ತ ತೂಪಾಲ ಅವಸ್ಥೆ ಇಂಜಿನ ನೆತ್ತೆರದ ಓಕುಲಿ ಕೃಷ್ಣೆ ಕಿಲ ಕಿಲ ಮಾಡಿದ್ದು ತಿಳಿತೊಂದುಲ್ಲೆ ಊರದ ಜನಕುಲು ಪೂರ ಸೇರಿಯನಿಗೆ ಮಾತ ಗೊತ್ತಾಂಡು ಇದು ಹೊರತು ಅಲ್ಪ ಅಲ್ಪ ಮಾತ ಜೋಕುಲು ಮಾತ ಸೈತ್ರ ಮಾತ ಸುದ್ದಿ ಬರೋದುಂಡು ಮಾತೆಲ್ಲ ತರೆ ತರೆ ಹಾಕೊಂಡು ಬರೋದು ಪುಣಗ ಪರಿಸ್ಥಿತಿ ಇಂಚ ಮಲ್ತಿನಾಲ ಮಲ್ಲ ತೂನಾಗ ಒಂಜಿ ಮಲ್ಲ ರಕ್ಕಸಿ ಬನ್ನಾಗ ಬಾರಿ ಪೊರ್ಲುದ ಪೊಣ್ಣ ಅನ್ನಳೆ ಕಾಲ ತೋಜೊಂದಿತ್ತಲು ಆಂಡ ಇತ್ತೆ ಅಲ್ಲ ನಿಜ ಸ್ವರೂಪ ತೋಜಿಂಡು ಮಲ್ಲ ರಕ್ಕಸಿ ಅಲ್ಪ ಚಾವಡಿಡು ಬುರ್ದಲು ಜನಕುಲಿಗೆ ಆಚಿರುಳಾಂಡಿಗೆ ಒಂತೆ ಕುಶಿಲಾಂಡಿಗೆ ಪೋಯಲತ್ತಾನು ಮೊದಲೈದಿನ ಮೂರುಗು ಸುಖಾಡಿತಿ ಬಾಲದಾನಂಡು ಕೇಳಿರು ಹೊಸ ಬೇರೆ ರಾಂಡಲ ಪತ್ತುಂಡ ಬಾಲಿನ ಕೊರಡೆ ಹೊಸ ಬೇರೆ ಏರಾಂಡಲ ಪತ್ತುಂಡ ಬಾಲಿನ ಕೊರಡೆ ಜನಮಾತ ಪೋಯಿರು ಊರುಗು ಸುಖಾಣಿತೇ ಮೊದಲು ಸೈತರಂಜನ ಸುದ್ದಿ ಊರು ಪೂರ ಗೊತ್ತಾಂಡು ಜನಕುಲು ಮಾತ ಸೇರಿಯರು ಕೂಡ ಮಾತ ಪಂಡರಿಗೆ ತುಲೆ ಏತೆ ಎಡ್ಡೆ ದಿನಗಳ ಆವಡು ಹೊಸಬ್ಬೆರೆ ಏರಾಂಡ್ಲ ಬತ್ತಂಡ ಆತ ಸುಲಭಡು ಬಾಲಿನಕಲ ಕೈಕ್ ಕೊರಡೆ ಬಾರಿ ತೊಂದರೆ ಉಂಟು ಐಟ್ ಕೆಲವು ಜೋಕುಲು ಸೈತೇ ಪೋಯತ್ತ ಬಹುಶಃ ಸಿಂಗಿದ ಪೇರು ಕೊರಿಯರಣೇ ಬಲ ಬತ್ತಿನಾಲು ಊರುಗು ಸುಖ ಇಂಚಿನ ಒಂಜಿ ಪೋಡತ್ತ ಮೃತ್ಯು ಪಂಡದು ಜನಕುಲು ಒರಿಯರ್ದೊರಿ ಪನಿಯರ ಸುರುಮಲ್ ತೆರಿಗೆ ಕೃಷ್ಣನ ಮೆಲ್ಲ ಅಲ್ಲ ಮೇಯ್ದು ದೆತ್ತದು ಯಶೋಧನ ಕೈಟು ಕೊರಿಯರಿಗೆ ಬಾಲ್ಯಗೆ ಇಂಚಿನ ಒಂಜಿ ಗಂಡಾಂತರ ಬತ್ತಿನ ಪೋಂಡತ್ತ ಪಂಡದು ಒಂಜಿ ಪೋಯಿ ಜೂವ ಬತ್ತಿಲ ಕಂಡು ಯಶೋದೆಗ್ ನಂದಗ್ ದನೆ ಮಲ್ತಿರಕಲು ದೈವದೇವೆರೆಗ್ ಕೈ ಮುಗಿಗೆರ ನಂದ ಯಶೋದಮ್ಮ ಪರಕೆ ನೊಕ್ಕಾಯೆರ ನಿರೆ ಚಿನ್ನೆದ ಮಾತ್ರೆ ಪುಣ್ಣಮೆ ಪಾಸ ಮಾಸಿಗ ಪಾಡ್ಯರ ಪಾಡ್ಯರ ಆ. ದೈವ ದೇವರಿಗೆ ಮಾತ ಪರಕೆ ಬಂಡೇರಿಗೆ ಈಡುಕಟ್ಟದ ದಿಯರು ಆ ಬತ್ತನ ಒಂಜಿ ಮಲ್ಲ ಗಂಡಾಂತರ ಪೋಂಡತ್ತ ಅಂದ್ ಬಂಡದು ಬಾಲೆಗೆ ನಾನು ದಾಲ ಆರಬಲ್ಯಪ್ಪ ಅಲ್ಲ ಪೇರು ಬರೆದು ನಾನು ಎಲ್ಲೆ ದಾನಿಗೆ ದಾನೆಲ್ಲ ಅತ್ತಗೈತಿ ಆರಬಲ್ಲಿ ಬಂಡದು ಚಿನ್ನೆದ ಮಾತ್ರೇನು ಮಿರೆ ಪೇರಿಡು ತರೆತದು ಕೊರಿಯರಿಗೆ ಅವು ಜೋಕುಲೆ ಕೊರ್ಪುನಂಚಿನ ಮರ್ದು ಅಂಚ ಕೊರ್ನ ಬೇತೆ ವಾ ಮರ್ದಲ ಬೊಡ್ಚಿ ಇಂಚ ಮಲ್ತದು ಆ ಬಾಲೆನ ಬಂಗಾರದ ತೊಟ್ಟಿಲ್ ಪಾಡ್ದ ತೂಂಕೇರಿಗೆ ಜೋ ಜೋ ಪಂಡೇರಿಗೆ ಅಂಚ ಬಾರಿ ಕೊಂಡಾಟೋಡು ಕೃಷ್ಣನ ಸಾಂಕೊಂದಿತ್ತೀರು ಇಂಚ ಉಪ್ಪುನಗ ಆ ಬಾಲ್ಯದ ಲೂಟಿ ಇಂಚ ಎತ್ತಂಡಿಗೆ ಪನ್ಪಿನ ಬುಕ್ಕದ ಅಧ್ಯಾಯ ಪನ್ಪ. ನಂದ ಗೋಕುಲೊಡಿತಿ ಜೋಗುಳು ಎಲ್ಲೆ ಮಲ್ಲೆಂದು ದಿನ ಕೂಡೊಂದು ಗೊಬ್ಬೊಂದು ಪುವೆರು ನಲಿತೊಂದು ತೆಲಿತೊಂದು ಪಗೆಲು ಡೊನಸಿಗು ಇರ್ಲು ಜೆಪ್ಪೆರೆ ಗಿಲ್ಲಡುಪ್ಪುವಿರು ಪುಲ್ಯಾನಗನೆ ಬೀದಿದ ಸಾಲ್ಮರತ್ತ ನಿರಿಲುಡುಪ್ಪುವೆರು ಲೆತ್ತು ಲೆತ್ತು ತಪ್ಪೆಲ್ಲು ಬೊಡಿಪೋದು ಅಡರು ಪತ್ತೊಂದು ಮೆಲ್ಲನೆ ಪತ್ತಿರಂದಿದು தெரித தெரிது ನಂದ ಗೋಕುಲೊಡಿತೆ ಮಿರೆ ಪೇರು ಬರ್ಪಿನಂಚಿನ ಜೋಕುಲು ಒಂದಂತೆ ಮಲ್ಯಾದ ಒಣಸು ಮಲ್ಪನಂಚಿನ ಸ್ಥಿತಿಗೆ ಬತ್ತೇರು ವನಸು ಬಿಡುದು ಬುಕ್ಕ ಅವು ನಂದ ಗೋಕುಲತ್ತ ಅಲ್ಪ ಪೂರ ಗೋಪಾಲಕೆರೆ ಉಳ್ಳಾಯಿನಿ ಇಲ್ಲಿಲ್ಲು ಪೇರ್ದ ಕುದುಪೆತ್ತನು ಬೆಂಜಾನದ ಕರ ಮಾತ ಅಕ್ಕಡ್ದಿತ್ತೇರು ಅವೇಕ ಮಾತ ಕೈ ಮಾಡ್ತಲ್ಲ ತಿನ್ನಿಯರ ಶುರು ಮಲ್ದ ಇಂಚ ಒಂಜಾತು ಲೂಟಿ ಶುರುವಾಣಿಗೆ ಜೋಕುಲ್ನ ಕೃಷ್ಣೆಲ್ಲ ಬಲರಾಮೆಲ್ಲ ಒಟ್ಟಿಗೆ ಬಲತೀರು ರೋಹಿಣಿನ ಮಗೆಲ್ಲ ಈ ದೇವಕಿನ ಯಶೋದೆನ ಮಗೆಲ್ಲ ಅಕಲೆ ಅಪರ ಉಂಜೆ ಅಣ್ಣೆ ಮಿಗ್ಗೆ ಐತ ಒಟ್ಟಿಗೂ ಸಮಾನ ವಯಸ್ಸದ ಬೇತೆ ಬೇತೆ ಜೋಕುಲು ಮಾತ ಸೇರ್ದು ಇಡೀ ನಂದ ಗೋಕುಲುಡು ಈ ಜೋಕುಲ್ನ ಲೂಟಿ ಶುರುವಾಂಡು ಇಲ್ಲಿಲ್ಲು ಪೊಗ್ಗೇರು ಗೋಪಿಕಾ ಸ್ತ್ರೀಯರ ಮಾತ ಓಲೋಲು ಇವೇನು ಮಾತ ದೀತೇರ ಅವೇನು ಮಾತ ದೆತ್ತದು ಅಕಲೆ ಇಜ್ಜಾಂದಿಪ್ಪನಗ ಒಂತೆ ಹಾಳು ಮಲ್ಪನೆಲ್ಲ ಬೊಕ್ಕ ತಿನ್ಪುಣ್ಲ ಪರ್ಪುಣ್ಲ ಇಂಚನೆ ಜೋಕುಲು ಜೋಕುಲಾಟಿಗೆ ಗೊಬ್ಬೊಂದಿತ್ತರಿಗೆ ಅಕಲ ಲೂಟಿ ಊರಿಡಿ ಪರಡೊಂದಿತ್ತು. ಪೆತ್ತ ಗೊಬ್ಬೆರ ಕೈ ಕೈ ಪತ್ತದ ಕಟ್ಟೇರ ಕೋಟೆ ಒತ್ತೆ ಕಾರಡ ಲಾಗಿ ಲಾಗಿದ ಕೋರಿ ಕಟ್ಟೇರ ಬಟ್ಟನ ಜಾಗಂಟೆ ಬೊಟ್ಟೇರ ಆಟನಲ್ಲಿ ತೇರ ಈ ಒಂಜಿ ಭಾಗಡು ಒಂದು ಆಜಿನೆ ಯಜ್ಞೆ ಬೀರದ ಬೊಲ್ಪು ಕಾವ್ಯದ ಎಲ್ಲಿಯ ಬಾಲ್ಯದ ಮಲ್ಲ ವೇಲೆ ಪಂಡದು ಪುದರ್ ಕೊರ್ತಿದ್ರು ಮುಂದಾರ್ದಾರು. ಮುಲ್ಪ ಎಲ್ಲಿಯ ಜೋಕುಲು ಆ ಕಾಲಡು ವಾವ ನಮ್ಮನೆದ ಗೊಬ್ಬುಲಿನ ಮಾತ ಗೊಬ್ಬೋದಿತ್ತೇರು. ಹಳ್ಳಿದ ಕೆಲವು ಗೊಬ್ಬುಲ್ನ ವಿಚಾರಗಳು ನೆಟ್ಟು ಬರ್ಪುಂಡು. ಪೆತ್ತ ಪೀಲಿ ಗೊಬ್ಬಿಯರಿಗೆ, ಕೈ ಕೈ ಪತ್ತದ ಪಳ್ಳಿ ಪತ್ಯರ ಕಟ್ಟಿಯರಿಗೆ, ಕೋಟೆನ ಕಟ್ಟಿಯರಿಗೆ, ಒತ್ತೆ ಕಾಡಲು ಆಗಿಯರಿಗೆ, ಅಂಚನೆ ಬಟ್ಟಲು ಜಾಗಟ್ಟೆ ಮಲತದ ಬುಟ್ಟಿಯರಿಗೆ, ಆಟ ನಲಿತೇರಿಗೆ, ಒಟ್ಟೆ ಬಾಜನನು ಕಣತದ ಮದ್ದೊಲಿ ಚೆಂಡೆ ಮಲ್ತೇರಿಗೆ, ಸೇಡಿ ಕೇಂಕಣ್ಣದ ಕಲ್ಲು ಕರಿಪೂಜೊಂದು ಐನು ಕಟ್ಟಿಯರಿಗೆ, ಬೇತೆ ಬೇತೆ ಏಸನು ಮಲ್ತೇರಿಗೆ. ಇಂಚ ಜೋಕುಲು ಒಂಜಾತ್ ಆ ಹಳ್ಳಿದ ಗುಬ್ಬುಲಿನ ಮಾತ ತುಯಿನೇನು ಅಕಲಕಲ ಇಂಚ ಗುಬ್ಬುಲಿ ಪನ್ಪಣೇನು ಮಾತ ಮಲ್ತು ತೋಜ ಒಂದು ಇತ್ತೇರು. ಐತ ಒಟ್ಟುಗು ಅಕಲಕಲು ಇಲ್ಲದ ಉಲ ಇಲ್ಲ ಈ ಕಣ್ಣು ಕಟ್ಟು ಬೇಲೆ ಕೆಲವು ಗೊಬ್ಬು ಮಲ್ತೊಂದಿದ್ದೇರಿಗೆ. ಕಣ್ಣು ಕಟ್ಟದು ನಾಡುವೆರು ಕೋಲಾಟ ಗೊಬ್ಬುವೆರು ದೂರುಡು, ಕೋಲಾಟ ಗೊಬ್ಬುವೆರು ದೂರುಡು. ತಿನ್ನ ತಗುವೆರು ಟೊಂಕ ಪಾಡುವೆರು ಕೋಲಿ ಗೊಬ್ಬುವೆರು, ತಿನ್ನ ತಗುವೆರು ಟೊಂಕ ಪಾಡುವೆರು ಕೋಲಿ ಗೊಬ್ಬುವೆರು ಅಗುಲು. ಒಲಿ ಮಾಡಿದ ಹುಚ್ಚುಲೆನೆ ತರ ತರ ಮಲ್ತು ಗೊಬ್ಬುವೆರು, ಓಟಿಗೆ ಒಲಿ ಸುತ್ತುದು ಗುಡ್ಡೆಡು ಓದ್ಯ ಉರಿಯುವೆರು. ಕಣ್ಣು ಕಟ್ಟದು ನಾಡುವೆರು ಕೋಲಾಟ ಗೊಬ್ಬುವೆರು ಗೊಬ್ಬುವೆರು. ಕಣ್ಣಿಗೆ ಕುಂಟು ಕಟ್ಟದು ಒರಿ ಬುಡುಪಿನಿ ಬೊಕ್ಕದ ಮಾತ್ರ ದೆಂಗುಣಿ ಆಗಲೇ ನಾಡುನಿ ಕಣ್ಣು ಕಟ್ಟದ ಗೊಬ್ಬು. ಕೋಲಾಟ ಗುಬ್ಬಿಯವರಿಗೆ, ದೂರಗು ದಿನ್ನದ ಕುನಂಚಿನ ಗೊಬ್ಬುಲು ಬಂತರಿಗೆ, ಟೊಂಕ ಪಾಡುವರಿಗೆ, ಗೋಲಿ ಗೊಬ್ಬುವರಿಗೆ, ಬೊಕ್ಕ ಒಳಿ ಮಡಿತದ ಐತ ಉಚ್ಚುಲನ್ನು ಮಲ್ಪುನಂಚಿನ ಕೆಲವು ಇಕ್ಮತ್ತಲು, ಬೊಕ್ಕ ಒಲಿತ ಗಿರಿಗಿಟಿ ಮಲ್ಪಿನಿ, ಗಿಳಿ ಕೊಡಿ ಅವೇನು ಅಂಚ ಆನಮನದ ಗೊಬ್ಬುಲು. ಇಂಚ ಬೀದಿ ಬೀದಿಡು ಗೋಕುಲದ ಬೀದಿ ಬೀದಿಡು ಜೋಕುಲನ ಜೋಕುಲಾಟಿಕೆದ ಗೊಬ್ಬುಲು ನಡತೊಂದಿತ್ತು. ಒಂಜಾತು ಜೋಕುಲು ಪೂರ ಒಟ್ಟಿಗೆ ಸೇರಿದಾನಾಗ ಅಕಲ್ನ ಆ ಗೊಬ್ಬುಲು ತುಯರ್ಲ ಒಂಜಿ ಎಡ್ಡೆನೆ ಜನ ಇಲ್ಲಳಿತ್ತನ ಜನ ಪ್ರಾಯದಾಗಲೇ ಮಾತ್ರ ಜೋಕುಲನ ಗೊಬ್ಬು ತೂನಾಗ ಅಕಲ್ನ ಪ್ರಾಯನೇ ಮರಪುಡು. ಜೋಕುಲನ ಒಟ್ಟಿಗೆ ಜೋಕುಲಾದ ಗೊಬ್ಬುನಕಲ್ಲ ಒಳ್ಳೇರು. ಈ ನಮನದ ಗೊಬ್ಬುಲು ಮಾತ್ರ ಆ ಒಂದು ಪುನಗ ಹೊರ ಇಂಚನೆ ಸಾದಿ ಬರಿಡು ಗೊಬ್ಬೊಂದು ಪುನಗ ಒಂಜಿ ಮಲ್ಲ ರುಮು ಗಾಳಿ ಬತ್ತನಿಗೆ ಗಾಳಿ ಬೀಜನಿಗೆ ಗಾಳಿ ಬೀಜುದೋಡೊಲ್ ರುಮು ರುಮು ಬಾರಿ ಜೋರಾಗ ಬೀಜಿದ ಧೂಳೊಲ್ ಯಾವದೋಡೊಲ್ ಒಟ್ಟುದು ಪೂರ ತಿಂಗಾದ ಅಂಜಿಲು ಮೇಲಿನ ಮುಂದಾದ ಪೆರ್ಚೊಲೊಲ್ ಬೀಲೊಲು ಕುತ್ತ ಮಳುತದ ಪಾದ ಅಟ್ಟಾದಿಟ್ಟಿ ಅರೆದುದು. ಬಾರಿ ಮಲ್ಲ ರೌಸುರೊಂಜಿ ಗಾಳಿ ಬೀಜನಿಗೆ ರುಮು ರುಮು ಗಾಳಿ. ಈ ಗಾಳಿದ ಪೆಟ್ಟನ್ನು ಸಹಿಸೋನೆ ಏರಿಲ್ಲ ಸಾಧ್ಯ ಆಯ್ಚಿಗೆ. ಪೆತ್ತ ಕಂಜಿನ ಮೇಯೊಂದಿತ್ತು ಪೂರ ಬೀಲದಿರ್ತು ಪಾರಿರ ಸುರು ಮಲ್ದಾಗೆ. ಇಲ್ಲದ ಕುಬಾಲದ ಕೆಲವು ಮೂಲಿಕಲು ಮಾತ್ರ ರಟ್ಟದುಕೊಂಡಿಗೆ. ಅಂಚನೆ ಮಲಮಲ್ಲ ತಾರೆದ ಕುಬೆಲೆ ಪೊಲಿತು ಊರ್ಯರ ಸುರುವಾಂಡಿಗೆ. ಈ ನಮೂನೆದ ಗಾಳಿದ ಒಂಜಿ ಅವಾಂತರ ತುಣ್ಣಾಗ ಜನಗಳಿಗೆ ಬಾರಿ ಬೆಕ್ಕ ಸಾಧು ಪಂಡು ಒಲ್ತುರ್ದು ಬರ್ತದಪ್ಪ ಇಂಚಿನ ಗಾಲಿ. ಇದು ಗಾಲಿ ಬೇತದಾಲತ್ತು ಇಂದು ಕಂಸೆ ಕಡಪುಂಡಂಚಿನ ಒಂಜಿ ರಕ್ಕಸಿ ವಾತಾಸುರಿಂದ ಆಯನ ಪುದರು I ಗಾಳಿದ ರೂಪೋಡು ಬತ್ತದು. ಈ ರೀತಿಯ ಒಂಜಿ ಅಪಾಯನಲ್ಪ ಮಲ್ತೊಂದಿತ್ತೇಗ ಹತ್ರ ಬಾಡ ಮಲ್ತು ಆಯನ ಉದ್ದೇಶ ಎಂಚಿನ ಪಂಡ ಓಲು ಕೃಷ್ಣ ಒಳ್ಳೆ ಅಡಿಗೆ ಪೋಪಿನಿ. ಅಂಚ ಗಾಳಿ ರುಮು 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 ಕಟ್ಟೊಂದು ಬೀಜೊಂದು ಬೀಜೊಂದು ಈ ಜೋಕುಲು ಗೊಬ್ಬು ನಾಡಿಗೆ ಬತ್ತದು ಕೃಷ್ಣನ ಸುತ್ತ ತಿರುಗಿಯರ ಶುರುವಾಡಿ. ಬತ್ತದ ಸುಳಿಗಾಳಿ ಕಿಟ್ಟನ ಸುತ್ತ ತಿರುಗಿಟ ತಿರುಗುನ ಸುತ್ತು ಎಲ್ಲ ಒಂದು ಕಿಟ್ಟನ ಪತದು ತೆರ್ತಿಂಡು ಮಿತ್ತು ಕೋನೆದ ಕರುಳು ಗಾಳಿದ ತೂಪು ಮಾಜಿಂಡು ನಾಲಿನ ಒಂದು ಪತ್ತು ದಿನ ರಕ್ಕಸನ ಬೈರೂಪು ತೋಚಿಟ್ಟು ಪತ್ತದ ಸುಳಿಗಾಳಿ. ಆ ಸುಳಿಗಾಲಿ ಬತ್ತದ ಬತ್ತದ ಕೃಷ್ಣನ ಸುತ್ತ ತಿರುಗಿನ ತಿರುಗು ತಿರುಗು ತಿರುಗದ ಆಯನ ಮಿತ್ತುಕೊಂಡು ಹೋಗ್ಬಿಡಿಗೆ ಗಾಳಿದ ಆ ನೆಕ್ ತಿಕ್ಕರಂಜನ ಕೃಷ್ಣನ ಮಿತ್ತು ರಾಪಾಂಡಿಗೆ ರಾಪಾದು ಅಲ್ಪ ಒಂಜಿ ರಕ್ಕಸನ ರೂಪ ತೋಜನಿಗೆ. ಆ ರಕ್ಕಸೆ ಕೃಷ್ಣನ ಪತೊಂದು ಪಾರಿಯರ ತುಯ್ಯೆ ಅಂಡ ಕೃಷ್ಣೆ ಬುಡ್ಜೆ ಅಲ್ಪ ಅಗಲೆ ಉಡ್ದ ಪತ್ತಾಂಡು ಕೃಷ್ಣೆ ಆಯನ ಹಾಕದು ತೀರ್ಥಪಾಡಿಗೆ. ತೀರ್ಥಪಾಟ್ನಾಗ ಈ ಬಾಕಿದ ಗೊಲ್ಲ ಜೋಕುಲು ಮಾತ ಅಡಿಗೆ ಬತ್ತದು ಆ ರಕ್ಕಸನ್ನು ತೂದು ಅಲ್ಪ ಇದರ ಗುಂಡು ಕಲ್ಲನ್ನು ಪೂರ ಆಯನ ಮಿತ್ತು ತರಕ್ಕೆ ಬಿಟ್ಟು ಬಾರ್ದು ಕಲ್ಲು ದಾಕದು ಒಟ್ಟು ಮಲ್ತದು ಅಯ್ ಪ್ರಾಣ ಬಿಡ್ಬಿಡಕ ಮಲ್ತೇರಿ. ಅಲ್ಪ ಕೃಷ್ಣೆ ಉರಿ ಆಯನ ಕೆರಿಯನ್ನುಂಡು ಮುಲ್ಪ ಮಾತಾ ಜೋಕುಲ ಸೇರ್ದು ಆಯನ ಮಿತ್ತು ಬೂರ್ದು ಆಯನ ಮಿತ್ತು ಕಲ್ಲು ಮಾತ ತೀರ್ಥ ಪಾಡ್ದು ಆಯನ ಕೊಟ್ಟೆ ಕಟ್ಟಾಯಿರ ಮುಡಿಯದು ಅಂಚ ವಾತಾಸೂರ್ಯ ಸೈತಿ. ವಾತಾಸೂರ್ಯ ಸೈತನ ಅಡಿಗೆ ಊತಾನಿ ಪಾಯಲು ವಾತಾಸೂರ್ಯ ಪೋಯಿ ಮುಲ್ಪ ಕಂಸಗ್ ಮಂಡೆ ಬೆಚ್ಚ ಸುರುವಾಂಡು ಬೇತೆ ಬೇತ ನಮ್ಮನಿಡು ಗಾಡಿದ ರೂಪದ ರಕ್ಕಸನ ಕಡಪುಡಿಯೆ ಅಂಚನೆ ಕೊಕ್ಕರದ ರೂಪದ ರಕ್ಕಸನ ಕಡಪುಡಿಯೆ ಇಂಚ ಬೇತೆ ಬೇತೆ ರಕ್ಕಸೆರೆನು ವಾವಾ ರೂಪಡು ಕಡಪುಂಡ್ಲ ಅಲ್ಪ ಕೃಷ್ಣನ ದಾಲ ಮಲ್ಪೆರಾಯಿಜಿ. ಆಡ ಕೃಷ್ಣೆ ನಂದ ಗೋಕುರುಡು ಬಾರಿ ಪೊರ್ಲ ಕಂಡೆಡು ಬುಲೆ ಹೊಂದಿತ್ತೆ ಮಾತ್ರ ಜೋಕ್ಲಾಟಿಗೆದ ಮಾತ ಸ್ವರೂಪಂಲ ತೋಜದ ಅಪ್ಪೆಮ್ಮಗ ಭಾರಿ ಸಂತೋಷನು ಕೊರೊಂದಿತ್ತೆಗೆ. ಇಂಚಿತ್ತಿನ ಒಂಜಿ ಪೊರ್ತುಡು ಮೂಲು ಯಶೋದೆ ಆ ತನ್ನ ಬಾಲೆನು ಜಕ್ಕೆಲ್ದು ಕುಲ್ಲ ಒಂದು ಮಾನವ ಒಂದು ಪುನಗ ಒಂಜಿ ಆಚಿರ ನಡಪುಡು ದಾದ ಬಾಯ ಬವುದು ದುಪ್ಪುಡಿಡಿನ ದಿಂಚುನೆ ಕಲ್ಲೆ ಏ ಪಲ ಬಾಯಿ ನೆಂಚಿನ ತೂಕ ಬಾಯಂಗಾಲ ತೂಕ ಬಾಯಂಗಾಲ ಓ ಬಾಲೆ ಬಾಯಂಗಾಲ. ಯಶೋದೆ ಆ ಬಾಲ್ಯನ ಏಪಲ ಬಾಯಿ ತೂಪಿನಿ ದಾದ ಅನ್ಲ ಒಂಜಿ ಬಾಯಿಗೆ ಹೊಡೊಂದು ಉಪ್ಪಿನಿ ಕೃಷ್ಣೆ ಬಾಯಿ ಬಂದ ಒಂದೇ ಉಪ್ಪಿನಿ ಇದು ದಾದ ಪುಡು ಜೋಕುಲು ಮಂತ ತಿಕ್ರಿನ ಮಂತ ಬಾಯಿಗೆ ಹೊಡನ ಒಂಜಿ ಅಭ್ಯಾಸ ಆಪುಂದು ಪೋಪುಂಡತ ಕೆಲವು ಬೊಡ್ಚಂದ್ರನೊಳ ಮಂತ ಬಾಯಿಗೆ ಸೇರುಂಡು ಅಂಚಿನ ಅಲ್ಪ ಮಲ್ಲಿಗೆ ಒಂಜಿ ಈಚಿತ ಸಂಶಯ ಬತ್ತನಿಗೆ ದಾದನ ನಿಂಗು ತುಪ್ಪಡು ಬಾಲ್ಯ ಅಂದ್ರೆ ಬಾಯಿ ದೇಪುಲ ಅದ ಮಂಡಿ ಕೃಷ್ಣೆ ಬಾಯಿ ದೆತ್ತಿ ಬಾಯಿ ದೆತ್ತಿನ ಪುರ್ತುಡು ಆ ಯಶೋದೆ ದಾದ ತೂಪಲು ಬಾಯಿ ಬಂದೊಂದು ಬಾಯಿ ಪಂದೊಂದು ಪುನಃ ಪಗರು ಪಿಸಿರುಡು கைடு பத்துது யசோதி கேட்டாளு பகர் பிசிரடு கைடு பத்துது யசோதே கேண்டாடு. ಮೆಲ್ಲನೆ ಮುಗುರು ತೆಲಿಕೆಡು ಕಿಡ್ನೆ ಬಾಯಂಗಾಯ್ನೆ ತೂಯಳು ಯಶೋದೆ ತೂಪಲು ದಾದ ಇಸ್ಮಯ ದಾದ ಇಸ್ಮಯ ನೆನ್ನಿಲ ಕುಳ್ಳಂದಿ ನಂಗಾದಿ ಬಾಯಿನ ಬೆದೆ ಬೆಪ್ಪಿದ ಪೋಯಳು ನಂದನಿ ಜಮಾಂದಿ ಆ ನಂದನ ಯಜಮಾಂದಿ ಪೋಯಳು ಬಾಯಿದುಳಯಿದ ನಿರೆಲು ಕತ್ತಲೆ ಪಿದಗಿ ಪರತುಂಡು ಬೊಳ್ಪುಡು ಮಾಯೆ ಮಲ್ತದು ತೋಜು ಲೋಕದ ಸುತ್ತ ಕವಿದುಂಡು ಲೋಕದೊಡುಗು ಕತ್ತಲೆಗು ಕರ ಕರದು ಮಾಜುದು ಲೋಕದೊಡುಗು ಕತ್ತಲೆಗು ಕರ ಕರದು ಮಾಜುದು ಗೋಪಿನ ಗೋಕುಲೋನು ಲತಲಲಾತೂಯಲು ಬೆಳಚೊಂದು ತೂಯಳು ದಾದ ವಿಸ್ಮಯ ದಾದ ವಿಸ್ಮಯ ದಾದ ವಿಸ್ಮಯ ಯಶೋದಿ ದಾದ ವಿಸ್ಮಯ ಅದು ಪೋಂಡು ಬಾಯಂಗಾಲ ಅಂದ್ ಪಂಡಿನ ಮಾತ್ರ ಯಶೋದೆ ಕೃಷ್ಣೆ ಅಪ್ಪಗನೆ ಬಾಯಂಗ ಅದು ಉಂದಿದೆ ಒಂಜಿ ನೆಲ್ಲಿದ ಕಾಯಿಲ ಉಂತ್ಯರ ಜಾಗ ಇದ್ಯಾಂದ ಮಲ್ಲ ಬಾಯಿ ಕೃಷ್ಣನ ಎಲ್ಲಿ ಬಾಲ್ಯದ ಬಾಯಿ ಅತ್ತ ಒಂಜಿ ನೆಲ್ಲಿಕಾಯಿಲ ಸರಿ ಆಯ್ತು ಉಂತಂದು ಅಂಚಿತ್ತಿನ ಆ ಬಾಯಿಡು ಆ ಯಶೋದೆ ತೂಯಿನಂಚಿನ ಎಂಚಿನ ಬಾಯ್ದುಲೈದ ಕತ್ತಲೆ ಪೂರ ಫಿದೈ ಉಲೈ ಪೂರ ಬೊಲ್ಪಾತನು ಯಶೋದೆ ಕತ್ತಲೆಡುಲ್ಲಲು ಆ ಬೊಲ್ಪುಡು ಮೂಜಿ ಲೋಕನೇ ತೋಜೊಂದುಂಡಿಗೆ ಲೋಕ ಲೋಕಾಂತರುಳೇ ತೋಜೊಂದುಂಡು ಐತ ಎಡಿಟ್ ಗೋಕುಲ ಕರವೋ ಒಂದು ಪೋವೊಂದುಂಡು ಒಂದು ದಾದ ಇಸ್ಮಯ ಅಂದ್ ಪಂಡದು ಅಲೆಗ ಐಜಿ ಒಂಜಿ ರೀತಿದ ಮಂಕ್ ಮರ್ಲಡೆ ಅಲ್ಲ ಭಯಂಗಾದ ತೂಪಿಲ ಕಾಂಡು ಅಲ್ಲ ಕಣ್ಣೆದು ಇಂಜಿನ ಮಾತ ತೋಜಿನ ತುಲೆ ಕಡಲು ಕಡಲು ಸುದೆ ಕೆದು ಮದಕ ತೋಡು ಗೆಲೆನ ತೂಯನ ಗೋಪುರ ಗುಡಿ ಗರುಡಿ ಭೂತಾಲ್ಯ ದೇವಾಲ್ಯುಲೆನ ತೂಯಳು ಬೈಲ್ ಮಜಲ್ ಮುಗೇರ್ ಬೊಟ್ಟುನು ಬೈಲ ಮಜಲ್ ಮುಗೇರ್ ಬೊಟ್ಟುನು ಬಾಣ ಬೊಟ್ಟುಲೆನ ಬಿತ್ತಿಲು ಕೈಲು ಒಡಿಬುನ ತಾರೆ ಬಾರೆನ ಕೈಲು ಒಡಿಬುನ ತಾರೆ ಬಾರೆನ ತೂಯಲು ಪಕ್ಕಿ ಮುರ್ಗೊನು ಕಾಡು ಗುಡ್ಡೆನ ಪಡ್ಪು ಪಲ್ಮೆಲೆನ ಪಕ್ಕಿ ಮುರ್ಗೊನು ಕಾಡು ಗುಡ್ಡೆನ ಪಡ್ಪು ಪಲ್ಕೆಲೆನ ಉಜ್ಜಲೆ ನಕ್ಕಸುನು ದಾರಾಯಿ ಸೂರ್ಯನ ಚಂದ್ರ ಮಿಂಚಿಲೆನ ತೂಯನ ತೇರು ಬಲಿ ಕೊಡಿ ನಾಗಮಂಡಲ ತಂಬಿಲಾರಾಟ ತೇರು ಬಲಿ ಕೊಡಿ ನಾಗಮಂಡಲ ತಂಬಿಲಾರಾಟ ಅರ್ಸಯ ಮಾರಿ ಪೂಜೆ ನಡೋರಿ ಕಂಬುಲ ಆಟ ಜೋಡಾಟುನು. ಪಂಡಿನು ಗರುಡಿದಾಯನು ಬೊಂಬೆ ದಾಟುನು ತೂಟೆದಾರನು ಕಲ್ಲು ಬೊಂಬೆಲೆನು ಮಾನದ ಕಂಬೊಲೆನು ಗುಮ್ಮಟೆದ ಕೊಬ್ಬುನು ಕೆಂಡ ಸೇವೆಲೆನು ತೂಯಳು ಯಸೋದೆ ತೂಯಳು ಆ ಆ ಪೆದ್ಯಪ್ಪೆಗ್ ತನ್ನ ಬಾಯಿಡು ಮೂಜಿಲೋಕನು ತೋಜಾಯಿನ ಕೃಷ್ಣನ ಆ ಒಂಜಿ ಬಾಲ ಲೀಲೆನು ಬರೀ ಪೊರ್ಲ ಕಂಟಡು ತುಳುನಾಡದ ಮಾತೆಲ್ಲ ದಿಂಜಾದು ಪೊರ್ಲು ಮಲ್ತೆ ಕೊಡ್ತೇರು ಮಂದಾರ ಕೇಶವ ಬಿಟ್ರು. ಕವಿನ ಆ ಒಂದು ಚಿತ್ರಣ ಬಾರಿ ಪೊರ್ಲುಂಡು. ಒಂಜಿ ರೀತಿಯಲ್ಲಿ ವಿಶ್ವರೂಪ ದರ್ಶನನು ಭಗವಂತೆ ಯಶೋದೆಗೆ ತೋಜಾಯಿನಂಚಿನ ಸನ್ನಿವೇಶವು. ಅಲ್ಪ 7 ಕಡಲು, 7 14 ಲೋಕ, ಆ ಲೋಕ ಲೋಕಾಂತರೊಡುಪುರಂಜಿನ ಮಾತಾ ಜೀವಾದಿಲು, ಕಡಲು, ಗಟ್ಟ, ಸುದೆ ಒಂದು ಪೂರ ತೋಜುಂಡುಗೆ ಆ ಒಂಜಿ ಬಾಯಿಡು, ಭಗವಂತನ ಬಾಯಿಡು ಬ್ರಹ್ಮಾಂಡೋದರ ಭರಿತೆ ಎಂದು ನಾರಾಯಣ ದೇವರನ್ನು ಬರ್ಪಿ ನಮ್ಮ ಅಂಚಿನ ಬ್ರಹ್ಮಾಂಡೋದರ ಆಯನಂಚಿನ ಕೃಷ್ಣೆ ಇನಿ ಅಪ್ಪೆಗೈನ ತೋಜಾಯಿನ ಪಂಡ ಆ ಭಗವತ್ ಶಕ್ತಿ ಅಪ್ಪೆಗೆ ದರ್ಶನ ಆವಡು ಪನ್ಪುನಂಚಿನ ದೃಷ್ಟಿಡವು ಮಲ್ತಿನಂಚಿನವು ಅವೇನೇ ಒಂಜಿ ಆಧಾರವಾದ ಇದು ತುಳುನಾಡಿದ ಇಂಚಿನ ಮಾತ ಉಂಡು. ಅವೇನು ಮಾತ ಕೃಷ್ಣನ ಬಾಯಿಡು ತೋಜಾದಿರು ಮಂದಾರ ಕೇಶವ ಭಟ್ರು. ಅಲ್ಪ ಗರಡಿಲುಂಡು, ದೇವಲಿಲುಂಡು, ಮಾಡೋಲುಂಡು, ಭೂತಾಲಯಲುಂಡು, ನಾಗದರ್ಶನ ಉಂಡು, ಕೋಲ ಉಂಡು, ತಂಬಿಲ ಉಂಡು, ಮಾತ ಮುರ್ಗ ಪಕ್ಕಿಲುಂಡು, ಎರುಬಸವೆ ಉಂಡು. ಇಂಚ ಇಂಚಿತ್ತಿನ ಮಾತ ನಮ್ಮ ತುಳುನಾಡು ತೋಜುಂಡ. ಅಲ್ಲಿ ಕಡಲು, ಸುಳ್ಳಿ ಕಡಲು, ಪಚ್ಚೆ ಪಾಮಾಜಿ ಕಡಲು, ಇಂಚಿತ್ತಿನ 7 ಕಡಲು, ತುಳುತ ಕಡಲು ನಂಗೆ ಬಲೀಂದ್ರನ ಕತೆ ಬರ್ಪುಂಡು. ಆ ತ್ರಿವಿಕ್ರಮ ಮೂರ್ತಿ ಆನಾಗ ಬಲಿ ಅಂದರೆ ಇಂಜಿನಿನ ಮಾತ ತುಯ್ಯಂದು, ಅಂಗಾರದ ಅಡಿತ ಆಜಿಲೋಕ, ಮುಂಗಾರದ ಅಡಿತ 7 ಲೋಕ ಮಾತ ತುಯ್ಯಂದು. ಅಂಚನೆ ಅವು ಪೂರ ಕೃಷ್ಣನ ಬಾಯಿಡು ಯಶೋದೆ ತುಯ್ಯಲು ಪನ್ಪುನಂಚಿನ ಒಂಜಿ ಕಾವ್ಯ ಶಕ್ತಿನ ಮುಲ್ಪ ಬಾರಿ ಪೊರ್ಲು ಪೊಲಿಗೇಡು ಮಲ್ದೇರು. ಒಂದು ಅಪ್ಪೆಗ್ ಕೃಷ್ಣೆ ವಿಶ್ವರೂಪ ದರ್ಶನ ಮಲ್ತಿನಂಚಿನ ಒಂಜಿ ಬಾಲಲೀಲೆ ಐಡ್ದು ಬೊಕ್ಕ ನಡಪು ಇಂಜಿನೇನು ಪನ್ಪಿನೇನು ದುಂಬುದ ಬಾಗುಡು ತೂಕ. ಪೋದುದಿಂಗುದು ಮೆಲ್ಲ ಬಲ್ ತಪ್ಪಾದ ಬಾಲೆ ಕಂಜಿಲೇನು ಬುಡುವೀರು ಕಂಚಿಟ್ಟು ಇರೆಜಿಲ್ಲಿ ಬದುದು ಬೆತ್ತನು ಪಕ್ಕ ಬೊರಿದು ಇರೆಜಿಲ್ಲಿ ಬದುದು ಬೆತ್ತನು ಪಕ್ಕ ಬೊರಿದು ಜತೆ ಕೂಡ್ದು ಬೇರು ಪರಿಯರ ಪಂಜರ போது தெங்குது மெல்ல பல்ல பாது பாலை கஞ்சிலேனு குடுவேரு ಜೋಕ್ಲೆನ ಲೂಟಿ ಇಡೀ ಗೋಕುಲೋಡು ಪ್ರಚಾರಕ್ಕೆ ಬತ್ತಂಡು ದಾದೆಲ್ಲ ಇಲ್ಲ ದೀದು ಪಾರೆ ಬಲ್ಲಿ ಅಂಚಿನ ಮಂಜೆ ಸ್ಥಿತಿ ಇಲ್ಲದ ಗೋಪಿಗೆಯರು ಮಾತ ಬೇಲೆಗೆ ಪೋನಾಗ ಈ ಜೋಕುಲು ಪೂರ ಇಲ್ಲಿಗೆ ಪೋಗುವಿನಿ. ಕೃಷ್ಣನೇ ಮಾತೆಗಳ ಒಂಜಿ ಮುಖಂಡೆ ಒರಿಯನ ಮಿತ್ತು ಒರಿ ಉಂತುನಿ ಮಾತೆರ್ನ ಒಂಜಿ ನಾಲೈದು ಜನ ಉಂತದಾಯ್ತು ಮಿತ್ತು ನಮ್ಮೈತೆ ಮೊಸರು ಕುಡಿಕೆ ಮಲ್ಕೊಂತ ಆ ರೀತಿಡ್ ಒರಿಯನ ಪುಗೆಲ್ಡು ಒರಿ ಉಂತುದು ಆ ಬಲತ್ತ ಮಿತ್ತು ದೀಟಿನಂಚಿನ ಬೆಂಜನನ ಅತ್ತಂಡ ಪೇರ ಒಂದಿನ ಮಾಂತ ದೆತ್ತದು ಐನು ತಿನ್ಪಿನಿ ತಿನ್ಪಿಣದ ಹೆಚ್ಚಿಗೆ ಹಾಳು ಮಲ್ಪಿನಿ ಇಂಚಿನ ಲೂಟಿ ಜಾಸ್ತಿ ಅಂಡಿಗೆ ಒಯ್ವೆಲ್ಲ ದೆತ್ತದಿಯರ ಸಾಧ್ಯ ಹೆಜ್ಜಿ. ಈ ಲೂಟಿನ ಸಹಿಸ ಅಂದೆ ಊರದ ಮಾತ ಗೋಪಿಕಾ ಸ್ತ್ರೀಯರು ಒಟ್ಟಿಗೆ ಆಯರು ಅಗಲ ಜೀವನ ಇಟ್ಟೇ ಹೋಗ್ಬಿಡ್ದುಲೆ ಅಗಲ ಕಂಜಿ ಕೈ ಕಂಜಿ ಸಾಂಕದು ಈ ಒಂಜಿ ಪೇರ ತಂಡ ಬೆಂಜನೋ ಅತನ ನೆಯ್ಯಿನ ಮಾತ ಮಧುರೆ ಕೊಂಡೊಂದು ಮಾರುದು ಕಾಸು ಮಲ್ತೊಂದಿತ್ತೇರು ಅಗಲ ದಿನ ಇಟ್ಟು ಹೋಗಿತ್ತು ಅಂಚಿನಲ್ಪ ದೆತ್ತದಿಟ್ಟು ನಾವು ಮೂಲಿ ಇಜ್ಜಿಂದ ಅನಗ ಜೋಕುಲ್ಪುರ ಇನ್ನು ಹಾಲು ಮಲ್ಪೇರು ಅನಗ ಕೃಷ್ಣದಾನ ಮಲ್ಪೆ ಪೂರಾಯಿ ತಿನ್ಪಿನಿ ಬುಕ್ಕ ಎದುರಿತ್ತು ನಗಲು ನಮ್ಮ ಮನೆಗೆ ಬಿಜ್ಜುನಿ ಅಗಲಿ ದಾಲ ಸಿಕ್ಕೇರಿಜ್ಜಿ ಮೋನ್ ಮೋನ್ ಹಿಡಿದು ತಿಂತೀನಿ ಹಾಕಲಂದು ಬತ್ತ ನಗಲು ಹಾಕೊಂಡೆ ಹಾಕಲಿಕ್ಕೆ ಇಂಚ ಬಲರಾಮೆಲ್ಲ ಸುಮಾರು ಸರ್ತಿ ಪೆಟ್ಟು ತಿಂದನೆ ಉಂಟು. ಇಂದನ ಮಾತ ಸೈಶರ ಸೀರಂದೆ ಮಾತೆಲ್ಲ ಬತ್ತದು ಗೋಪಿಗೆ ಸ್ತ್ರೀಯರು ಯಶೋದಮ್ಮಡ ದೂರು ಕೊರಿಯರಿಗೆ ನಿನ್ನ ಜೋಕುಲ್ನ ಅಬತಾರೋಡು ಎಂಕ್ಲೆಗ್ ದಾಲ ಸೈಶರ ಸಾಧ್ಯ ಇಜ್ಜಿ ಇಲ್ಲಿ ಇಲ್ಲಿ ಪೊಗ್ಗುದು ದಾನೆ ದಾನೆ ಮತ ಮಲ್ತೊಂದುಲ್ಲೇರು ಈ ದಾನೆಲ್ಲ ನೆಕ್ ಮಲ್ತಜಾರಂಡ ಎಂಕ್ಲೆ ಊರು ಬಿಡುದು ಪೋಡು ಮನ್ಪಣಂಜಿನ ಒಂಜಿ ಅಗಲೆ ಮಾತ ಒಂಜಿ ಪಿರಿಯಾದಿ ಬರ್ತದೆ. ಇದನ್ನು ಕೇಳಿದಾಗ ಮಲಗು ಪಿಸಿರು ಬತ್ತನಿಗೆ ಅಪ್ಪಗ ನನ ನೆಕ್ ಸರಿ ಆಯ್ನ ಸಾದಿ ಮಲ್ಪೋಡು ಪಡೆದು ಯಶೋದೆ ಪನ್ಪಲು ಮಲ್ಲಕುಲೆ ಮೋಕೆ ಕೊಂಡಾಟ ಯಜಾಡು ಧೈರ್ಯ ಮಂಡಲ ಯಶೋದೆ ಈತನೇಟ ಐನವರು ಮನ್ನಿಪುಳ್ಳೆ ನಿಕ್ಲು ನನದಾಲ ಅಂಚ ಆವೊಂದು ಲೆಕ್ಕ ಯಾನು ತೂಪೆ ನನಗ್ಲೇನು ಗಟ್ಟಿ ಪತ್ವೇನು ಅಂಚ ಅದು ಪೋಲೆ ಬಂಡದು ಅಗ್ಲೇನು ಸಮಾಧಾನ ಮಾಡ್ತದ್ದು ಆ ಪುಂಜೊಳಗಿನ ಮಂತ ಕಡಪುಡಿಯರಿಗೆ ಕಡಪುಡ್ದು ನಾನಾ ಮೇಕ್ಲೇನು ಇಂಚನೆ ಬುಡ್ಡಿಯರ ಸಾಧ್ಯಜಿ ಸಲಿಗೆ ಕೊರನು ಹೆಚ್ಚಿಗೆ ಆಂಡು ಕೊಂಡಾಡ ಜಾಸ್ತಿ ಆಡು ಈ ಜೋಕುಲೆಗ್ ಅಂಚಾದು ಈ ಜೋಕುಲ ಹದ್ದು ಬಸ್ತ್ರ ದಿಯೋಡು ಉರ್ದಾಗ್ಲ ಪನಿಯನ ಸುರುಮಲ್ದಿರತ್ತ ಅಂಚಾದು ಪಾತ ಒಂದು ಪೋದು ದರ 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 ಹೋಯ್ತೊಂದು ಪಯಲಿಗೆ ಬಿಸಿರುಳೊಯ್ತೊಂದು ಬತ್ತಳು ದರ ದರಾಂದು ಮಗನ ಜಿಡ್ಡೆಗೆ ಕಟ್ಟದು ಮೂಳು ಮುಳ್ಳುಂದು ಏ ತೊಂಜಿ ಪೊಡಿ ಪಾವ ತುಕ ತೂಪೆಯಾನು ಏ ತೊಂಜಿ ಪೊಡಿ ಪಾವ ತುಕ ತೂಪೆಯಾನು ಏ ತುಟ್ಟು ತೋಜಾಲ ನಿನ್ನ ರಾಪುಲಿನ ಬಿಸಿರುದು ಒಯ್ತೊಂದು ಬತ್ತಳು ದರ ದರಾಂದು ಕೃಷ್ಣನ ಊರ್ದಾಗಲ ದೂರ ದೂರ ಜನನು ಕೇಳಿದಾಗ ಮಲಿಗೆ ತಡೆಯಿಜಿ ಬಿಸಿರು ಬತ್ತಂದು ಬಾಲ್ಯದ ಮನೆ ತೂನ ಕೊಂಡಾಟ ಪಡು ಅಂಚೆ ಪಡೆದ ಊರ್ದಾಗಲು ಮನ್ಪತ್ತ ಕೊಳ್ವೇರ ಪಂಡಲಿಗೆ ಪಿಸಿರಿಡು ನೌಂಡು ತೂಚೊಂದು ಅಲ್ಲಿ ಬಾಲ್ಯನು ದರ ದರ ಹೋಯ್ತೊಂದು ಬತ್ತಲಿಗೆ ಕೃಷ್ಣೆ ಯಾನ್ ದಾಲ ಮಲ್ತು ಜಮ್ಮ ದಾಲ ಮಲ್ತು ಜಮ್ಮ ಪಂಡೊಂದುಲ್ಲೆ ನಿಕ್ ಮಲ್ಪೆ ತುಕ ಪಂಡದು ಒಂಜಿ ಮಲ್ಲ ಒಂಜಿ ಕಲ್ಲುಗು ఆయన ಕಟ್ಟುಪಾಡಿ ಅಲ್ಲಿಗೆ ಸೊಂಟకు ಬಲ್ಬಾರ್ದು ಬಡೆ ಪೋಪ ತೂಕಂದು ಪಂಡದು ಅಲ್ಲ ಅಲ್ಲ ಬೇಲೆಗೆ ಪೋಯದು ಮಲ್ಲ ಒಂಜಿ ಜಿಡ್ಡೆಗೆ ಕಟ್ಟಬಾರ್ದಲ್ಲ ಕೃಷ್ಣೆ ಆ ಜಿಡ್ಡೆನು ಒಯ್ಪ್ಯಾರವಂತ ತುಯ್ಯೆ ಅವು ಪಂದೂಜಿ ಅದು ಹೊರತುಗಾನ ಎದುರುಂಜಿ ಎರಡು ಜನ ಉಂಟು ನೇನು ತುಯ್ಯೆಗೆ ಕೃಷ್ಣನ ಕಥೆಟ್ಟ ಅವು ರಡ್ಡು ತಾರೆದ ಮರ ಅದು ಮನ್ಪೇರು ಯಮಳಾರ್ಜುನರು ಆ ತಾರೆದ ರೂಪ ಹೊಡಿತೇರು ಶಾಪಗ್ರಸ್ತೇರಾದು ಕುಬೇರನ ಜೋಕುಲುಂದು ಒಂದು ತುಳುನಾಡದ ಒಂಜಿ ಸೈಲಿಡಾರು ಬರೆನಾಗ ಅಂಚಿನ ಕಲ್ಪನೆ వంద ಬೊಡ್ಚಿ ಪಂಡು ಒಂಜಿ ರಡ್ಡು ಜವನೆರು ಉಂತುದೇರಂದು ಅಗಲ ಜೋಕುಲಾಟಿಗೆ ಅದಾಗಲು ಅಗಲ ಮೇಲೆ ಪುಣೆಗೆ ಬಲ ಬಲ ಅಂದು ಮೇ ಓಡಿ ಬರ್ಪಿನಿ ಮೇ ನೇನು ಜಿಡ್ಡೆಗ್ ಮಲೆ ಮೇನ್ ಕಟ್ಟದಲ್ಲ ಅಪ್ಪೆ ಅಂಚ ಪಂಡದ ಅಗಲ ಲೆತ್ತಿ ಬೆಟ್ಟಿಗೆ ಬೇಗ ಮೆಲ್ಲ ಪೋಡುದು ಮನಸ್ಸು ಅಂಚ ಒಯ್ತೋನು ಒಯ್ತೊಂದು ಒಂದು ದುಮ್ಮು ಪನಗ ಮೆಲ್ಲ ಪಿರವಡೆ ಬರಿಯರ ಶುರು ಮಾಡಿಗೆ ಜಿಡ್ಡೆ ಅಂಚ ಬತ್ತನು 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 ಅನಗ ಅಲ್ಪ ಅಗಲು ಒಟ್ಟಿಗೆ ಆಯಿರು ಒಟ್ಟಿಗೆ ಆದ ಅಗಲು ಗೊಬ್ಬೊಂದು ಉಪ್ಪುನೇನು ತುಯ್ಯಗೆ ಮಲ್ ಪಾರ್ವತಲ್ ಯಶೋದೆ ಯಶೋದೆ ಪಾರ್ವಣ್ಣಗ ಅಕ್ಲು ಬಲಿತೇರು ಆ ಮರ ಬೂರುನದು ಲೆಕ್ಕ. ಅಪ್ಪಗಣ ಇಂಚ ಮಲ್ತದಲ್ಲ ಮ್ಯಾನ್ ಉಲಾಯಿ ಪಾಡ್ರ ಕಾಪು ಜತ್ತ ಅಪ್ಪಗ ನಾನು ದಾದ ಮಲ್ಪುಣು ಒಣಸು ಮಲ್ಪಡಾಗ ಪಾತೆರುಡರಿಗೆ ನಂದೆಲ ಯಶೋದೆಲ ಇಂಚಿನ ಮಲ್ಪಿನಿ ಈ ಜೋಕುಲೆನ ಅಲೂಟಿರ್ದ ಅದು ಊರುಡು ಪೂರ ದುರ್ಜನ ಕೇನಿಯರ ಅಂಡತ್ತ ಅಪ್ಪಂಡ ನಂದೆ ಪಂಡೆಗೆ ಬೆಲೆ ಮಲ್ಪುಗ ನಮ್ಮ ಈ ಊರು ಬುಡುಕ ನಂದ ಗೋಕುರುಡು ಈತನಡೆ ಇತ್ತತ್ತ ಮಲ್ಲಜ್ಜಿ ನಮ್ಮ ನನೊಂಜಿ ಊರು ಉಂಡತ್ತ ಬೃಂದಾವನ ಆಡಿಗೆ ಪೋಯಿ ಒಂತೆ ಸಮಯ ಅಲ್ಪ ಉಪ್ಪುಗ ಅಪ್ಪಗ ಮುಲ್ಪದ ಜನಕುಲೆಗಳ ಈ ಜೋಕುಲ್ನ ಉಪದ್ರ ಒಂತೆ ಸಹಿಸರ ಸಾಧ್ಯ ಆಪುಂಡು ಉಪದ್ರ ಇಜ್ಜಾಂದೆ ಆಪುಂಡತ್ತ ನಮ್ಮಡ್ದ ಅದು ಊರಿಗೆ ತೊಂದರೆ ಯಾರ ಬಲ್ಲಿ ಅತ್ತ ಅಂತ ಪಂಡದು ಊರು ಬುಡಿಯರಾಗಲಿ ಎರಡು ಜೋಕುಲೆಲ್ಲ ತಂದು ನಂದೆಲ್ಲ ಯಶೋದೆಲ್ಲ ವೃಂದಾವನಗೂ ಬತ್ತೆರಿಗೆ ವೃಂದಾವನಗಾಯಿ ಬತ್ತಿ ಬೆಟ್ಟಗೆ ಅಲ್ಪ ಇತರ ಜನಕುಲೆ ಭಾರಿ ಸಂತೋಷ ಅಂಡು ಅಕ್ಲು ಅಲ್ಪ ಬುಲೆ ಮಂತ ಮಲ್ತೊಂದಿತ್ತೇರು ಜೀವನ ಕರಿತೊಂದಿತ್ತು ನಾಡು ಅಕ್ಲೆ ಗೊಂಜಿ ಗುರಿಕಾರೆ ಎಂದು ಎರಲಜ್ಜಾಂಡು ನಂದಣ್ಣೆ ಬತ್ತೆತ್ತ ನಂದಣ್ಣೆ ಇಕ್ಲ ಗುರಿಕಾರೆ ಪಂಡದು ಅಗ್ಲಿ ಭಾರಿ ಸಂತೋಷ ಅಂಡಿಗೆ ಮಾತೆಲ್ಲ ಬತ್ತದು ಅಕ್ಲಿಡ ಅಕ್ಲಿನ ಇಲ್ಲುವಲ್ಲಿ ಕೇರು ಮಂದ ಮಲ್ತದು ಅಕ್ಲೇನು ಅಕ್ಲಿ ಬೊಡಿತನ ಮಾತ ಕಾಣಿಕೆನ ಮಾತ ಕೊರದು ಭಾರಿ ಸಂತೋಷ ಇತ್ತೆರಿಗೆ ಇಂಚ ಉಪ್ಪನಾಗ ಒಂಜಿ ದಿನ ಬೃಂದಾವನೊಟ್ಟಿಂಚ ನಂದಣ್ಣ ಸಂಸಾರ ಪೊರ್ನುಡು ದಿನೋಡು ದಿನ ಬೆಳಗೊಂದು ಬತ್ತಂಡು ಕೃಷ್ಣ ಬಲರಾಮರ ಗುಣವಂತರಾದ ಬೆಳಗೊಂದು ಬತ್ತಿರು ಗುಣವಂತರಾದ ಬೆಳಗೊಂದು ಬತ್ತಿರು ಬೃಂದಾವನೊಟ್ಟಿಂಚ ನಂದಣ್ಣ ನಂದರಾಯನ ಸಂಸಾರ ಬಾರಿ ಪೊರ್ಲು ಪೊರ್ಲು ಕಡೆ ನಡೆದೊಂದಿತ್ತೇರು ಊರ್ದ ಜನಮಾನಿ ಪೂರ ಬತ್ತಲಕ್ಲಿಗೆ ಬೋಡಿತನಂಚಿನ ಸೇವೆ ಚಾಕರಿ ಬಂದ ಮಲ್ತೊಂದಿತ್ತೇರು ಈ ಜೋಕುಲೇನ ತೂಣಗ ಊರ್ದಾಗಲೇ ಭಾರಿ ಸಂತೋಷ. ಕೃಷ್ಣ ಬಲರಾಮನ ಇಂಚೆ ಇತ್ತರ ಪಂಡ ಒಪ್ಪ ಹುಟ್ಟಿನಾಗಲಿಗೆ ಅಕ್ಕಲ್ಲ ಒಪ್ಪ ಹುಟ್ಟಿನಾಗ ಲೆಕ್ಕ ಗುರುಕುಲಿಗೆ ಗುರುವಾದು ಜೋಕುಲಿಗೆ ಜೋಕುಲಾದು ಮಲ್ಲಕ್ಕಲಿಗೆ ಭಾರಿ ಪ್ರಾಮಾಣಿಕವಾದ ನಡಪುನಂಚಿನ ಒಂಜಿ ಮಂದೆಲಾದು ಇಂಚ ಮಾತೆರೆಗಳ ಮೋಕೆ ಹುಟ್ಟುನಲ್ಲಿ ಕೊಡು ಆ ಜೋಕುಲ ಜೀವನ ಹೊಂದಿತ್ತು ನಂದೆಲ್ಲ ಅಕಲ್ಲ ಮಾತ್ರ ಸುಖ ಕಷ್ಟ ವಿಚಾರ ಮಂತೊಂದಿತ್ತೆ ಇಂಚಿ ತಿಪ್ಪನಪ್ಪ ಊರ್ದಾಗ್ಲು ಮಾತ್ರ ಅಕ್ಲಿಗೆ ಭಾರಿ ಪೊರ್ಲುದ ಒಂಜಿ ಪ್ರೀತಿ ವಿಶ್ವಾಸಡು ನಡಪ ಹೊಂದಿತ್ತೇರಿಗೆ. ಅಂಡ ಆ ವರ್ಷ ದಾನ ಎಂಡ್ ಪಂಡ ಈತನೇಟ ಇಜ್ಜಾಂದಿನ ದಿನ ಬಂಗ ಆ ಊರಿಗೆ ಬೈದಿಂಡು ಕಾರಣದಾದ ಪಂಡ ಬರ್ಸ ಬರಡಾಯಿನಾಗ ಬರ್ಸ ಬತ್ತಿಚ್ಚಿ ನಂದನ್ನ ಗುರಿಕಾರೆ ನಾಡೆ ಪೋದು ಊರ್ದಾಗಲು ಮಾತ ಬತ್ತು ಬಂಡೇರು ಗುರಿಕಾರೆ ಊರುಗೆ ಮಲ್ಲ ಗಂಡಾಂತ್ರ ಬತ್ತುಂಟುಂಡು ಊರಿಡಿಯ ಬಾಡುಂಡು ಬಾನೊಗು ತೂಂಡ ರಾಮಿನ ಮುಗಾಲ ಪೊಟ್ಟ ತಂದೆ ಪನಿಲ ಕುಡ್ಪುಜಿ ನಮ್ಮ ಊರ್ದ ಮಿತ್ತೀತ್ ಪಗೆ ಮುಗಲುಗುಲದಾಯಿಗ್ ನಂದನ ಗುರಿಕಾರ ನಡೆಬೋದು ಪೋದು ಬಾರಿ ಬೆಂಗಡು ಬೇಸರುಡು ಮಾತ ಪಂಡಿರಿಗೆ ನಿರ್ನಾರುಡು ಪೋಯಿನಂಚಿನ ಬರ್ಸ ಬೇಸ ಮುಗಿಲ್ಲ ಬತೀಜಿ ಅಂಚಾದು ಒಂಜಿ ಪನಿಲ ಬೂರ ಅಂದೆ ಪೂರ ನುಂಗುದು ಪೋತುಂಡು ಕಂಡ ಪೂರ ಅವು ಬೂರು ದಾಲಜ್ಜಿ ಅಲ್ಪ ಹೂವೇ ಬಿದೆ ಮಲ್ಪನಂಚಿನ ಸ್ಥಿತಿ ಇಜ್ಜಿ ಪರಿಯರ್ಲ ನೀರಿಜ್ಜಿ ಅಂತನ ಸ್ಥಿತಿ ಆತುಂಡು ಕಂಜಿಕಾಯಿ ಕಾಂಜರಿಗೆಲ್ಲ ನೀರಿಜ್ಜೆ ಪಕ್ಕಿ ಪರಣಿಲ್ ಮಾತ ಸೈತೊಂದುಲ್ಲ ಇಂಚಿತ್ತಿನ ಈ ಊರುಡು ಇಂಚ ದಿನದೆಪ್ಪುನೆ ನಂದಣ್ಣ ಗುರುಕಾರರಾಯ ಪಂಡದು ಮಾತೆಲ್ಲ ಚೋದ್ಯೋಡು ಪಾತೆರಿಯರಿಗೆ. ಕಡೆಗೆ ಈಚಣ್ಣೆ ಒಂಜಿ ಹಿರಿಯರಿತ್ತೇರು ಆರು ಪನ್ಪೆರಿಗೆ ನಂದಳ ರಾಜಡ ಒಂದು ದಾದನ ದೈವದ ಉಪದ್ರ ಅದು ಪೋಡು ನಂಗೆ ಹಳ್ಳಿಗಳಿಟ್ಟು ಮಾತ್ರ ಪನ್ಪಾತ ದನ ಬರಗಾಲ ಬತ್ತಂಡ ದನ ಹೆಚ್ಚು ಕಡಿಮೆ ಆಯ್ಪೆಟ್ಟಿಗೆ ಓ ಒಂದು ನಮ್ಮ ಊರ್ದ ದೈವಗೂ ದಾದನ ಕೋಪ ಆತಂಡು ಐಕ್ ಶಾಂತಿ ಮಲ್ಪೊಡುಂದು ಅಂಚ ಅಕ್ಕಲ ಒಂಜಿ ದೈವ ಇತ್ತಂಡು ಮೂಡೂರ ಮುಗಲಾಯ ಎಂದು ಮೂಡೂರ ಮೊಗಲಾಯ ದೈವಗೂ ವರ್ಷೋಲ ಎಂಕುಲ ನೇಮ ಮಾತ ಕೊರೊಂದಿತ್ತ ಅಗೇಲು ಮಾತ ಪಾಡೊಂದಿತ್ತ ಈ ಸರ್ತಿ ಪಾಠ ಬುಳೆ ಭಾಗ್ಯ ನಿಜ ಮಲ್ಪಡಿದಾದ ಬಹುಶಃ ಆ ದೈವ ನಮ್ಮಡ ಮುನಿದು ಪೊಡು ದೈವ ಮುನಿ ನಡೆದಾರ ಈ ಸ್ಥಿತಿದ ಒಂಜಿ ಕ್ಷಾಮ ಬತ್ತಂಡು ಬರ್ಸ ಇಜ್ಜ ಅಂಚಿನ ಒಂಜಿ ಸ್ಥಿತಿ ನಂಗೆ ಆತಂಡು ಅಂಚಾದ ಬರ್ಸ ಬರೋಂದಿತ್ತನ ಬೇಸಿಗೆ ಕರೆನ್ಲ ನಲ್ಲ ಬರ್ಸ ಬತ್ತಜಿ ಒಂಜಿ ಪತ್ತನಾಜೆಗಳನ್ನ ಒಂಜಿ ಪತ್ತು ಬನ್ನಿ ಬೂರು ಹೊಡೋದು ಅವಲ ಆತಜಿಂದ ಪನ್ನಾಗ ಅಪಗದಾನ ಬರ್ಸ ಬರ್ಪುಜಿ ನಮ್ಮ ಕ್ಷಾಮೊಡೆ ಸೈಯೋಡಪ್ಪನಂಚಿನ ಒಂಜಿ ಸ್ಥಿತಿ ಐಕ್ ಬಡದು ಆಗ ಸಂತೋಷ ಆಪಲೇಕ ಸಲ್ಮಂತ ಆಪಲೇಕ ಆ ಮೂಡೂರ ಮೊಗಲಾಯಾಗ ಒಂಜಿ ಅಗೇಲು ಕೊರಡು ನಮ್ಮ ಮಾತೆಲ್ಲ ಸೇರು ನಿಗಲೆಡ್ದು ಆಪನೆ ಆಪನೆ ಮಾತ್ರ ಪತ್ತೊಂದು ಬತ್ತದು ಮಲ್ತರ ಎಡ್ಡೆ ಐಕ್ ಒಯ್ಕಲ ಗುರ್ಕಾರ ಒಂಜಿ ಪಾತೆರ ಬನ್ನೋಡು ಒಂದು ಈ ಚಣ್ಣೆರು ಬಂಡೇರಿಗೆ ಅಂದ ಈ ವೃತ ಸಂಗತಿ ಮತ್ತೆ ಹಿಂಗೆ ಗೊತ್ತಿಜ್ಜಿ ಅಂಚಿದ ದೈವಗೂ ಒಂಜಿ ಸಲ್ಮಂತ ಆವಡ್ದಿತ್ತಂಡ ಮಲ್ಪುಡೇನು ಮಲ್ಪೊಡತ್ತ ಬಂಗೋಡಲ್ಲ ಅಕ್ಕಲ ಕಡೆದ ಆಪನ ಅದು ವ್ಯವಸ್ಥೆ ಮಲ್ಪುಳೆ ಮಲ್ಪುಗ ಅಂದ ಪಂಡದು ಆಯೆ ಆವುಂದು ಮಂಡೆ ಪನ್ನಡೆಗು ಮಾತೆರ್ಲ ಈ ಅಗೇಲು ಅಟ್ಟಣೆ ಮಲ್ದೇರಿಗೆ ಎಂಚ ಬೊಂಡ ತಾರಾಯಿ ಇಲ್ಲು ಮುಡದೆ ಮಾತೆಲ್ಲ ಕಣದ ದಿಗೆರು ವಂತಿಗೆ ವರಾಡನ ನಂದ ಗೊತ್ಯಾದ ಊತಿರು ಹೂ ತೊಲಸಿ ಪಿಂಗಾರೊಲೆನ ಪಾಕದ ಕುಳು ಕಣತೆರು ಮೂಡೆ ಗುಂಡ ಕೊಟ್ಟಿಗೆ ದೋಸೆ ರೊಟ್ಟಿ ನೀರ್ತೆಲಾವು ಪುಂಡಿ ಸೇವಾಯ್ದಡ್ಡೆ ಪಾಯ್ಸ ಗಿಂದಾಳ್ ದಡ್ಯ பேரு பெஞ்சன பொள்ளை ಬೊಂಡ ತಾರಾಯಿ ಇಲ್ಲು ಬುಡದೆ ಮಾತೆಲ್ಲ ಕಣದ ದಿಯರು ಆ ಮೊಗಲಾಯ ದೈವದ ಸಾನದಲ್ಪ ಮಾತ ಬತ್ತು ಸೇರಿದೇರು ಮಾತೆರ್ಲ ಪ್ರತಿಯೊಂಜಿ ಇಲ್ಲ ಹಿಡಿದ್ರೆ ಅಕ್ಲೆ ಹಿಡಿದು ಆಪನೆ ಪೂರ ಪತ್ತೊಂದು ಬೈದೇರು ಬೊಂಡ ತಾರಾಯಿ ಪರ್ಣದ ಕೈಲು ಬೊಕ ಇಂಚಿಂಚಿನ ಅಟಿಲು ಬಂದ ಮಲ್ಪೆರ ಸಾಧ್ಯ ಉಂಡು ಪೂರ ಮಂದರದಾರು ತುಳುನಾಡುದ ತಿಂಡಿ ತಿನಸದಿನ ಪೂರ ಮೂಲ ಪಂತೇರು ಈ ತಂಬಿಲಗು ಬೋಡಿತ್ತಿನಂಚಿನ ಮಾತ ದ್ರವ್ಯಲೆಲ್ಲ ಜನಕ್ಕಲು ಅಕ್ಲಕ್ಲ ಇಲ್ಲದ ಕಂಡು ಬತ್ತೇರು ಎಣ್ಣೆ ಬೊಕ್ಕ ಅಡ್ಡಿಯಲು ಬೇತೆ ಬೇತೆ ನಮೂನೆದ ಅಡ್ಡಿಯಲು ಪಾಯಸ ಬಜಿಲು ಒಂದು ಪೂರ ಕಣದ ಬೈದೇರು ಮಾತೆಲ್ಲ ರಾಶಿ ರಾಶಿ ಪಾಡ್ದೇರಿಗೆ ನನದಾನೆ ತಂಬಿಲ ನಡಪುಡು ಅಗಿಲ ಬಲ ಸೇರುಂಡು ಗುರ್ಕಾರ ದುಮ್ಮುಂತೋಡು ಮುಂಡಸ್ ಮಾತ ಕಟ್ಟದ ಬೈದೇರು ದೂರದ ಊರ್ದ ಕಾರಣವೇರು ಮಾತ ಮಂಡೋಲಿಗಾರರು ಬೇತೆ ಬೇತೆ ಒಳ್ಳೆಯಿರುತ್ತೆ ಈ ಯಾದವೇರು ಬೇತೆ ಬೇತೆ ವರ್ಗ ಉಂಡು ವೃಷ್ಣಿಗಳು ಭೋಜಿಯರು ಅಂಧಕ ಅಂಧಕೇರು ಇಂಚ ಆ ಒಂಜೊಂಜಿ ಮರು ಕುಂಡುಗಳ ಒರಿಯರಿ ಗುರ್ಕಾರ ಉಳ್ಳೇರು ತಂಡೆಗಳ ಅಗಲ ಮಾತ ಎದುರು ಉಂತದು ಇಂಚ ನನ್ನ ಮಲ್ಪಡ ಎತ್ತಾದ್ ಮಾಡುದು ಪ್ರಾರ್ಥನೆ ಮಾಡ್ಪೇರ ತಯಾರಾತೇರಿಗೆ ಆತ ಪುರ್ತುಗು ನಮ್ಮ ಕೀಟಣ್ಣೆ ಬರ್ಪೇರ ಅಪಗಡಿಗೆ ಕೃಷ್ಣೆ ಬತ್ತದು ಕೇಂಡಿ ಹಿರಿಯ ಅಗಡಕ್ಕೇನುವೆ ಹಿರಿಯರೆಡ ದಾಲ ತೆರಿಯಂದಿನಾಯನ ಲೆಕ್ಕ ಅಭಿಷೇಕದಾಯಂದು ಅಕುಳೈಕ್ ಎಲ್ಲಿಯ ಕುರ್ಕಾಲೆ ಸಂಗತಿ ಪೊಸತಂದು ಪರ್ಸಯಿತ್ಯಂದೆ ನೀರಿಡು ನಮಮೂರು ಕೆಡಗಂಡತೆ ಎಲ್ಲಿಯ ಗುರ್ಕಾಲೆ ಎಲ್ಲಿಯ ಗುರ್ಕಾಲೆ ಕೇನಿ ಕೇನಿ ಕೃಷ್ಣೆ ಅಡಿಗೆ ಬಂದು ದಾಲ ತೆರಿಯಾನಿಲಕ ಅವೆಂಗಡ ಕೇನ್ವೆ ಆ ಒಂದು ದಾದ ಮುಲ್ಪ ಮಂದ ಇಂಚ ಮಂದ ರಾಶಿ ಮಂದ ಪಾಡ್ದಾರ ಇಂಜ ಇಂಜಿನ ನಡ ತೋಂದುಂಡು ಮುಲ್ಪ ಅಂದು ಅಪ್ಪಗ ಹಿರಿಯ ವೇರಿ ಪಂಪೆಗೆ ಇಲ್ಲೇ ಗುರ್ಕಾರ್ರೆ ಮುಲ್ಪ ದೈವದ ಕಾರ್ಯ ಅವನುಂಡು ದಾದ ಮಲ್ಪಳೆ ಪನ್ಲೆ ನಮ್ಮ ಊರಿಗೆ ಬತ್ತಿನಂಚಿನ ಮಲ್ಲ ಒಂಜಿ ಪೀಡೆ ಉಂದು ಒಂಜಿ ರೋಗಂದೇ ಬರಲಿ ಅವು ನಿವಾರಣೆ ಆವಡಂಡ ಆ ಮುಗಿಲಾಗ ದೈವಗು ಆಗ ಸಲ್ಮಂತ ಆವಡು ಸಲ್ಮಂತ ಆವಡನ ತಮ್ಮಿಲೋಗು ಮಂತ ಅಟ್ಟಣೆ ಮಂದೊಂದುಲ್ಲ ಅಂಚ ಅದೊಂದು ಪೂರ ಆಯಾಗ ಅರ್ಪಣೆ ಅಂದ ಇನ್ನು ಮಾತ್ರ ಹಾಲು ಮಾರ್ಪಡೆ ತನ್ನಿಕಲು ದೈವಗು ಗುರುದು ದಾದಾನ್ಲ ಪುರುಷಾರ್ಥ ಉಂಡ ದಿನ ಎರಲ್ಲ ತಿನಿಯರ್ ಉಂಡ ಐನು ಮಾತ ತಮ್ಮಿಲೋ ಸಾರಿಗೆ ಎಂದು ಪಂಡ ನಿಂಗಳು ಅಂಚ ಮಲ್ತಾರಡ ಇಲ್ಲಲು ನೀವು ತನ್ನ ಬರೆಯಲು ಅಂಚಿನ ಸ್ಥಿತಿ ಅತ್ತ ಅಂತ ಛೇ ಏರೇ ದಾದ ಗೊತ್ತುಂಟು ಒಂಜಿ ವೇಳೆ ದೈವ ಮಿನಿ ಮುನಿಂಡ ಊರುಗೂರೇ ನಾಶಾದ ಪೋವು ಐಕ ಪಡಾದು ಎಂಗಳ ಮಾತ ಸೇರಿದು ಒಂದೇನು ಮಲ್ಪುವೆ ಎಂದು ಮಲ್ಪು ಅಂದು ಪಂಡೇರಿಗೆ ಅಪ್ಪ ಕೃಷ್ಣಗದು ಮನಸ್ಸಿಗೆ ಸಮಾಧಾನ ಇಜ್ಜಿ ದೈವ ದೇವರು ಪಂಡ ಎಂಚಿನ ನೀವು ದಾಲ ಒಂಜಿ ಮೂಢನಂಬಿಕೆ ಒಂದು ಇಂಚಿತ್ತಿನ ನಂಬಿಕೆಡು ಬರ್ಸ ಬರ್ಪುಂಡು ಪನ್ಪಾರ ನಿಗಳು ಒಂಜಿ ನಾಲ್ಕೈದು ದಿನ ಹೆಚ್ಚು ಕಮ್ಮಿ ಆವಪ್ಪ ಮಾತಾ ವರ್ಷೋಲ ನಂಗೆ ಅವೇ ಸಮಯಕ್ಕೆ ಬರ್ಸ ಬರ್ಪುಂಡು ದಾಲ ಇಜ್ಜಿ ಬೇಸತನ ಕಾರ್ತೆಲೆಲ್ಲ ಅಂಜಿ ಕಾರ್ತೆಲ ಉಂಟು ಅವು ಬರ್ಸದ ಒಂಜಿ ತಿಂಗೊಲೆ ಅಂಚಾದ ಕಾರ್ತೆಲ್ ಕಾಣಲ ಎಡ್ಡೆ ಬರ್ಸ ಬರುವಂತ ಕಾಪುಲೆ ದಿಕ್ಕಲು ಇನ್ನು ದಾಯಿ ಜಮಲ್ಪಡು ಪನ್ನಗ ಆಕಲು ಮಾತ ಹಠಗಟ್ಟಿರಿಗೆ ಹಿರಿಯ ಆಕಲು ಬತ್ತ ನಿಕ್ಲೆ ಜೋಕ್ಲೆ ಮದಾಲ ಗೊತ್ತಿಜ್ಜಿ ಮನಿಪಂದ ಕುಳ್ಳೆ ಅಂಡ ಕೃಷ್ಣೆ ಹಠ ಬುಡಿಜೆ ಪಾತಿರುವೆ ಇದ್ದಲ ಕೃಷ್ಣ ತಲೆ ಇದ್ದಲ ಕೃಷ್ಣ ತಲೆ ಆದುಪ್ಪು ಅಜ್ಜೇರೆ ಅತ್ತಂದ ಎನ್ನ ಚರ್ಚನೆ ಇಜ್ಜಿ ಅತ್ತಂದ ಎನ್ನ ಚರ್ಚನೆ ಇಜ್ಜಿ ಅಜ್ಜೇರೆ ಇದ್ದದ ಸಾರ ಬೊಂಡು ಬಾರಿ ಪಿರಯದತ್ತೆ ಪಣಿ பத்து பனி பத்துண்டையாவ அவுதாத பெரஜன பல்லே ಅವುದಾದ ಪೆರೆಜನ ಪಲ್ಲೆ ತಾಯಿ ಅವು ಸಾರ ಬುಂಡದ ನೀರ ಐಡೆಜ್ಜ ಆ ಪೂಜೆ ಅಜ್ಜರೇ ಇದ್ದಲ ಕೃಷ್ಣ ತಲೆ ತೋದು ಆದುಪ್ಪು ಅಜ್ಜರೇ ಅಜ್ಜರೇ ದೈವ ಮುನಿ ಅಂದೆ ಆವಡು ಅಂಡ ತಮ್ಮಿಲ ಕರಿಪೊಡು ಅಗಿಲ ಬಲಸೊಡು ಇಂಚ ಮಾಂತ ಹಿರಿಯಾಕಲು ಪನ್ನಾಗ ಕೃಷ್ಣ ಪನ್ಪೆಗೆ ಅಜ್ಜರೇ ಇರು ಪನ್ ಪಾತ್ರ ಸತ್ಯ ಅತ್ತಂದು ಯಾನ ಪನ್ಪೂಜಿ ದೈವ ದೇವರಿಗೆ ಸಲ್ಮಂತ ಆವಡು ನಂಗೆ ಬುಳ್ಳೆ ಸಲೆ ಬರುಡು ಬರ್ಸ ಬರುಡು ಮಾಂತ ಸರಿ ಅಣ್ಣ ಇತ್ತನೇ ಬರೋಡು ಅರ್ಗಂಟೆ ಮಾಡ್ತಾನೆ ಆಪುಂಡ ದಾದನ ಒಂಜಿ ಕಾಲಂ ಪಾಟದ ದೋಸೊಡು ಒಂತೆ ದುಂಬುಪೀರ ಆವು ಇತ್ತ ನಿಕ್ಕು ದಾದನ ಮಲ್ದಾರು ಒಂಜಿ ಪತ್ತು ಪನಿ ಬರ್ಸ ಬೂರ್ನು ಫನ್ಕ ಐಟ್ ಪ್ರಯೋಜನ ಉಂಡ ಪತ್ತು ಪನಿ ಬರ್ಸ ಕೂಡ ನುಂಗೇರ ಸುರುವಾಂಡ ಪೂರ ಬೇಂಕೆ ಸುರುವಾಂಡ ದಾದ ಅವಸ್ಥೆ ಇದು ಮಲ್ತದ ನಿಕ್ಕು ಪ್ರಯೋಜನ ಉಂಡಾ ಅಂಚಾದು ಒಂತೆ ಆಲೋಚನೆ ಮನ್ಪುಳಿ ಇದು ಪಂಡದು ಕೂಡ ಕೂಡ ಮಂಡೇರಿ ಈ ಬಾಲ ಇಂಚಿನ ಪಾತೇರುಂಡು ಪಂಡದು ಮಾತೇರ್ಲ ಒಂಜಿ ಗರ್ವ ಹೊಡೆದು ಎರಸು ಮಲ್ದೇರು ನಾನ ಇಂಚನೆ ಕುಲ್ಲುಂಡ ಆಪುಜಿ ಕೃಷ್ಣೆ ಬಂಡೆ ತುಲೆ ಮೂಜೂರ ಮುಗಲಾಯ ಆವಡು ನನೊಂಜಿ ದೈವ ಆವಡು ಅವು ನಮ್ಮ ನಂಬಿಕೆ. ಅಂಡ ಐಟ್ ದಾಲ ಸುಖ ಆಯಿನವು ಅತ್ತಂಡ ಬುಲೆ ಭಾಗ್ಯ ಬತ್ತಿನವು ನಿಕ್ಲೆ ದಾಲ ಉಂಡಾ ಗೊತ್ತುಂಡಾ ಮತ್ತೆಲ್ಲ ತರಕಂತ ಬಡಿಯರು ಅಂಚಿನ ದಾಲ ಆಯಿನ ಮೈ ಮೇದಾಲ ಇತ್ತಿನಡ ಗೊತ್ತಾತಜಿ. ಅಪ್ಪ ಕಂಡ ಉಂದು ಆಯನ ಕೋಪಡೆ ಇಂಚ ಆತನ ಇಂಚ ಪನ್ಪಾರ ನಿಕ್ಲು ತುಲೆ ಹೂ ಅವಲು ತೋಜುನತ್ತ ಮಲ್ಲ ಗುಡ್ಡೆ ಪತ್ತು ಮಂದಿದ ಕಾಡು ಮುಡಾಯಿ ಮೀಟು ಆದಿಂಡುಂಬು ಗುಡ್ಡೆದ ತರಗಿದ್ದೇನೆ ಆದಿಂಡುಂಬು ಗುಡ್ಡೆದ ತರಗಿದ್ದೇನೆ. ಅವು 10 ಮಂದೆದ ಕಾಡು ಪಂಡ ನಂಕ ಮಾತೆರೆಗಲ ಇನಿ ಒನಸು ತಿನಸು ಕೊರ್ಪುನಂಚಿನ ಕಾಡು ಬಂಡವು. ನಮ್ಮ ಒನಸು ತಿನಸು ದಾದ ಬಂಡ ನಮ್ಮ ಕೈ ಕಂಜಿಲೆಗ್ ಸರಿಯಾದ ಮೇವು ತಿಕ್ಕಂಡ ಅವು ಪೇರು ಕೊರ್ಪುಂಡು. ಅಯ್ಯಡ್ದು ಬೇತೆ ಬೇತೆ ರೀತಿದ ಸೊತ್ತುలని ನಮ್ಮ ಮಲ್ತದ ಮಾರುವ ಅಂಚಾದ ನಮ್ಮ ಜೀವನ ಕರಿಪುಂಡು. ಅಂಚಾದ ನಂಕ್ ದೇವೇರವು ಆ ಮೂಡಾಯಿದ ಆ ಮಲ್ಲ ಗುಡ್ಡೆ ಗೋಮಂತಕ ಪರ್ವತ ಅಂದ್ರೆ ಈಗ ಬುಧರು ಆ ಮೂಡಾಯಿದ ಗುಡ್ಡೆಗೆ ಪೊಂಡ ಕೊರ್ಲೆ ಬೊಡಿತ ಇನ್ನೇನು ಪೊಂಡ ಕೊರದು ಅಲ್ಪ ಪಡ್ಲೆ ಹೌದಲ್ಲ ಗುಡ್ಡೆ ತಿನ್ಪುಜಿ. ಅಂಚಾದ ಈ ಮೂಢ ನಂಬಿಕೆ ನಿಕ್ಲೆಗೆ ಬೊಡ್ಚಿ ಪೂಜೆ ಮಲ್ಪಡು ಅಲ್ಪ ಪೂಜೆ ಮಲ್ಪಲೆ ಆ ಗುಡ್ಡೆ ಒಂಜಿ ಇತ್ತು ನಡೆದವರ ಇನಿ ನಮ್ಮ ಜೀವನ ಕರಿತೊಂದುಲ್ಲ. ಅಲ್ಪ ದನಲ ಮಲ್ಲ ಕ್ಷಾಮದಲ ಬೈಜಿ ಅಲ್ಪ ಪಂತಿಲ ತಿಕ್ಕೊಂಡು ಕಂಜಿ ಕೈ ಕಂಜಿ ಬೊಡಿನ ಮೇವುಲ ಮಾತ ಉಂಡು. ಅಂಚಾದ ಮಾತ ಆಡಿಗೆ ಹೋದು ಅಲ್ಪ ಪಾತೆರ್ಗ ಬಂಡೇರು ದಾದ ತೂಪರು ತನ್ನ ಒಟ್ಟಿಗೆ ಇತ್ತನಂಗ್ಲ ಗೋಪಾಲಕ ಜೋಕುಳು ಅಂತ ಪೂರ ಪದೋದು ಬೋಲೆ ಅಡಿಗೆ. ಈ ಹಿರಿಯಾಕಲು ಮಾತ ತುಯಿತಿಲಕೊಂಡು ಅಲ್ಪ ರಾಶಿ ಪಟ್ಟಿನ ಪೂರ ಜೋಕುಲು ಒರಿಯರಿ ತರೆಟು ಮುಂದೆ ಕೊಂಡೇರಿಗೆ ಮಿತ್ತು ಗುಡ್ಡೆತ ಕೊಡಿಕೊಂಡೇರು ಬೊಂಡ ತಾರಾಯಿ ಪರಂದತ ಕೈಲು ಪೇರ್ದ ಕುದುಪೇಲು ಒಂದಿನ ಪೂರ ಮತ್ತೊಂದು ಜೋಕುಲು ಪದೇರು ಜೋಕುಲು ಉರುಮುದು ಪೋನಾಗ ಮೆಕ್ಕಲೆ ದಾಲ ಮಲ್ಪೇರಾಜಿ ಮೆಕ್ಕಲು ತೂದೆ ಬಾಕಿ ಅಂಚ ಪೋದಾನಗ ಮೆಗಲು ಅಂತ ಪೀಸುರಿಟ್ಟು ಮೆಕ್ಕಲ ಬತ್ತೀರಿ ಪೇರವಡ್ದು ಹಿರಿಯಾಕಲು ಜೋಕುಲೆಡ ಜೋಕುಲಿಗೆ ಹಾಕು ಅನುಮಾನ ಮೆಕ್ಕಲಿಗೆ ಗರ್ವ ಬೈದು ಒರಿಲ ಮನಿಪೂಜರು ಅಪ್ಪಗ ಆಡೆಗೆ ಬತ್ತಿ ನಡೆದ ಬುಕ್ಕ ಅವೇನು ಮಾತ ಆ ಗುಡ್ಡೆದ ಕೊಡಿತು ದೀದು ಕೃಷ್ಣೆ ಕೈ ಮುಗಿದು ಹಿರಿಯಾಕಲೆಡ ಪನ್ಪೆಗೆ ಕೃಷ್ಣನೇ ಹಿರಿಯರಗ ಕೈ ಮುಗಿದು ಮಾತನಾಡ ಮಿತ್ತು ಆಯನದ ಬೊಕ್ಕ ಹಿರಿಯಾಕ್ಲೇನ ಉದ್ದೇಶ ಕೃಷ್ಣೆ ಕೈ ಮುಗಿದು ಪನ್ಪೆ ಹಿರಿಯಾಕ್ಲ ಪೂರ ಏನನ್ನ ಮನ್ನಿಪೋಡು. ಯಾನಂತ ಮಲ್ತರೋ ಹೆಚ್ಚಿಗೆ ಅಂದ್ರೆ ನಿಕ್ಲೆಗೆ ತೋಜಿದುಪ್ಪು ಅಂಡ ಒಂತೆ ಆಲೋಚನೆ ಮಲ್ಪಲೆ ನಿಕ್ಲು ಪೂರ ತೆರಿದಿನಕಲು ಎಂಕ್ಲೆ ಮಲ್ಲ ಬುದ್ಧಿ ನಿಕ್ಲು ಫನೋಡ ಏನಕಲು ನಿಕ್ಲೆ ಇಂಚ ಮಲ್ತಾರಡ ಓ ಒಂಜಿ ಭೂತ ಐತ ಕಾರಣ ಕೂಡ ಇಂಚ ಮಾತ ಆತನ ದಾಯ ಪನ್ಪಾರು ದೇವೇರು ಪಂಡ ಏರು ದೈವಡ್ಲ ಮಿತ್ತದ ಒಂಜಿ ಶಕ್ತಿ ಆ ದೇವೇರು ಬೇತೆ ಓಲ್ಲಜ್ಜೇರು ಕಣ್ಣುಗೆ ತೋಜಿದೇರು ಆ ಜಂದಿನ ಮಾಜಂದಿನ ನುಂಗಂದಿನ ಒಂದು ಶಕ್ತಿ ಇತ್ತಂಡ ಐಕೆ ದೇವೇರು ಎಂದು ಪಂಡದ ಪುದಾರು ವಾ ಎಡ್ಡೆ ಬೇಲೆ ಮಲ್ಪುವ ನಮ್ಮ ಕೆಲಸ ಕಾರ್ಯಗಳು ನಮ್ಮ ದೇವೇರನ್ನು ತುಯ್ಯರಾಪುಂಡು ದೇವೇರು ಓಲೋ ಗುಡ್ಡದ ಪದವದ ಮಿತ್ತು ಉಪ್ಪುಜೇರು ನಮ್ಮ ಅಂತರಂಗಡು ಉಪ್ಪೇರು ಯಾನ್ಲ ದೇವೇರಿ ಆ ಎಲ್ಲ ದೇವೇರಿ ನಿಕ್ಕಲ್ಲ ದೇವೇರಿ ದೇವೇರು ನಮ್ಮ ನಮ್ಮ ಮನಸ್ಸುಡು ಉಪ್ಪುನಿ ಆ ಭಕ್ತಿ ಆ ಶ್ರದ್ಧೆ ನಕ್ಕೆ ಮುಖ್ಯ ಇನ್ಯತ್ತೆ ಎಲ್ಲೇ ಬರ್ಸ ಬರು ಪನಪಿನ ಅಂಚಿನ ಒಂಜಿ ಆಶಾಭಾವನೆ ಮಾಡ ಇತ್ತಂದ ಖಂಡಿತ ಎಲ್ಲ ನನಗೆ ಸರಿಯಾವು ಕಷ್ಟ ಏರಿಗೆ ಬರ್ಪುಜಿ ನರಮಾನೆ ಗತ್ತಂದೆ ಮರ ಮಟ್ಟಲಿಗೆ ಕಷ್ಟ ಬರ್ಪಿನ ಅತ್ತು ಐಕ್ ಬಡದು ದಯಮಲ್ತದ ಎಂಕ್ ಮನ್ನಿಪಡು ನಿಕ್ಕಲ ಎದುರು ಪಾತ್ರ ಅಧಿಕಾರಲ ಆ ವಯಸ್ಸುಲ ಎಂಕತ್ತು ಅಂಚ ಪಂಡದು ಇಂಚ ಮಾತ ಮಲ್ಪನೇನು ತೂದು ಮನಿಪಂದೆ ಕುಲ್ಯರಗೆ ಎಂಕ ಆಪುಜಿ ಎಂದು ಪಂಡದು ಆಯೆ ಕೈ ಮುಗಿದಗಲಿಡ ಪಂಡೆಗೆ ಇತ್ತ ತುಲೆ ಈ ಪೊರ್ತು ನಮನೆ ದೇವೇರು ಅಂಚ ಅದು ಕಣತಿನ ಅಂಚಿನ ಸಾಮಾನು ಮಾತ ಉಂಡತ್ತ ಒಂದಿನ ದಾಯಿ ಪೊಕ್ಕಡೆ ಹಾಳು ಮಲ್ಪಿನಿ ಅಂಚ ಅದು ಒಂದಿನ ಮುಗಿತು ಬಿಡ್ಲೆ ಜೋಕುಲೆ ಬಂಡದು ತನ್ನ ಗೋವಾಲಿನ ಬಂಡಿ ಆತು ಬುರ್ದು ಜೋಕುಲು ಪೆಟ್ಟು ಕಾಯಿ ಬರ್ತಾರೆ ಸುರು. ಕೃಷ್ಣ ಕೃಷ್ಣ ಪೇ ಕೃಷ್ಣನೇ ಪೂರ ಅಬಗಾರಿಯರು ಕೃಷ್ಣನ ಕೃಷ್ಣೇ ಪಿ ಕೃಷ್ಣ ದೇವರು ಪಂಪಿನ ಪುದರ್ದನೆ ಮಲ್ಲ ಡಂಗುರದ ಗೌಜಾಂಡ ಇತ್ತಿ ಪೂ ತುಳಸಿ ಕದಿಗೆದ ಕಟ್ಟೊಲೆ ಮಾತ ಕೃಷ್ಣ ಮಿತ್ರೆ ಪಾಡೆರುರಿಯುರಿಯೇ ಕೈ ಮುಗಿದು ಬಾನೊಡ ಪೊರ್ತುಗಂಚಿಂಚಿ ರಾವಂದಿತ್ತಿ ಬೊಲ್ಪು ಮುಗಲು ಬಾನೊಡು ರಾವಂದಿತ್ತಿ ಬೊಲ್ಪು ಮುಗಲು ಕಪ್ಪುಯೇ ರಾಶಿ ರಾಶಿ ತಿನ್ಪುನ ವಸ್ತುలను ದೀದೇರು ದೈವಗ ಬಲ ಸೇರಂದು ಜೋಕುಲು ಪೂರ ಕಣ್ಣರ ತೂವೊಂದುಲ್ಲ ಉಬಿ ನೀರು ನಿಂಗೊಂದುಲ್ಲ ಕೊದಿಟ್ಟು ನೀನು ಪೊಕ್ಕಡೆ ಮಾತ್ರ ದೈವ ಅರ್ಪಣೆ ಮಲ್ತೊಂದುಲ್ಲ ಕೃಷ್ಣ ಈತ ಪಣ್ಣೆ ತಡ ದತ್ತೊಲ್ಲೆ ಸುರುಮಾಲ್ಪಳ್ಳಿ ಬಂಡಿ ಬೆಟ್ಟಗೆ ಓಲಿತ್ತಿರದನ್ನ ಮಾತೆಲ್ಲ ಬತ್ತದು ಅಗ್ಲಿ ಕೈಕ ದಿಕ್ಕಿನ ತಿನ್ನಿರ ಸುರುಮಲ್ದೇರಿಗೆ ಪೇರು ಬೆಂಜಾಣದ ಕುದುಪೆ ಪೂರ ಖಾಲಿ ಪರ್ನದ ಕೈಲಿಡು ಪೂರ ಪರ್ನದ ಖಾಲಿ ಆತಂದು ಇಂಚ ಅಲ್ಪ ಇತ್ತಿನ ಪೂರ ಪಂಡ ಜೋಕುಲು ದಿಂಜೈತೇರು ಗೋಪಾಲಕೇರು ಪೂರ ಬಂದು ತಿರುದೇರು ಮತ್ತೆ ನಾವು ಪೂರ ಕೈ ಕುತ್ತಿಗೆ ತಿಂದು ತಿಂದದು ಅಲ್ಪ ಇತ್ತನ ಪೂರ ಸೊತ್ತಲ್ಲ ಖಾಲಿ ಅಂಡಿಗೆ ಮಾತ ಸಂತೋಷ ಬಂಜಿದಿಂದ ಆರಿಗೆ ಬಿಡಿಯಲ್ಲ ಸುರುಮಲ್ದೇರು ಪೂರ ಕೃಷ್ಣನ ಪೊಗರ್ಣೆ ಕೃಷ್ಣ ದೇವನ ಲೆಕ್ಕ ಕುಳುದೆ ಅಲ್ಪ ಅಲ್ಪ ಮಾತ ಖನತಿತ್ತನಂಚಿನ ಪೂನು ಮಾತ ಆಯನ ತರೆ ಮಿತ್ತು ಪಾಡಿಯರು ಗರ್ಭೇನು ಮಾತ ಆಯನ ತರೆ ಮಿತ್ತು ಪಾಡ್ದು ಕೃಷ್ಣೇ ಕೃಷ್ಣಯ್ಯ ಕೃಷ್ಣದೇವರು ಈಯೇ ಭಗವಂತೆ ಇಂಚ ಮಾತೆಲ್ಲ ಭಜನೆ ಮಲ್ಪಿರ ಸುರುಮಲ್ದೇರಿಗೆ ಈತ ಮಾತ ಅನಗ ಕೃಷ್ಣನ ಮೋನೆಡು ಮುಗುರು ತೆಲಿಕೆ ನಿನ್ನ ಆಚಿರೋಡು ತೂವೊಂದುಲ್ಲೇರು ಮಲ್ಲಾಕಲಾಗಲಿ ದಾನೆ ಮಲ್ಪಡ್ದೆ ಗೊತ್ತಿಜ್ಜಿ ಪಂಡ ಜೋಕುಲು ಅಕಲನೇ ಜೋಕುಲತ್ತ ಜೋಕ್ಲೆಗೆ ಹಾಕ್ಯಾರ ಅಲ್ಪ ಆಪುಣ 10 ಜನ ಸೇರಿನ ಅಲ್ಪ ಜೋಕ್ಲೆ ಹಾಕ್ಯಾರ ಪುಂಡ ಇಂಚ ಒಂಜಿ ರೀತಿಯ ಬೇರಂತಡು ಮಾತೆಲ್ಲ ಕುಲೊಂದುಲ್ಲೇರು ಅಂತೆ ಪೊರ್ತಾಯಿನ್ನೆ ತಡ ದಾದ ವಿಶೇಷ ಆದುಕೊಂಡು ಅಂಚಿ ಇಂಚಿ ಪೋವಂತಿನ ಮುಗಲುಪುರ ಒಟ್ಟುಗಾಂಡಿಗೆ ಕತ್ತಲೆ ಕಬಿಲೆ ಕಾಂಡಿಗೆ ಓರೋನೆ ಬರ್ಸದುರಿ ಯಾರು ಅಡಿಗೆ ಅಪ್ಪ ವಾ ದೈವದ ಲೀಲೆ ಒಂದು ವಾನಮನದ ಬರ್ಸ ಬಾಜನರ ಪಕ್ಕದ ಪಕ್ಕದ ಬಾಜನನು ಬಕ್ಕದ ಪಕ್ಕದು ನಿಪುಂ ದೊಡ್ಡದ ದುಂಡ ಬರ್ಸ ದಾನಂದ ಗೊಂತಿಜ್ಜಿ ಬರ್ಸಾಂದುಂಡ ನೀರ್ದ ಕಂದಲೆ ತರಿದು ತೊರಿಲಕ ನೀ ಎಲ್ಲೆಲ್ಲ ಗುರುವೆ ಬಾಜನುಲು ನೀರಿಡು ಪೋ ಮದಕ ತೋಡು ಪಲ್ಲುಳು ಮಾತ ಎರ್ಕಳು ಕುವಿಲು ತೋಡು ಮದಕ ಸುದೆ ಪಲ್ಲುನು ಎರ್ಕಳು ಬರ್ಸೋದು ಎರ್ಕಳು ಿ ಬಗ್ಗದ ಪತೋ ಆತೋರ್ತು ಮುಟ್ಟಲ ಭೂಮಿಗೆ ಪಟ್ಟ ಪಸ ಇಜ್ಜಾಂಡು ಜನಕುಲು ಬಾಯಿ ಬಿಡೊಂದಿತ್ತೀರು ಮುರುಘ ಫಕೀಲ್ ಕಂಗಾಲಾದಿತ್ತನಂಚಿನ ಒಂಜಿ ಸ್ಥಿತಿ ಕ್ಷಾಮ ಇಡೀ ಊರುಗು ಬತ್ತಿಂಚಿನ ಒಂಜಿ ಜನಕುಲಿಗೆ ಮಾತ ಮಂಡಬೆಚ್ಚಾದಿತ್ತನಂಚಿನ ಸಂದರ್ಭ ಎಂಚಿನ ಮಾಯಕನ ಗೊತ್ತಿಜ್ಜಿ ಓರಡ್ದೊರಣೆ ಪಡ್ಡಾಯಿ ಬಾನದ ಕಂದೆಲು ನೀರ್ದಾವು ದರಿದು ಪೋಂಡವ ಪಂಡಿಲೆಕ್ಕ ಒರೋನೆ ನೀರು ದೊರಿನು ಬರ್ಸ ಪನಿ ಕಡಿಯಂದಿನ ಬರ್ಸ ದಿರಿಕೂಟ ಅದು ಬೂರಿಯರ ಸುರುವಾಂಡಿಗೆ ಅಲ್ಪ ಇತ್ತನಂಚಿನ ಮಾತ ಗುಂಡಿ ಗುರುಪುಲು ಪಲ್ಲಲು ಪೂರ ದಿಂಜಿದು ಪೋಂಡು ನೀರು ಪರಿಪ್ಯರ ಸುರುವಾಂಡು ಸುದೆ ಬೊಕ್ಕ ಬೇತೆ ಬೇತೆ ನೀರ್ದ ವಾ ಮಾತ ಜಾಗೆಲುಂಡ ಖಾಲಿ ಆದಿತ್ತನವು ಅವು ಪೂರ ದಿಂಜಿದು ತಮೆಲರ ಸುರುವಾಂಡು ಬೊಲ್ಲ ಏರುನಂಚಿನ ಒಂಜಿ ಸ್ಥಿತಿ ಆದ ಬತ್ತಂಡಿಗೆ ಒಂದು ದಾದ ಅದು ವಾ ಸಂಗತಿಯಿಂದ ಏರೆಗಳ ಗೊತ್ತಿಜ್ಜಿ ಏರ್ನ ಕಾರಣಿಕ ಒಂದು ಅಪಗಂಡ ಮಾತೆಗಳು ಅರ್ಥ ಆಂಡು ಕೃಷ್ಣೆ ಬಜಿ ಬಾಲೆ ಕೃಷ್ಣೆ ಅತ್ತು ಕೃಷ್ಣೆ ದೇವೇರು ಪನ್ಪುನ ಸತ್ಯನು ಆ ಇಡೀ ವೃಜಭೂಮಿ ಆ ಗೋಕುಲದ ಜನಕುಲಿಗೆ ತೆರಿಪಾಯನಂಚಿನ ಒಂಜಿ ಸಂದರ್ಭ ಒಂದು ವಾ ದೈವಲಜ್ಜಿ ವಾ ಭೂತಲಜ್ಜಿ ಪೂರ ಭಗವಂತೆ ಭಗವಂತೆ ಮನಸ್ಸು ಮಲ್ತಂಡ ಕಾಲ ಕಾಲಗೂ ಬರ್ಸ ಬರ್ಪುಂಡು ಸಜ್ಜನರು ಸಲ್ಮಂತವಾದ ಬದುಕಿರ ಸಾಧ್ಯ ಆಪುಂಡು ಪೃಥ್ವಿ ಪನ್ಪುಣ ಸಸ್ಯಶಾಲಿನಿ ಆದುಪ್ಪಿರ ಸಾಧ್ಯ ಆಪುಂಡು ಕಾರಣದಾದ ಪಂಡ ದೇವರ ನಮಿತ್ತು ನಂಬಿಕೆ ಬೋಡು ನಮ್ಮ ಮನ್ಪುಣ ಕಾರ್ಯೋಡು ಶ್ರದ್ಧೆ ನಂಕ ಬೋಡು ಒಕ್ಕಡೆ ದಾದನಾ ಒಂಜಿ ಏರೋ ಪಂಡೇರು ಪಂಡದು ಆ ಮೂಢನಂಬಿಕೆಡೆ ನಮ್ಮ ದಿನ ಕರಿಪುನೆತ್ತು ಓವೇನು ನಮ್ಮ ಬೊಲೆಪ್ಪನ ಓವೇನು ನಮ್ಮ ಸಂಪಾದನೆ ಮಲ್ಪೇನ ಮಲ್ಪೋನ ಅವೇನು ಹಾಳು ಮಲ್ಪೆರ ಬಲ್ಲಿ ಉಂಡು ಪಂಡದು ಬೊಡಿತನಾದು ಖರ್ಚು ಮಲ್ಪುನೆತ್ತು ಒಯ್ಕು ಬೋಡ ಐಕು ಅಂಚಾದು ಸೊತ್ತುನು ಹಾಲು ಮಲ್ಪಂದೆ ತಂಬಿಲ ಪರಕೆ ಅಗಿಲು ಇಂಚ ಪಂಡದು ಐನ ಹಾಳು ಮಲ್ಪಂದೆ ಇಲ್ಲದ ಜೋಕುಲೆಕ್ಕ ಬಂಜಿದಿಲ್ಕೆ ಮನಸ್ಸು ಕುರ್ಪುಣ ಬಾರಿ ಮುಖ್ಯ ಬಾರಿ ಬಂಗೋಡಿತ್ತೀರು ಗೋಪಾಲಕರು ಅಕ್ಲೆಗ್ ಬಂಜಿದಿಲ್ಕೆ ಉನಿಯರ್ ಇಜ್ಜಾಂಡು ಒಂಜಿ ಕುಂಡುಕೋಮನಗಳ ಗತಿಜ್ಜಾಂದ್ರ ಒಂಜಿ ಸ್ಥಿತಿ ಇತ್ತನು ಅಂಚಿನ ಅಲ್ಪ ಮುಕ್ಕಲು ಭೂತ ಕರಿಪಣೆ ಇಂಚಿನವು ಇತ್ತಿನ ಮಾತಾಯಿಕ ಹಾಲು ಮಲ್ಪಣೆ ಇಂಚಿನವು ಅವು ಬಲ್ಲಿ ಪಂಡದ ಕೃಷ್ಣೆ ಪಣ್ಣಿರ್ದಾಬರ ಆ ಒಂಜಿ ಸತ್ಯ ಅವೇ ದೇವೇರು ಪನ್ಪೇನು ತೋಜಾದ ಕರುಣಾಂಜಿನ ಒಂಜಿ ಮಾಯಕದ ಸಂಗತಿ ಒಂದು ಗೋವರ್ಧನೋದ್ಧಾರದ ಕತೆ ಬಾರಿ ಮಲ್ಲೆ ಅವು ಇಂದ್ರನ ಉತ್ಸವ ಅನ್ಪುಣ ಬದಲು ಗೋವರ್ಧನು ಪೂಜೆ ಮಲ್ಪೇರ ಕೃಷ್ಣೆ ಪಂಡದು ಗೋವಿಂದರಾಜ ಪಟ್ಟಾಭಿಷೇಕ ಆಯ್ನ ಕತೆ ಹರಿವಂಶೋಡು ಬರ್ಕೊಂಡು ಅವೇನು ನಮ್ಮ ತುಳುನಾಡು ಒಂಜಿ ಹೊಸ ಕಲ್ಪನೆಡು ಕೇಶವ ಭಟ್ರು ಇಂಚ ಮೂಡದಾಯನ ಪೂಜೆನು ಬಿಡುದು ಆ ಮೂಡಾಯ್ದ ಗಟ್ಟನ ಪೂಜೆ ಮಲ್ತದ ಎಂಚ ಪನ್ಪ ಸತ್ಯವನ್ನು ತೋಜಾಯರು ಐತ ಮುಖಾಂತರವಾದ ತುಳುನಾಡದ ಆಚಾರ ವಿಚಾರ ಎಂಜಿನ ಉಂಡವೆಲ್ಲ ಅಲ್ಪ ಅಲ್ಪ ಕುರಿಯರು ಕಾಲ ಕಾಲಗೂ ಬರ್ಸ ಬರ್ತಂದ ಎಂಚ ಸಮೃದ್ಧಿ ಆಪುಣು ಪನ್ಪಣೆಲ್ಲ ಪಂಡೇರು ಒಂದು ಈತು ಕೃಷ್ಣದೇವರನ ಬಾಲಲೀಲೆ ಇತ್ತಿನಂಚಿನ ಬೀರದ ಬೊಲ್ಪುದ ಒಂಜಿ ಭಾಗ ಒಂದೆರಡು ಬುಕ್ಕ ಬರ್ಪಿನಿ ಕಂಸನ ಒದೆತ ಆ ಪ್ರಕರಣ ಅಕ್ರೂರನ್ನು ಕಡಪುಡ್ದು ಬೀರುಪರ್ಬಗು ಕೃಷ್ಣ ಬಲರಾಮನ ಎತ್ತದು ಅಲ್ಪ ಚಾಣೂರ ಮುಷ್ಟಿಕೆರೆನು ಕಂಸನ ಪೂರ ಕೃಷ್ಣೆ ಬಲರಾಮರು ಕೆರೆದು ಉಗ್ರಸೇನಾಗ ಕುಡಸಿರಿ ಪಟ್ಟೋನು ಕಟ್ಟುನಂಚಿನ ಆ ಕತೆ ಈತೆ ತುಂಬುದ ಬಾಗುಡುಂಡು ಅವೇನು ನನೊಂಜಿ ಪೊರ್ತುಡು ಸಂದರ್ಭ ಇತ್ತಂಡ ಪನ್ಕ ಇನಿ ಈ ಒಂಜಿ ಬೀರದ ಬೊಲ್ಪುದ ಕಾವ್ಯದ ಒಂಜಿ ಪೊಲಬುನು ಎಂಗ್ಲೆ ಬಂಗಾಣದಾದ ಪಂಡ ಪುಸ್ತಕ ಇಜ್ಜಿ ಒಂಜೇ ಒಂಜಿ ಪುಸ್ತಕ ಐನಿ ಮಲ್ಪ ಅಂಜಾದ ಬಹುಶಃ ನಾನ ಐತ ಪ್ರಕಟಣೆ ಆವಡು ಮಂದ ರಾಜೇಶ್ ಭಟ್ರು ಬಂತದು ಅಂಜಾದ ನರಳಾತ್ ಈ ಪುಸ್ತಕಗಳು ಪ್ರಚಾರ ಆವಡು ಬೀರದ ಬೊಲ್ಪ ಭಾರಿ ಪೊರ್ಲಕಂಠದ ಕಾವ್ಯ ಕೆಲವು ಜನ ಪಂತೀರು ಮಂದಾರೋಡ್ದಲ ಮಂದಾರ ರಾಮಾಯಣದ ಒಂಜಿ ಅಂತೋಡು ಕೆಲವು ಕಡೆ ಭಾರಿ ಪೊರ್ಲು ಉಂದು ಬೈದನು ಬಂಡದು ಅಂಚಿನ ಕಾವ್ಯ ಪುಸ್ತಕ ಮಾತ್ರ ತಿಕ್ಕುಳೆ ಕಾವಡು ಆ ಮುಖಾಂತರವಾದ ಮಂದಾರನ ಕಾವ್ಯದ ಒಂಜಿ ಪ್ರಚಾರ ಆವಡು. ಈ ಒಂಜಿ ಪುಣ್ಯ ಜಾಗೆಡು ಸ್ವಾಮಿಗಳನ್ನ ಒಂಜಿ ಮುತಾಲಿಕೆಡು ಧವಳತ್ರಯ ಜೈನ ಕಾಶಿ ಅಂಚನೆ ತುಳುವ ಮಹಾಸಭೆ ನಮ್ಮ ರಾಜೇಶ್ ಆಳ್ವಿಯರ್ನ ಮುತ್ತಾಲಿಕಡಿತಿನ ತುಳುವ ಮಹಾಸಭೆ ಬೊಕ್ಕ ಮುಲ್ಪದ ತುಳುಕೂಟ ಬೆದ್ರದ ತುಳುಕೂಟದಕ್ಲು ಮತ್ತೆಲ್ಲ ಸದಸ್ಯರು ಬೈದಿರು ಅಕಲ್ನ ಒಂಜಿ ಉಮೇದಿಟ್ಟು ಪ್ರಮೋದ್ ಸಪ್ರೆ ಬೊಕ್ಕ ಮಂದಾರ ರಾಜೇಶ್ ಭಟ್ರು ಶಾರದಾಮಣಿ ಮಂದಾರದಾರನ ಒಂಜಿ ಮಂದಾರ ಪ್ರತಿಷ್ಠಾನದ ಮುಖಾಂತರವಾದ ನೆಕ್ ಸಹಕಾರ ಕೊರಿಯರು. ಅಂಚನೆ ಬಹುಶಃ ಮೂಲ ಮಾತ್ರ ಬೇತೆ ಬೇತೆ ಊರುಡು ರಾಜ್ಯದ ರಾಜಧಾನಿ ಇಡ್ಲ ಇಂಚಿತ್ತಿನ ಕಾರ್ಯಕ್ರಮ ಮಲ್ಪೊಡು ಮಾಡಿದ್ರು ರಾಜೇಶ್ ಆಳ್ವಿಯರ್ನ ಒಂಜಿ ಆಸೆ ಉಂಡು. ಐಕ್ ಅಲ್ಪ ಅಲ್ಪ ಐತ ಎಗ್ಗೇಲು ಕೊಡಿತೊಂದುಲ್ಲ ನಮ್ಮ ತುಳುವೇರು ಓಲು ಮಾತ ಉಳ್ಳೇರು ಹಾಕಲು ಮಾತೆಲ್ಲ ಐಕ್ ಸಹಕಾರ ಕೊರ್ಪುಲೆಕ ನಿಕಲ್ನ ಮೂಲಿತ್ತನಕಲ್ಲ ನಿಕಲ್ನ ಸಂಬಂಧದ ಮಾತ ದೂರ ದೂರ ಇತ್ತೆರಡ ತುಳುವ ಮಹಾಸಭೆನಲ್ಪ ಬುಳೆಪಾವಲೇಕ ಮಲ್ಪುಲೆ ತುಳುವೇಶ್ವರ ದೇವಸ್ಥಾನದ ಬಗ್ಗೆ ಒಂದು ಹೆಚ್ಚಿನ ಪೊಳಬು ಕೊರ್ಪುನಂಚಿನ ಸಾಹಿತ್ಯದ ರಚನೆ ಒಂದುಂಡು. ಐತ ಮುಖಾಂತರವಾದ ಆ ಪ್ರಚಾರಲ ಆವಡು ಮನ್ಪುನ ಅಂಗಡಿ ಒಂದು ಒಟ್ಟು ಈ ಕಾರ್ಯಕ್ರಮ ನಮ್ಮ ಮಲ್ದ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊರ್ನಕ್ಲು ನಮ್ಮ ಮಿತ್ರರಾಯನ ಜನ ದೇವಾನಂದ ಭಟ್ರು ಆರು ಅರ್ನ ಯಕ್ಷದೇವ ಮಿತ್ರ ಮಂಡಳದ ಮುಖಾಂತರವಾದ ನಿರಂತರವಾದ ಯಕ್ಷಗಾನದ ಕಾರ್ಯಕ್ರಮವನ್ನು ತಂದು ಬರ್ಪಣಾರು ಐತ ಒಟ್ಟೆಂಕಲ್ ಒಟ್ಟುಗುಲ್ಲ ಆರು ಉಳ್ಳೇರು. ಅಂಚನೆ ಪ್ರಶಾಂತ್ ರೇ ಪುತ್ತೂರು ವೃತ್ತಿಡು ಪ್ರಾಧ್ಯಾಪಕರು ಕಾಲೇಜು ಉಪನ್ಯಾಸಕರು ಯಕ್ಷಗಾನದ ಭಾಗವತರು ಅರಿನತೆ ಗಮಕದ ಈ ವಿಭಾಗಗಳ ಎಂಕಲ ಉಪಯೋಗ ಅಂತೊಂದುಲ್ಲ. ಅಂಚನೆ ರಚನಾ ಚಿತ್ಕಲ್ ನರಳ ವಿದ್ಯಾರ್ಥಿನಿ ಪದ್ಯಾಣ ಗಣಪತಿ ಭಟ್ರನ ಒಂಜಿ ಶಿಷ್ಯೆ ಅಂಚೆ ಅದು ಯಕ್ಷಗಾನೋಡು ಒಂತೆ ಎಡ್ಡೆ ಭವಿಷ್ಯ ಇತ್ತಿನಂಚನ ಪೊಣ್ಣು ಮಗಲು ಇತ್ತೆ ಮುರಾಣಿ ಸುರುಮಲ್ ದಿನಾಲು ಎಂಕಲ್ನ ಮಂದಾರ ರಾಮಾಯಣದ ಒಂಜಿ ವಾಚನನ ಮಾನ್ಯ ಅಲ್ಪ ಸುರುಮಲ್ದೇರು ಐದು ಬೊಕ್ಕ ಪುತ್ತೂರುಡು ಒಂಜಿ ಕಾರ್ಯಕ್ರಮ ಅಂಡು ಇತ್ತೊಂದು ಮುಂಜಿನ ಕಾರ್ಯಕ್ರಮ ಪೂರ್ಣ ಮಲ್ತು ಕೊರ್ತೇರು. ಈ ಒಂಜಿ ಮಂದಾರ ರಾಮಾಯಣ ಮಂದಾರ ಕೇಶವ ಭಟ್ರನ ಈ ಒಂಜಿ ಕಾವ್ಯದ ಒಂಜಿ ಕೃಷಿಟ್ ಅತನ ಪ್ರಚಾರಡು ಎಂಕ್ಲೆಗ್ಲ ಒಂಜಿ ಅವಕಾಶನು ಮಂದಾರ ಪ್ರತಿಷ್ಠಾನ ಬೊಕ್ಕ ಈ ತುಳುವಳ್ಳು ತುಳುವ ಮಹಾಸಭೆ ಕೊರ್ನೇಕ್ ವೈಯಕ್ತಿಕವಾದ ಅಂಚಾದ ವೀರದ ಬೊಲ್ಪುದ ಈ ಒಂಜಿ ಕಾವ್ಯ ಭಾಗವು ಇತ್ತೆ ಮಂಗಲ ಮುಕ್ತಾಯ ಪಂಡು ಐದು ಬುಕ್ಕ ಒಂಜಿ 5 ನಿಮಿಷದ ಮುಗಿತರದ ಕಾರ್ಯಕ್ರಮ ಸ್ವಾಮಿನ ಸದೃಢ ಈ ಮತ್ತರ್ಮೆಂಟ್ ನಡಪುಡು ಮತ್ತೆಲ್ಲ ಕಡೆಮುಟ್ಟೆ ಇತ್ತದು ಸಹಕಾರ ಕೊಡು ಮಾಡೋದಕ್ಕೆ ಏನದು ಇತ್ತೆ ಮಂಗಲಗೂ ನಿಕಲ ಅನುಮತಿ ಏನೊಂದು ಪೋದಿದ್ದಿ ಬಾಲಕೃಷ್ಣನ ಕತೆನ ಒಂಜಿ ಸಾರ ತುರ್ಬ ನೂತ ಸುಣ್ಪತ್ತ ಮೂಜಿನೆ ಸಿರಿ ಮುಖವರ್ಷ ತಿಂಗಳೊರೆ ಸೋಣ ಪುಣ್ಣಿಮೆ ಕರಿದಟ್ಟೆಮಿದ ಇಲ್ಲ ಪೂಜೆ ತುಳಸಿದ ತೆಗಲೆ ಕೊಡಿನೊಪ್ಪ್ಯಾ ತುಳುವೆರು ಜೋಗುಳಿ ಈ ಕತೆ ಪಂಡದು ತಿದ್ದಿದು ಎಡ್ಡೆಂತಿನೊಂಜಿ ಬೇಲೆನು ಮಲ್ತದು ಮಣ್ಣರುಣನು ಸಂದಾವೆರೆಂದಿದು ನಂಬುದಿ ಎಲ್ಲಿಯ ಕಬಿತೆನು ತುಳುವೆರೆ ಗೊಪ್ಪ್ಯಾಲೆ ಪೊನ್ನುಡು ಉಡಲು ದುಲಯಿ ಏನ ತುಂಜಿ ತೊಡರು ಅರಲು ಲೆಕ್ಕ ಮಲ್ದೆ ಕಬಿಲಿ ಮಪು ಮಯಗುಡೆನ್ನ ಕೈನ ಪತ್ತು நடபாலே ஓ பகவதி ஓ பிராமணி ஓ பகவதி ஓ பிராமணி மங்களம் ஜெய மங்களம் ஸ்ரீ மகாகணபதி சர்வமங்கலம். ಕೆದಂಬಾಡಿ ಪೊಂಡ ಬುಡಪಿ ವನ್ಪೇರು ಮಿತ್ತು ಬಲೆನ್ ಬನ್ಮುಜೇರು ಅಂಚನೆ ಕಳೆಬುನು ವನ್ಪೇರು ಉಡುಪಿಡು ಪೊಂಡ ಬೆಂಜನ ವನ್ಪೇರು ಮೊಸರುಗು ಕುಜಪುಗು ಅಂಚ ಬೇತೆ ಬೇತೆ ಭಾಷೆದ ಸೌಂದರ್ಯ ಎಲ್ಲ ಉಂಡು. ಐಕ್ ಸಲಾದೆ ಎಂಕ್ಲು ಒಂಜಿ ಲಿಪಿ ತುಳು ಲಿಪಿತ್ತಾನೆ ಒಂಜಿ ಪುಸ್ತಕನು ತುಳು ಅಕಾಡೆಮಿಡ್ದು ಬಿಡುಗಡೆ ಮಲ್ಪುನಂಚಿನ ಕೆಲಸಲ ಈ ಮಠ ಮಲ್ದಂಡು. ಮಿತ್ತಿಗೆ ತುಳು ಕಲಿಕಾ ಶಿಬಿರ ಎಲ್ಲ ರಡ್ಡು ಸರಿ ಮಲ್ತದ. ಅಂಚಾದ ನನ ಮಿತ್ತಿಗೆ ನಿಕಲ್ನ ತುಳು ಭಾಷೆದ ತುಳು ಮಹಾಸಭೆಲ ಎಂಕಲ್ನ ಬೆದ್ರದ ತುಳು ತಗಲು ಸೇರ್ದು ನಿಕಲು ಎಂಚಿನ ಕಾರ್ಯಕ್ರಮ ಪಾಡೊಂಡಲ್ಲ ಎಂಕಲ್ನ ನಿಕಲಿಗೆ ಬೆಂಬಲ ಉಂಡು, ಸಹಕಾರ ಉಂಡು. ಚಂದ್ರಹಾಸೇರು ಭಾರಿ ಉಲ್ಲಾಸಡು ಈ ಕೆಲಸವನ್ನು ಮಲ್ತೊಂದುಲ್ಲೇರು. ದನಕರ್ತಿ ಬಲ್ಪೇರು ಆವಡು ಆರಾವಡು ಮೊಕ್ಕಲು ಎಂಕಲ್ನ ಪಂಡಿತೇರ್ಲ ಬೋದೇರಿ ನೀವು ವಕೀಲೇರು. ಅಂಚಾದ ಆರಿನ ಪೂರ ನಮಕ್ ಸಹಕಾರ ದೆತೊಂದು ನಮ್ಮ ಪದ್ಮಶ್ರೀ ಭಟ್ರು ನಿಡ್ಡೋಡಿ ಆರ್ಲ ಮಸ್ತ್ ಕಾರ್ಯಕ್ರಮದ ಮೂಲಕ ಪುದರ್ ಪಡೆಯೊಂದುಲ್ಲೇರು. ಜಾನಪದ ಅಕಾಡೆಮಿದ ಅಧ್ಯಕ್ಷರಾದುಲ್ಲೇರು ಎಂಗಲ್ನ ತಾಲೂಕುಡು. ಜಾನಪದಗ್ಲ ತುಳುಕುಲ ಭಾರಿ ಬಡ್ ಎಡ್ಡೆ ಒಂಜಿ ಸಂಬಂಧ ಉಂಡು. ಅಂಚಾದ ಈ ಕಾರ್ಯಕ್ರಮ ನಮ್ಮ ಪೊರ್ಲು ಮಲ್ಪುಗ ಇನಿ ಎಂಕಲ್ನ ರೇಡಿಯೋ ದಕ್ಕಲ್ಲ ಬತ್ತದು ನಿಕಲೆಗ್ ಮಾತ ಬಿತ್ತರ ಮಲ್ಪುನಂಚಿನ ಧ್ವನಿತ ಮುದ್ರಿಕೆಯನ್ನು ಬಿತ್ತರ ಮಲ್ಪುನಂಚಿನ ಕೆಲಸ ಮಲ್ತದೇರಿ. ಒಂದು ಎಂಕ್ಲೆಗ್ ಮಸ್ತ್ ಮಲ್ಲ ಒಂಜಿ ಪೆರ್ಮೆದ ವಿಷಯ. ಅಂಚಾದ ತುಳುನಾಡನ್ನು ಒರ್ಪವನು ಬಂಡ ತುಳು ಸಾಹಿತ್ಯದ ಅವಲೋಕನ ಮಲ್ಪುನು, ತುಳು ಚರಿತ್ರೆದ ಅವಲೋಕನ ಮಲ್ಪುನು, ತುಳು ವೀರಪುರುಷರು ದೇವಪುಂಜೇಪು, ಕೋಟಿ ಚೆನ್ನೈರಿಪ್ಪು, ಬೈದೆರ್ಲಿಪ್ಪು, ಅರಹಂತೇರು ಸಿದ್ದೇರ್ನ ಎಂಕಲ್ನ ಆಚಾರ್ಯ ಕುಂದ ಕುಂದೇರ್ರಿಪ್ಪು, ಅಂಚನೆ ಎಂಕಲ್ನ ಬಾರ್ಕೂರು ದೈತ್ಯ ಪಂಡೇರು ತುಳುವೇಶ್ವರ ದೇವಸ್ಥಾನ ಎಂಕೆ ಜೈನ ರಾಜರ್ನ ಕೊಡುಗೆ ಉಂಡು. ಅಂಚಾದ ಎಂಕ್ಲೆಗ್ ಬ್ರಾಣೇರು ಜೈನೇರಿಂದ ಪಂಡದು ಭೂತ ಪಂತನ ಪದ್ನಾಜಿ ಜಾತಿಲು ಶೆಟ್ರು ಭಟ್ರು ಮಡ್ಡೇಳೇರು ಬೊಕ್ಕ ಮೊಯಿಲ್ ನಕ್ಲು ಆಚಾರ್ರು ಮಾಂತೆರ್ಲ ಸೇರಿನ ಮಾತ್ರ ಒಂಜಿ ಕುಟುಂಬ. ಅಂಚ ಭೂತಕ್ಕೇನುಂಡು ಪೂರ ಜನ ಬೌದು ನಂದು. ಅಂಚ ಧರ್ಮ ದೇವತೆಲೆ ಕೆನ್ನಂಚಿನ ಒಂಜಿ ಸತ್ಯ ಹೊರ್ತು ಕೊರ್ತುನ ಒಂಜಿ ಜಿಲ್ಲೆ ತಿಂದು ಅವು ಎಂಕಲ್ನ ಮಾತ್ರ. ಅಂಚ ಅದು ಮೂಲು ಮಾಂತ ಜಾತಿಗ್ಲ ಒಂಜಿ ಒಡನಾಟ ಸಂಬಂಧ. ಅಂಚನೆ ನಡೆದವರ ಪರಸ್ಪರ ಒರಿಯಕ್ಕೋರಿ ರಕ್ಷಣೆಗಾಸ್ತ್ರ ರಾಜ್ಯವನ್ನು ಕಾತದು ಬತ್ತೇರಿ ಕಾದದೇರು ಕಾತದೇರು. ಅಂಚ ರಡ್ಡು ರೀತಿದ ಸಂಬಂಧ ಇತ್ತು ನಡೆದವರ ನಮ್ಮನ್ನು ಬೊಕ್ಕಲಾತ ಕೈತಲ್ ಮಲ್ಪುನು ಭಾಷೆ ಮಾತ್ರ. ಅಂಚ ಅದು ಈ ತುಳು ಭಾಷೆನು ನಮ್ಮ ಒರ್ಪೊಡು ನಾಂಡ ತುಳು ಸಾಹಿತ್ಯ, ತುಳು ಸುಗಿಪು, ತುಳು ಜನಪದ, ತುಳು ಪಾಡ್ದನ, ತುಳು ಸಂಸ್ಕೃತಿ ನೆನ್ನು ನಮ್ಮ ವಿಕೃತಿ ಇಪ್ಪುನಾಗ್ಲೆಲ್ಲ ಸಂಸ್ಕೃತಿದ ಕಡೆக்கு ಒಲವು ಮಲ್ಪರ ಸಾಧ್ಯ ಉಂಡು. ಅಂಚ ಅದು ಇತ್ತೆ ಏರೆಡಲ ವಿಕಾರ ಅವರ ಬಲ್ಲಿ ಐಕೆ ಪಂಚಕಜ್ಜಾಯಕ್ಕೆ ನೆಯ್ ಪಾಡ್ದು ಬೊಕ್ಕ ಎಡ್ಮೆ ಪಾಡ್ದು ಆಕಲೆನ ಪೂರ ವಿಕಾರಲು ಪೂರ ದೂರ ಪೋಡುಂದು. ನವರಾತ್ರಿ 10 ದಿನಟ್ಟು ತಿಂದಿ ಕೂಡ್ಲೆ ಪೂರ ಕಾಯಿಲೆ ಕಸಲೆ ಮಾತ ದೂರ ಹೋಗುಣು. ಅಂಚ ಎಂಕ್ಲೆಗ್ ಮನಸ್ಸಿಡಿತಿನ ವಿಕೃತಿಲೇನು ದೂರ ಮಲ್ಪರ ಸಂಸ್ಕೃತಿನ ಕಾವಿ ಕವಿಕುಲು ಕೊರ್ತೇರು. ಮಂದಾರ ಕೇಶವ ಭಟ್ರು ಅಂಚಿನ ಎಂಕಲ್ನ ವರ್ತಮಾನ ಕಾಲುಡ ಏತು ಸರಿ ನಮ್ಮ ಓದುವನ ಆತು ಸರಿ ಪುಣ್ಯ. ಅಂಚಾದ ರಾಮನ ಆದರ್ಶನೇ ಪುಣ್ಯನು ಕೊರೊಂದಿಪ್ಪುನ ತಂದೆ ತುಳು ಭಾಷೆದ ನಮಕ್ ಎಡ್ಡೆ ಸಲೀಸಿಡು ಪಾತೆರ್ನಂಚಿನ ಒಂಜಿ ಕೆಲಸೊಲ್ಲ ನೆಟ್ಟು ನಡಪುಂಡು. ಇನಿ ಭಾರಿ ಪೊರ್ಲುದ ಭಾಗವತಿಕೆ ಅಂಡ್ ರಡ್ಡಿ ಜನಲ ಎಡ್ಡೆ ಭಾಗವತಿಕೆ ಮಲ್ದಿ ರಾಕಲ್ನ ಪುದಾರ್ ಪ್ರಶಾಂತ ಭಕ್ತು ರಚನಾ ಐಡ್ದು ಬೊಕ್ಕ ಎಂಕಲ್ನ ತುಳು ಭಾಷೆದ ಧ್ವನಿ ಎಂಚ ಅಂದ್ ಎಂಕುಲು ಮೇರಿನ ಏರಿಯ ಲಕ್ಷ್ಮೀನಾರಾಯಣ ಆಳ್ವೆರೆನ ಮಂತ ಕೇಂದ ಪುಲ್ಯ ದೇಜಪ್ ಶೆಟ್ರಿನ ತಾಳಮದ್ದಳೆದ ತುಂಬುದ ಪನೊಂದಿತ್ತೇರು. ಅಂಚನೆ ಕಿಲ್ಲೆದಾರನ ಬಗ್ಗೆ ಭಾರಿ ಕೆನಿದೇರು. ಇತ್ತೆಂಗುಲೇಡ ಕಿಲ್ಲೆದಾರ ಇಜ್ಜೇರು ಅಂಡ ಕುಕ್ಕುವಳ್ಳಿ ಉಲ್ಲೇರು. ಅಂಚ ಅದು ಆರು ನನಲಾತ್ ಕೆದಂಬಾಡಿ ಜತ್ತಪ್ಪ ರಾಯ್ಕುಲು ಏತು ಪೊರ್ಲುದ ಒಂಜಿ ಭಾಷೆಡ್ ಬರೆತೇರು. ಹುಲಿ ಎಂದು ಈಡು ಒಂದು ಹುಲಿ ಎರಡು ಒಂದು ಎಂಕುಲು ಪಚ್ಚೆ ಕಲ್ಲರ್ಡ್ ಕೆಂಪು ಕಲ್ಲರ್ದ ಅಕ್ಷರ ಪಚ್ಚೆ ಕಲ್ಲರ್ದ ಬೈಂಡ್ ಇತ್ತೆಲ್ಲ ನೆನಪುಂಡು. ಎಲ್ಲಿಪ್ಪುನಾಗ ಓದುದನ ಏತು ಪೊರ್ಲು ಪಂಡ ಮಂಜೆ ಹೆಗ್ಡೇರು ಬೊಕ್ಕ ಆರೆಗ್ ಬೆಡಿನ ಬುಡ್ಪಾಯಿನಿ ಪಂಡ ಅಪಗದ ಕಾಲೋಡು ಬೋಂಟೆ ಮಲ್ಪುನವು ಎಲವುಡು ಪಂಡ ಆತು ಪಿಲಿಕುಲು ಉಪದ್ರ ಕೊರೊಂದಿತ್ತ ಜನಕುಲೆಗೆ ಭಯೋತ್ಪಾದಕರು ಪಂಡ ಬೇತೆ ಮನುಷ್ಯರು ಪೂರ ಎತ್ತಿಜೇರು ಅಪಗ ಅಪಗ ಪೂರ ಪಿಲಿಕುಲೆ. ಅಂಚಾದ್ ಐನು ಕೆರ್ನ್ಯಾಯ ಒಂಜಿ ಬಹುಮಾನ ನಿಪ್ಪೆದುಂಡು. ಐಡ್ದು ಒಕ್ಕ ಜೈನ ಧರ್ಮೋಡು ಕೆರ್ರ ಇಜ್ಜಿ. ಅಂಚಾದ್ ಅಹಿಂಸೆಯೇ ಪರಮಧರ್ಮ. ಪಾಪ ಪಿಲಿಕ್ ಗೊತ್ತು ಇಜ್ಜಿ ನಮ್ಮ ಈ ಅವು ಪೋಡಿದಲಾಗಿನುಗೆ. ಅಂಚಾದ್ ನಮ್ಮ ಎಂಜಿನ ಉಂಡು ನಮನ ಪೋಡಿರ್ಲಿಕ್ಕೆ ಅವು ಕೆರ್ರ ಬರ್ಪುಂಡು. ಅಂಚಾದ್ ಇತ್ತೆ ಕಾಲ ಬದಲಾತುಂಡು, ಸಂಸ್ಕೃತಿ ಅಪಗಲ ಇತ್ತುಂಡು. ಅಂಚಾದ್ ಮಂಜ ಹೆಗ್ಡೇರು ಈರ್ ನನ್ನ ಮಾಂತ ಪಿಲಿನ್ ಕೆರ್ರ ಬಲ್ಲಿಂದ ಬಂಡದು ಏತು ಪೊರ್ಲುದ ಒಂಜಿ ಆ ಸಂದೇಶನು ಧರ್ಮಸ್ಥಳದ ಅಪಗದ ಮಂಜ ಹೆಗ್ಡೇರು ಮಲ್ತದೇರು. ಐನೇ ವರ್ಪವನ ಕೆಲಸ ಇತ್ತೆಲ್ಲ ಶೆಟ್ರು ಭಟ್ರು ಜೈನರು ಮೊಗಲು ಮಾಂತ ಸೇರ್ದು ಬಿಲ್ಲವೇರು ಪನ್ನ ಭೇದದಾಂತೆ ನಮ್ಮ ಈ ಒಂಜಿ ತುಳು ಭಾಷೆನ ಕಟ್ಟೋಡಾತಂಡು. ಅವು ಕಟ್ಟಿ ಕೂಡ್ಲೆ ತುಳುತ್ತ ಪೊರ್ಲು ಇಡೀ ಜಗತ್ತಿಗೆ ಖಂಡಿತ ಬರ್ಬುಂಡು. ನಮ್ಮನ ಮಹಾಸಭೆತ ಕೆಲಸ ಆವುಡು ವರ್ಷಕ್ಕೆ ಒಂಜಿ ಸಭೆ ನಿಕಲ್ನ ಬೆದ್ರ ಮಟ್ಟುಟ್ಟು ಆವಾಡು ಐಕ್ ಬೊಡಿತ್ತಿನ ವ್ಯವಸ್ಥೆ ಎಂಗುಲು ಮಲ್ಪು ಅಂದು ನಮ್ಮ ಪಣೊಂದು ವಿಶೇಷವಾದಿನಿ ನಮ್ಮನ ರಾಜೇಶ್ ಭಟ್ರು ಬೊಕ್ಕ ಸಪ್ರೆ ಎಂಗ್ಲೆಗ್ ಭಾರಿ ಖುಷಿ ಆಪುನು. ಕವಿಕುಲು ಇತ್ತಿಂಡಲ್ಲ ಕವಿಕುಲ್ನ ಜೋಕುಲು ಕವಿಕುಲು ಆದಿಪ್ಪು ಜರಿ ಜಂಡ ಆಕಲ್ ಸಂಘಟಕರಾದ ಭಾರಿ ಕಮ್ಮಿ ಇಪ್ಪುನು ಮೊಕಲು ಭಾರಿ ಪುಣ್ಯವಂತೇರಿ ಎಂಕಲ್ನ ಮಂದರ ಕೇಶವ ಭಟ್ರು ಜೋಕುಲು ಅರೆಡ್ದು ಜೋರು ಹುಷಾರುಳ್ಳೇರು ಭಾರಿ ರಾಯ್ಕ ಪಾದರಸದ ಲೆಕ್ಕ ಕೆಲಸ ಮಲ್ಪುವೇರು ಬೊಕ್ಕ ಆರ್ ಪತ್ರಿಕಾ ಪ್ರತಿನಿಧಿಲ ಅಂಚಾದ ಜನಕ್ಕುಲ್ನ ಬೇಕು ಬೇಡ ದಾದ ಬೋಡ್ ದಾದ ಬೋಡು ದಾದ ಬೊಡ್ಚಿ ಆಕಲ್ನ ಬೇನೆ ಎಂಚಿನ ಉಡಲಿಡಿಪ್ಪುನಂಚಿನ ತವಕ ತಲ್ಲೋಣಲು ದಾದನ್ ಬನ್ಪು ನಾವು ಸರಿಯಾದ ಅರ್ಥ ಮಲ್ದನಾರು ಅಂಚಾದ ಎಂಕ್ಲೆಗ್ ಬಾರಿ ಹೆಮ್ಮೆ ಆರ್ಲೈನಿ ಬತ್ತದೇರು. ಅಂಚ ಎಂಗಲ್ನ ಕ್ಷೇತ್ರೋಡು ಕುಕ್ಕುವಳ್ಳಿ ಆರೆಡ್ ಒಂಜಿ ತಾಳಮದ್ಲೆ ಮಲ್ಪೋಡು ಉಂಡು ತುಳುಟೆ ಅಂಚಾದ ಐಕಲಾರು ಇಡೆ ಬರೋಡು ವಿಶೇಷವಾದ ಲೆಪ್ಪುವ ಅಂಚಾದ ಎಂಗಲ್ನ ಲೇಸಿಗೆ ಏಪಲ ನಿಕುಲು ಬರೋಡು ಒಂದು ಪಣೊಂದು ಒಂದು ನಿಖಲ್ನ ಇಲ್ಲಿತ್ತು ಲೆಕ್ಕ ನಿಕುಲು ದಕ್ಷಿಣ ಕನ್ನಡ ಜಿಲ್ಲೆದ ಕೊಡಿ ಕಡೆ ನಿಕುಲು ಪೋಡು ನಿಕಲ್ನ ಒಳಸರಿ ಆವೋಡು ಅಂಚನೆ ನಮ್ಮ ನಮ್ಮನ ಇಲ್ಲಿಡು ಬತ್ತದು ಹಿರಿಯಾಕ್ಲೇನು ಎಂಚ ಅಜ್ಜ ಅಜ್ಜಿಲೇನು ಬಂಧುಲೇನು ಮಂತ ಊಯ್ದು ನಮ್ಮ ಖುಷಿ ಪಡೆಪನ ಅಂಚನೆ ಹಿರಿಯಾಕ್ಲೇಕ್ ಬಳಸುನ ಕ್ರಮ ಅನ್ನುಂಡು ಅಂಚ ನನ್ನ ಬಳಸುನ ಟೈಮ್ ಅಂಚ ಅದು ನಿಕ್ಲೇಕ್ ವಿಶೇಷವಾದ ಇನಿ ಬತ್ತಿನ ಐಕ್ ಮಾಂತ ಲೇಸಿಗೆ ಮಾಂತೆರೆಗ್ಲ ಶುಭ ಕೋರ್ದು ಮಂಜ ಹೆಗ್ಡೇರ್ನನೇ ಒಂಜಿ ವಂಶದಾರು ವಿಟ್ಲದ ಎಂಕಲ್ನ ಪಟ್ನ ಶೆಟ್ರು ಸುದೇಶ್ ಕುಮಾರ್ರು ಆರು ಎಂಕಲ್ನ ಮಾಂತ ಕಾರ್ಯಕ್ರಮ ಎಪ್ಪುನಾರು ಬೊಕ್ಕ ಎಡ್ಡೆ ಒಂಜಿ ಸಾಹಿತ್ಯ ಧರ್ಮದ ಬಗ್ಗೆ ತೆರಿದಿನಾರು ಭೂತ ಧರ್ಮದ ಬಗ್ಗೆ ಹೆಚ್ಚಿನ ನಡೆಕ್ಲೇನು ಪೊರ್ಲುಡು ಪತೊಂದು ಪೋಪುನಾರು ಆರ್ಲೈನಿ ಬತ್ತದೇರು ಅಂಚಾದ ಎಂಕಲ್ನ ಸಮಾಜದ ಪರವಾದ ಮಠದ ಪರವಾದ ಶಿಷ್ಯವೃಂದದ ಪರವಾದ ಎಂಕಲ್ನ ಬಿಂಜರಾದ ಬಲ್ದು ನನಗ್ಲೇ ಮಾಂತೆರೆಗ್ಲ ಭಗವಾನ್ ಪಾರ್ಶ್ವನಾಥ ಸ್ವಾಮಿ ಅಭೀಷ್ಟವರಪದಾಯಿನಿ ಕುಷ್ಮಾಣಿನಿ ಸಕಲ ಸನ್ಮಂಗಲನ್ನು ಉಂಟು ಮಲ್ಪಾಡು ಇನಿತ ಈ ಹಿನ್ನೆಲೆಗೆ ಎಂಕಲ್ನ ಧ್ವನಿನ್ಲ ಪೊರ್ಲು ಮಲ್ ಮೈಕ ಎಂಗಲ್ನ ಅಂಡ್ ಆಯ್ತ ಡೈರೆಕ್ಷನ್ ನಿರ್ದೇಶನ ಮಲ್ದನು ಎಂಕಲ್ನ ಮೈಕದ ಸಪ್ರೇನ ಆರ್ನ ಕಂಠ ಮತಾರೆ ಸರಿಬೋಡ್ಗೆ ಈಜನ ಒಂಜಿ ಚೂರ್ಲಾರೆ ಆರು ಸರಿ ಅಂಡ್ ಪೂರ ಪರ್ಫೆಕ್ಟ್ ಮಂಡಿರು ಅಂಚ ನನ್ನ ಎಂಗ್ಲೇಗ್ ಮೇರೆ ಬರಾಡಂದು ಎಂಕಲು ಹರೀಶಿಗೆ ಎಂಕಲು ಕರೆ ಕೊರ್ತ ಅಂಚ ಅದು ಆರೆಗ್ಲ ಬೊಕ್ಕ ರೇಡಿಯೋದ ವಿಶೇಷವಾದ ಸಾರಂಗ್ ಎಡ್ವರ್ಡ್ ಆರೆಗ್ಲ ಎಂಕಲ್ನ ಮಸ್ತ್ ಆಶೀರ್ವಾದ ಸೊಲ್ಮೆ ಸಂದ ಒಂದು ಎಂಕಲು ಸೊಲ್ಮೆ ಎಂಕಲ್ನ ಆಶೀರ್ವಾದ ಕೊರೊಂದು ನಿಕ್ಲಿಗೆ ಎಡ್ಡೆ ಅವಡ್ ಎಂದು ಪಣೊಂದು ನಮ್ಮ ತುಳುವಪ್ಪೆಡ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ರಡ್ಡು ಪಾತ್ರಕ್ಕೂ ಶಾಂತಿ ಕೋರುವ. ಓಂ ಶಾಂತಿ ಶಾಂತಿ ಶಾಂತಿ. 21ನೇ ತಾರೀಕಿಗೆ ಒಂಜಿ ನಮ್ಮ ತಾಳಮದ್ಲೆ ಉಂಡು ಐಕೆಲ ನಿಕುಲು ಬರೋಡು ಶರಸೇತು ಬಂಧನ ಅವು ತುಳುಟ್ಟಿ ಮಲ್ಪೊಡು ಇತ್ತ ಬೊಕ ಮೂಲು ತುಳುತ ಇನಿ ಐನ ಹಿಡ್ದವ್ರು ಎಲ್ಲ ಅಂಜಿ ಕನ್ನಡೋಡು ಮಲ್ಪೊಡು ಬಂಡ ಅಂಜನೆ 30 ತಾರೀಕಿಗೆ ರಾವಣ ಮೋಕ್ಷ ಅನ್ ಪನ್ಪುನ ತಾಳಮದ್ಲೆ ಬೈಯಾಗ ಸಾವಿರ ಕಮದ ಬಸ್ತಿ ಆವರಣ ನಡಪರ ಉಂಡು ಆ ರಡ್ಡು ಕಜ್ಜೋಗುಲ ನಿಕುಲು ಬರೋಡು ಪಣೊಂದು ನಮ್ಮ ರಡ್ಡು ಪಾತ್ರಕ್ಕೂ ಶಾಂತಿಗಳು. ಪೊರ್ಲಕಂಟೆಡ್ ನಮ್ಗೆ ಆಶೀರ್ವಾದ ಮಲ್ತಿನಂಚಿನ ಸ್ವಾಮಿಗೆ ನಮ್ಮ ಮಾತೆಲ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತಂದಲ್ಲ ಮಠದ ಪರವಾದ ನಮ್ಮ ಕಲಾವಿದರ್ನಕ್ಲೆಗ್ ಒಂಜಿ ಗೌರವ ಕೊರಡೊಂದು ಪಣ್ಣದುಲ್ಲೇರು ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಬರ್ತದೆ ಐನು ಸ್ವೀಕಾರ ಮನ್ಪೋಡು ರಚನಾ ಚಿದ್ಗಲ್ ಬರೋಡು ಬೊಕ ಪ್ರಶಾಂತ್ ಪುತ್ತೂರು ಬರ್ತದೆ ಮಾನಾದಿಗನ ಸ್ವೀಕಾರ ಮಲ್ಪೋಡು ಅಂತ ಕೇಳೋದು. ಬೊಕ ದೇವಾನಂದ್ ಮದ್ದಲೆಡ ಬಾಗ ದೇವಾನಂದ ಭಟ್ ಮೂಡಿ ಬಿದ್ದಿರತಾರೆ ಇಲ್ಲ ಬರ್ತೋಡು ಅಂತ. ನಮ್ಮ ಈ ಲೇಸಿಗೆ ಸದಾನಂದ ನಾರಾವಿ ಬೈದುಲ್ಲೇರು ಆರೆಲ್ಲ ಮೋಕೆಡೆದುಕೊಂಡು ಅವೆಲ್ಲಕ ನಮ್ಮ ತುಳುವರ್ಲ್ಡ್ ಫೌಂಡೇಶನ್ ಕಾರ್ಯದರ್ಶಿ ವಸಂತ ರೈಕಲ್ ಬತ್ತುಲ್ಲೇರು ಆರೆಲ್ಲ ಮೋಕೆಡೆದುಕೊಂಡು. ರೈ ಅವರು ಸೈ ಸೈ ಆಗುವ ಹಾಗೆ ಹಾಡಿದ್ದಾರೆ. ಸ್ವಾಮಿಲ್ನ ಪಟ್ಟಾಭಿಷೇಕದ 25ನೇ ವರ್ಷದ ಈ ಲೇಸು ನಮ್ಮ ಮಲ್ತೊಂದುಲ್ಲ ಅಪ್ಪ ನಮ್ಮನ್ನು ಪೂರ ರೀತಿಡು ಆರು ಕುಡಾರ ಆಶೀರ್ವಾದ ಮಲ್ಪೋಡು ಎಂಕ್ ನಂಗೆ ಪೂರ. ಒಂದು ಬಾರಿ ವಿಶೇಷ ಕಾರ್ಯಕ್ರಮ ಇನಿ. ನಮ್ಮ ಮಂದಾರ ಪ್ರತಿಷ್ಠಾನದ ಪರವಾಗಿ, ಎಲ್ಲರ ಪರವಾಗಿ ಶ್ರೀಯುತ ರಾಜೇಶ್ ಭಟ್ರಿಗೆ ಅವರಿಗೆ ಅಭಿನಂದನೆ ಮಾಡ್ತೇವೆ. ರಾಜೇಶ್ ಭಟ್ರಿಗೆ ಓಕೆ. ಈ ಕಾರ್ಯಕ್ರಮದ ಪೂರ್ಣ ಆಯೋಜನೆ ರಾಜೇಶ್ ಭಟ್ರು ಮಲ್ತಿದ್ದೇವೆ. ಅವತ್ತಂದ ಬೇತೆ ಬೇತೆ ಕೋಡಿಡು ಇತ್ತ ಇಡೀ ತುಳುನಾಡು ಒಂದು ಮಲ್ತಿ ಇತ್ತ 28ನೇ ಕಾರ್ಯಕ್ರಮ ನಮ್ಮ ಈತ ಕಡೆ ಎಟ್ಲ ಪೋದು ಈ ಕಾರ್ಯಕ್ರಮವನ್ನು ಈ ರೀತಿ ಮಲ್ಪುನ ಒಂಜಿ ಸಾಹಸ ಕೆಲಸ ನಮ್ಮ ಮಂದಾರ ರಾಜೇಶ್ ಭಟ್ರು ಮಲ್ತ ಉಳ್ಳೇರು, ಅರೆಗೆ ಅಭಿನಂದನೆ. ನಮ್ಮ ದೇವಾನಂದ ಭಟ್ ಮೇರು రెండు ಪಾತೆರ ಪನ್ನೊಂದಕ್ಕೆ ಅರೆಗೆ ದನ್ನು ಓಕೆ. ಪೂಜ್ಯ ಸ್ವಾಮಿಲ್ನ ಪಾದಾರವಿಂದಕ್ಕೂ ನಮಸ್ತೆ ಪಣ್ಣದು. ಪಾತಿರನ ಸಮಯತ್ತೆ ಪಲ ರೆಡಿ ಉಂಡು. ಕಾರ್ಯಕ್ರಮ ಎಡ್ಡಾಂಡ್ ಒಂದೊಂಜಿ ಹೊಸ ನಮನದ ಕಾರ್ಯಕ್ರಮ ಒಂದು ನಿರಂತರವಾದ ನಡತೊಂದು ಪೋಡ್ ಪನ್ಪ ಎಂಕಲ್ನ ಮಾತ ಶುಭ ಹಾರೈಕೆ ಉಂಡು. ಎಂಕ್ಲೆಡ್ ಏತಿರುಂಡು ಆತ ಸಕಾಯ ಮಲ್ಪ ಎಂಕುಲು. ಭಾಸ್ಕರ್ ರೈ ಕುಕ್ಕೋಳಿ ಉಳ್ಳೇರನ್ ಪಣ್ಣಗ ಆರ್ನ ಒಂಜಿ ಅಭಿಮಾನಿ ವರ್ಗನ ಒಂಜಿ 50 ಜನ ಬರ್ಪು ನಾವು. ದಯಪಂಡ ಆರ್ನ ಪಾತ್ರಕ್ಕೆ ಆರ್ ನಮ್ಮ ಕೂಡಲೇ ಟಿ ವಿ ಡುಪ್ಪು ಅಥವಾ ಬೇತೆ ಬೇತೆ ಪಟ್ಟಾಂಗ ಚಾವಡಿ ಇಂಚ ಮತ್ತೆ ಬೇತೆ ಬೇತೆ ಕಾರ್ಯಕ್ರಮ ಮತ್ತು ಭಾಗವಹಿಸೋದು ಭಾರಿ ಜನ ಪ್ರಸಿದ್ಧಿನ ಪಡೆದಿನಾರು. ಆರು ಉಳ್ಳೇರು ಪಣ್ಣಗ ಒಂದು 4 ಜನ ಬರ್ಪೇರಿ. ಆರ್ನ ಸ್ವಾಮೀಜಿ ಪಣ್ಲೆಕ್ಕ ಆರ್ನ ಒಂಜಿ ಉಸ್ತುವಾರಿ 2 3 ತಾಳ ಮೊದಲೇ ಅವಡು ಐಕೆ ಆನ್ಲ ಭಾಗವಹಿಸಾರೆ ಅಂಕಲ್ ಒಂಜಿ ಅನುಮಲ್ತು ಕೊರಡು ಒಂದು ಭಾಸ್ಕರ್ ರೈ ಕುಕ್ಕೊಳ್ರಿ ಕೇಳೊಂದಿಲ್ಲ. ದಯಪಂಡ ಆರ್ನ ಯಕ್ಷಾಂಗಣ ಯಕ್ಷಾಂಗಣ ಪನ್ಪೊಂಜಿ ಸಂಸ್ಥೆಡಿ ಯಾನ್ಲ ಅವರಿ ಮೆಂಬರ್ ಯಾರನ್ನ ಪ್ರತಿ ವರ್ಷಲ ಏನನ್ನ ಆರು ಕುಡ್ಲಗರ ಎತ್ತದ ವೇದಿಕೆ ಕೊರ್ಪೇರಿ. ಯಾನ್ಲ ಯಕ್ಷದೇವ ಮಿತ್ರ ಕಲಾ ಮಂಡಳಿ ಆರನೆ ಲೆಪ್ಪ ಎಂಕುಲು ಒಂದು ಈ ಕಲಾವಿದರ ನಕಲು ಮಾತ್ರ ಪರಸ್ಪರ ಒಡನಾಡಿಲು ಬಕ್ಕ ಒಂಜಿ ಸಮಾನ ಮನಸ್ಕೇರ್ ನಮ್ಮ ಸಮಾನ ವ್ಯಸನಿಲು ಆಯ್ಕೆ ಬಾರಿ ಮಲ್ಲ ಒಂಜಿ ಚೋದ್ಯ ಅಂಜಿನ ಪಂಡ ಪೂಜ್ಯ ಸ್ವಾಮಿಲೆಗ್ ಈತ ನಮನದ ಒಂಜಿ ಉಮೇದ್ ಈ ಕಲೆನ ಈ ನಮನೆಡು ಬುಳೆಪಾಡು ಪಂಡ ಒಂಜಿ ಉಮೇದ್ ಆರು ಮುರಾಣಿ ಇಡೀ ದಿನ ಯಾನು ನೆಡ್ದುಂಬಲ ಪಂಡೆ ಇಡೀ ದಿನ ಭಾರಿ ಟಯರ್ಡ್ ಆತಿರಾರು ಒಂಜಿ ಬೊಲ್ಪುಡ್ದು ರಾತ್ರಿ ಮುಟ್ಟಲ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸಾದು 16 1 ಗಂಟೆ ಮಟ್ಟಲ ಒಂಜಿ ತಾಳ ಮೊದಲೇಡು ಆ ಇತ್ತಿನ ಎಂಕುಲು 4 ಜನ ಮಾತ್ರ ಮೂರು ಪಿರಾವಡ್ದು ಆಂಡ ಆರು ಎದುರು ಕುಲ್ಲುದು ಎಂಕುಲ ತಾಳ ಮೊದಲೇನು ಕೇನ್ ಹಿಡ್ದವ್ರ ಕನ್ನಡಿ ಕಟ್ಟದಾರನ ಒಂಜಿ ಕೌರವೆಲ ಮೇರ್ನ ಜಬ್ಬಾರ್ನ ಒಂಜಿ ಶಲ್ಯಲ ಬಾರಿ ಪೊರ್ಲಾಂಡ್ ಬಾರಿ ಪೊರ್ಲಾಂಡ್ ಅತ್ತಂದೆ ಆರು ಎದುರು ಕುಲ್ಲುದು ಆತ ಪೊರ್ಲು ಕೇನ್ ಹಿಡ್ದವ್ರ ಎಂಕಲಿಗೆ ಒಂಜಿ ಕಲಾವಿದರ ನಕಲಿ ವೇದಿಕೆ ಹಿಡಿತ ನಕಲಿ ಆರು ಒಂಜಿ ಒಂಜಿ 1000 ಜನ ಇತ್ತು ನಂಚಿನ ಒಂಜಿ ಉಮೇದು ಬತ್ತನಂದು ಆರು ಆತ ಉಮೇದಿಡು ಕೇಣ್ವೇರು ತಾಳ ಮೊದಲಿಗೆ ಯಕ್ಷಗಾನ ಕಲಾ ಕಲೆಕ್ ಮಾತ ಇಂಚಿನ ಕಲಾ ಬೇತೆ ಬೇತೆ ಕಲಾ ಪ್ರಕಾರಗಳಿಗೆ ಒಂಜಿ ಕಾಲುಡಿ ನಿರ್ದುಮಲ ಪಂಡೆ ರಾಜಾಶ್ರಯ ಇತ್ತ ರಾಜಾಶ್ರಯ ಬೆದರಡಿ ಏರು ಪಂಡ ಒಂಜಿ ಮೋಹನಾಳುವೇರು ರಡ್ನೇ ಮಠದ ಸ್ವಾಮೀಜಿಲು ಇಂಚನೆ ಬೊಕ್ಕೊಂಜಿ ಸ್ವಾಮೀಜಿಲು ಎಡನೀರು ಮಠತಾರೆ ಆರು ಏರ್ಬೋದು ಕಾರ್ಯಕ್ರಮ ಮಲ್ತನಲ್ಲ ಸ್ಟೇಜ್ ಲೈಟ್ ಮೈಕ್ ವನಸ್ಸು ಆರೆಡ್ದಾಪುನ ಒಂಜಿ ಸಾಕಾಯಪುರ ಮಲ್ಪೇರು ಈ ಕಲಾವಿದರ ನಕಲಿ ಮತ್ತೆ ಒಂಜಿ ಆಧಾರ ಸ್ತಂಭ ಇಂಚಿನ ಪಂಡ ಇಂಚಿನ ಮಠ ಮಂದಿರಲ್ಲೊಂದು ಪನೊಂದು ಎಂಕಲ ಯಕ್ಷದೇವ ಮಿತ್ರ ಕಲಾ ಮಂಡಳಿದ 28ನೇ ವರ್ಷದ ಕಾರ್ಯಕ್ರಮ ಒಂದುವೇ ಬರ್ಪಿ ತಿಂಗಳದ ಸೆಪ್ಟೆಂಬರ್ 20ನೇ ತಾರೀಕಿಗೆ ಬಕ್ಕ 21ನೇ ತಾರೀಕಿಗೆ ಮುಲ್ಪ ಬರಿಟಿಪ್ಪುನಂಚಿನ ಪ್ರೀತಮ್ ಗಾರ್ಡನ್ ನಡಪುಂಡು. ಪ್ರೀತಮ್ ಗಾರ್ಡನ್ 2 ದಿನದ ಕಾರ್ಯಕ್ರಮ ಸುರುತಾನಿ ಮಾತ ಶಾಲಾ ಕಾಲೇಜ್ ಒಂಜಿ ಆಜಿ ತಂಡಗು ತೆಂಕು ಬಡಗುದ ಆಜಿ ತಂಡೊಲ್ಲ ಯಕ್ಷಗಾನ ಪ್ರದರ್ಶನ 1.5 ಗಂಟೆದ ಐಡು ಮನದಾನಿ ಬೊಲ್ಪುಗು ಒರ್ಮರ್ ಹಿಡ್ದು ತಾಳ ಮೊದಲೇ ಪ್ರಸಿದ್ಧ ಕಲಾವಿದರನ್ನ ಕೂಡುವಿಕೆ ಹಿಡ್ದು ಮಧ್ಯಾಹ್ನದಕ್ಕೂ ಒಂಜಿ ಭಾರಿ ಗೌಜಿದ ಸೆಟ್ ಮಲ್ಲ ಸೆಟ್ಟದ ಯಕ್ಷಗಾನ ತೆಂಕುತಿಟ್ಟದ ಯಕ್ಷಗಾನ ಅದಕ್ಕೆ ಸಭಾ ಕಾರ್ಯಕ್ರಮ ಯಕ್ಷದೇವ ಪ್ರಶಸ್ತಿ ಈ ಸರ್ತಿ ಮಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ರಿಗಿಲ ಉಜಿರೆ ನಾರಾಯಣ ಹಾಸ್ಯಗಾರರಿಗಿಲ ಯಕ್ಷದೇವ ಪ್ರಶಸ್ತಿ ಐದಕ್ಕ ಯಕ್ಷಗಾನ ಕಲಾವಿದರನ್ನ ಒಂಜಿ ಆತಿ ಜೋಕ್ಲೆಗ್ ಏರ್ ಸೆಕೆಂಡ್ ಇಯರ್ ಪಿ ಯು ಸಿಡ್ ಸೊನ್ಪೇಡ್ದ ಮಿತ್ತು ಮಾರ್ಕ್ ದೇದ್ರೆ ಅಕ್ಲೆ ಮಾತ ಒಂಜಿ ವಿಶೇಷ ಪುರಸ್ಕಾರ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ದೀವಂದ ಐಡ್ದ ಬಕ್ಕ ಬೈಯಾಡು 7 ಗಂಟೆ ಹಿಡ್ದು ತೆಂಕುತಿಟ್ಟದ ಹಾಸ್ಯ ಕಲಾವಿದರನಕ್ಲೆ ಎಂಚಲ ಏತಲ ಬರ್ಪೇರು ಮೂಲು ಕೋಡಪದವು ಕಡಬ ಬಂಗಾಡಿ ಅಕುಲು ಮುಗುಲು ಬಡಗು ತಿಟ್ಟದ ಹಾಸ್ಯ ಕಲಾವಿದರು ಸರೌಂಡ್ 5 ಜನ ಹಾಸ್ಯ ಕಲಾವಿದರು ಸೇರಿದು ಹಾಸ್ಯ ಪ್ರಸಂಗ ನಡಪರೆಂಡು ಇದಕ್ಕೆ ಮಾತ ಬರಡು ಪಣಂದು ಈತ ಕಾರ್ಯಕ್ರಮ ಪೊರ್ಲುಡಾಂಡು ಗುರುಕುಲ ಆಶೀರ್ವಾದಡು ಸಾನ್ನಿಧ್ಯ ದೇವರನ ಒಂಜಿ ಕೃಪೆಟ್ ನಿಖಲ ಮಾತ ಒಂಜಿ ಶುಭ ಹಾರೈಕೆ ಪನದು ಮಾತ್ರಿಗಳ ಸೊಲ್ಮೆ ಸಂದಾಯ ತಮ್ಮಲ್ ನಮಸ್ತೆ. ಸೊಲ್ಮೆಲ್ಲ ದೇವಾನಂದ ಭಟ್ರ ಮೇರೆಗೆ ಇನ್ನಿತ ಗುರುಕೊರ್ಮೆದ ಭಾಷಣ ನಮ್ಮ ಮಂದಾರ್ ರಾಜೇಶ್ ಭಟ್ರು ಮಲ್ಪಡು ಅಂತ ಕೇಳೋಣ. ಯಾನ ಕನ್ನಡೋಡೆ ಪಾತೆರುವೆ ದಯಕೆಂಡ ಮಂದಾರ ಕೇಶವ ಭಟ್ರು ಕನ್ನಡೋಡ್ಲ ರಾಮಾಯಣ ಬರೀತೀರ ಅಂಚನೆ ಹತ್ರ ಕನ್ನಡಲ ವೇದಿಕೆಯ ಮೇಲಿರುವ ಮತ್ತು ಸಭಾಂಗಣದಲ್ಲಿ ಸೇರಿರುವ ಎಲ್ರಿಗೂ ನಮಸ್ಕರಿಸುತ್ತಾ, ಇವತ್ತು ಪೂಜ್ಯ ಸ್ವಾಮೀಜಿಯವರ ಆಶ್ರಯದಲ್ಲಿ ನಾವು ಬೀರದ ಬೊಲ್ಪು ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ಮಾಡಿದ್ದೇವೆ ಹೇಳತಕ್ಕಂಥ ಮಾತನ್ನು ಹೆಮ್ಮೆಯಿಂದ ಹೇಳಿಕೊಳ್ತಾ ಇದ್ದೇನೆ. ಯಾಕೆಂದರೆ ನಾವು ಕಳೆದ 2 ವರ್ಷಗಳ ಹಿಂದೆ ಇದೇ ಮಠದಲ್ಲಿ ಸ್ವಾಮೀಜಿಯವರ ಆಶ್ರಯದಲ್ಲಿ ಮಂದಾರ ರಾಮಾಯಣ 7 ದಿನಗಳ ಸಪ್ತಾಹವನ್ನು ಮಾಡಿದ್ವಿ. ಬಹಳ ಚೆನ್ನಾಗಿ ನಡೆದಿತ್ತು. ಇವತ್ತು ಬೀರದ ಬೊಲ್ಪು ಮಾಡುವಾಗಲೂ ಮಂದಾರ ಕೇಶವ ಭಟ್ರ ಏನು ಸಮಾಜದವರು ಮತ್ತು ಸಂಬಂಧಿಗಳು ಮತ್ತು ಒಡನಾಡಿಗಳು ಬಹಳಷ್ಟು ಜನ ಬಂದಿದ್ದಾರೆ. ಇದು ಉತ್ತಮ ಬೆಳವಣಿಗೆ ಅಂತ ಹೇಳಲಿಕ್ಕೆ ನಾನು ಇಷ್ಟಪಡ್ತಾ ಇದ್ದೇನೆ, ಒಂದನೇದು. ಎರಡನೇದಾಗಿ, ತುಳುವ ಮಹಾಸಭಾದ ಜೊತೆಗೆ ಈಗ ಮಂದಾರ ಪ್ರತಿಷ್ಠಾನವೂ ಸೇರಿಕೊಂಡು ಮಂದಾರ ರಾಮಾಯಣ ಹಾಗೂ ಇತರ ಕೃತಿಗಳು ಜೊತೆಗೆ ಕೆದಂಬಾಡಿ ಜತ್ತಪ್ಪರೈಗಳು ಮಾಡಿದಂಥ ಒಂದಷ್ಟು ಕೆಲಸಗಳಿದೆ, ಅದನ್ನು ಕೂಡ ಪ್ರಸಾರ ಮಾಡತಕ್ಕಂಥ ಕೆಲಸವನ್ನು ನಿರಂತರವಾಗಿ ಮಾಡಬೇಕು ಹೇಳತಕ್ಕಂಥ ಯೋಚನೆಯನ್ನು ತುಳುವ ಮಹಾಸಭೆ ಏನು ಯೋಚಿಸಿದೆ. ಅದಕ್ಕೆ ಮಂದಾರ ಪ್ರತಿಷ್ಠಾನ ಸಂಪೂರ್ಣವಾದ ಸಹಕಾರವನ್ನು ನೀಡ್ತದೆ ಹೇಳತಕ್ಕಂಥ ಮಾತನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಮಂದಾರವನ್ನು ಯಾವುದೋ ಒಂದು ಕಾರಣದಿಂದ ನಮ್ಗೆ ಉಳಿಸ್ಕೊಳ್ಳಿಕ್ಕಾಗಲಿಲ್ಲ. ವ್ಯವಸ್ಥೆಯ ಸ್ವಾಮೀಜಿ ಇಲ್ಲೇ ಆ ದಿವಸ ಪ್ರೆಸ್ ಮೀಟ್ ಮಾಡಿದ್ರು ಅನ್ನೋದನ್ನು ನಾನು ನೆನಪಿಸ್ಕೊಳ್ತಾ ಇದ್ದೇನೆ. ಅದನ್ನು ಉಳಿಸ್ಕೊಳ್ಳಿಕ್ಕಾಗಲಿಲ್ಲ. ಆದರೆ ಮಂದಾರ ಹೇಳುವ ಹೆಸರನ್ನು ಯಾರಿಗೂ ಅಳಿಸಕ್ಕೂ ಆಗೋದಿಲ್ಲ. ಯಾಕೆಂತಂದರೆ ಮಂದಾರ ಹೇಳುವ ಹೆಸರನ್ನು ಉಳಿಸುವ ಕೆಲಸವನ್ನು ನಾವು ಮಾಡ್ತೇವೆ. ಮಂದಾರವನ್ನು ಉಳಿಸಲಿಕ್ಕೆ ಆಗದೇ ಇರಬಹುದು ನಮ್ಮಿಂದ. ಮಂದಾರ ಹೆಸರನ್ನು ಉಳಿಸುವಂಥ ಕೆಲಸವನ್ನು ನಾನು, ಪ್ರಮೋದ್ ಸಪ್ರೆ ಹಾಗೂ ಮಂದಾರ ಕೇಶವ ಭಟ್ರ ಮಗಳು ಮತ್ತು ಎಲ್ಲ ಸನ್ಮಿತ್ರರು ಬಂಧುಗಳ ಜೊತೆ ಸೇರಿ ಆ ಕೆಲಸವನ್ನು ನಾವು ಮಾಡ್ತೇವೆ. ಸಾಧ್ಯ ಆದರೆ ನಾವು ಮತ್ತೊಮ್ಮೆ ಮಂದಾರವನ್ನು ಕಟ್ಟುತ್ತೇವೆ ಹೇಳತಕ್ಕಂಥ ಮಾತನ್ನು ಕೂಡ ಇದೇ ಸಂದರ್ಭದಲ್ಲಿ ಹೇಳ್ತಾ ಇದ್ದೇನೆ. ಜೊತೆಗೆ ನಿಮ್ಮೆಲ್ಲರ ಸಹಕಾರ ಇವತ್ತಿನ ಕಾರ್ಯಕ್ರಮಕ್ಕೆ ದವಳತ್ರಯ ಜೈನ ಕಾಶಿ ಟ್ರಸ್ಟ್, ತುಳುವ ಮಹಾಸಭೆ, ಅದೇ ರೀತಿ ತುಳುಕೂಟ ಬೆದ್ರ, ಮಂದಾರ ಪ್ರತಿಷ್ಠಾನ ಇಷ್ಟು ಜೊತೆ ಸೇರಿ ಈ ಕಾರ್ಯಕ್ರಮ ಯಶಸ್ವಿಯಾಗಿದೆ. ಈ ತಿಂಗಳ 3ನೇ ಕಾರ್ಯಕ್ರಮ ಇದು. ನಾವು ಮೊನ್ನೆ ಕಾರ್ಮಾರು ರಾಧಾಕೃಷ್ಣ ಗೋಪಾಲಕೃಷ್ಣ ದೇವಸ್ಥಾನದಲ್ಲಿ ನಾವು ಮಂದಾರ ರಾಮಾಯಣವನ್ನು ಮಾನ್ಯ ಭಾಸ್ಕರ್ ರೈ ಕುಕ್ಕುಳ್ಳಿಯವರ ನೇತೃತ್ವದಲ್ಲಿ ಮಾಡಿದ್ವಿ. ಸುಮಾರು ಒಂದು 500 ಜನ ಆಗಿತ್ತು ಅಂತ ಭಾವಿಸ್ಬೋದು, ಲೆಕ್ಕಾಚಾರ ನೋಡಲಿಲ್ಲ, ಒಂದು 500 ಜನ ಆಗ್ಬೋದು. ನಂತರದಲ್ಲಿ ನಾವು ಫಿಲೋಮಿನಾ ಕಾಲೇಜಿನಲ್ಲಿ ಇತ್ತೀಚೆಗೆ ಕಳೆದ ವಾರ, ಕಳೆದ ಒಂದು 7-8 ದಿವಸಗಳ ಹಿಂದೆ ಮಾಡಿದ್ವಿ. ಒಂದು 250 ಮಕ್ಕಳು ಹಾಗೂ ಒಂದು 10-50 ಜನ ಬೇರೆ ಸಿಬ್ಬಂದಿ ವರ್ಗ ಮತ್ತು ಬೇರೆಯವರು ಸೇರಿದರು. ಒಳ್ಳೆ ಪ್ರತಿಕ್ರಿಯೆ ಸಿಕ್ಕಿದೆ. ಇವತ್ತು ಮೂಡುಬಿದಿರೆಯಲ್ಲಿ ಉತ್ತಮವಾದಂಥ ಪ್ರತಿಕ್ರಿಯೆ ಸಿಕ್ಕಿದೆ. ಹಿರಿಯರಾದಂಥ ಪಂಡಿತರು ಬಂದಿದ್ದಾರೆ, ಪರಾಡ್ಕರ್ ಬಂದಿದ್ದಾರೆ, ಪದ್ಮಶ್ರೀ ಭಟ್ರು ಬಂದಿದ್ದಾರೆ, ವೇದಕ್ಕ ಬಂದಿದ್ದಾರೆ, ಹಾಗೆ ಉಡುಪಿಯ ಘಟಕದವರು ಬಂದಿದ್ದಾರೆ, ಜಾನಪದ ಪರಿಷತ್ತಿನ ಹಿರಿಯರು ಬಂದಿದ್ದಾರೆ, ಸದಾನಂದ ನಾರಾವಿಯವರು ಬಂದಿದ್ದಾರೆ, ಸದಾನಂದ ಪಂಡಿತರು ಬಂದಿದ್ದಾರೆ, ಇಲ್ಲಿ ಶ್ರೀಕಾಂತ್ ರಾಯರು ಬಂದಿದ್ದಾರೆ, ಬಹಳಷ್ಟು ಜನ ಅಲ್ಲಿ ಉಮೇಶ್ ಭಟ್ರು ಬಂದಿದ್ದಾರೆ. ಹೀಗೆ ಮಂದಾರ ಕೇಶವ ಭಟ್ರ ಬಳಗ ಇಲ್ಲಿ ಬಂದಿದೆ ಹೇಳೋದು ಬಹಳ ಸಂತೋಷ. ಇನ್ನೊಂದೇನು ಅಂತಂದರೆ, ಪತ್ರಕರ್ತನ, ಕೊನೆಯದಾಗಿ ಮುಗಿಸ್ತೀನಿ, ಪತ್ರಕರ್ತನಾಗಿ ನನಗೆ ಇವತ್ತು ಸಂತೋಷದ ದಿವಸ. ಯಾಕಂದರೆ ಇಲ್ಲಿ ಲೈವ್ ಮಾಡ್ತಾ ಇರುವಂಥ ತುಳುನಾಡು ವಾರ್ತೆಯಲ್ಲಿ ಗಣೇಶ ಹಬ್ಬದ, ಚೌತಿ ಹಬ್ಬದ ವಿಶೇಷ ಲೇಖನಗಳ ಸರಮಾಲೆಯನ್ನು, ಲೇಖನ ಮಾಲೆಯನ್ನು ಅವರು ಪ್ರಕಟ ಮಾಡ್ತಾರೆ ಪ್ರಿಂಟ್ ಮೀಡಿಯಾದಲ್ಲಿ. ನಿನ್ನೆ ನನ್ನ ಹತ್ರ ಅದಕ್ಕೆ ಸಂಬಂಧಿಸಿ ಒಂದು ಲೇಖನವನ್ನು ಕೇಳಿದರು. ರಾತ್ರಿ 1 ಗಂಟೆವರೆಗೆ ಕೂತು ಇಡೀ ಒಂದು ಫುಲ್ಲು ಫ್ರಂಟ್ ಪೇಜು 1 ಪೇಜನ್ನು ಮಾಡುವ ಅವಕಾಶ ಮಂದಾರ ಕೇಶವ ಭಟ್ರದಕ್ಕೆ ಸಿಕ್ಕಿದೆ. ಅದನ್ನು ನಿನ್ನೆ ಮುಗಿಸಿದ್ದೇನೆ, ಇವತ್ತು ಪ್ರಿಂಟಿಗೆ ಹೋಗಿದೆ, ನಾಳೆ ಅದು ಬರ್ತದೆ. ಈ ಒಳ್ಳೆ ದಿವಸದಲ್ಲಿ ಸ್ವಾಮೀಜಿಯವರ ಆಶೀರ್ವಾದದಿಂದ ಒಳ್ಳೆಯದಾಗಿ ನಡೆದಿದೆ. ಬಂದ ನಿಮಗೆಲ್ಲರಿಗೆ ಮಂದಾರ ಪ್ರತಿಷ್ಠಾನದ ಪರವಾಗಿ ಅಭಿನಂದನೆಗಳು. ಮುಂದಿನ ದಿನಗಳಲ್ಲಿ ಎಲ್ಲಿ ಕಾರ್ಯಕ್ರಮ ಆಗತ್ತೆ ಅನ್ನೋದನ್ನು ನಾವು ನಮ್ಮ ಈಗ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ಪ್ರಸಾರ ಮಾಡ್ತೇನೆ, ವೈಯಕ್ತಿಕವಾಗಿ ಆಮಂತ್ರಣ ಕೊಡ್ತೇನೆ. ತಾವುಗಳೆಲ್ಲರೂ ನಮ್ಮ ಜೊತೆ ಬರಬೇಕು. ನಿಮ್ಮಿಂದ ಸಹಕಾರವನ್ನು ನಾನು ನಿರೀಕ್ಷಿಸುವುದೇನು ಅಂತಂದರೆ ನಿಮ್ಮ ಉಪಸ್ಥಿತಿ ಮತ್ತು ನಿಮ್ಮ ಸಹಕಾರ, ಸಪೋರ್ಟ್. ಬೇರೇನನ್ನೂ ನಾನು ನಿರೀಕ್ಷೆ ಮಾಡ್ತಾ ಇಲ್ಲ. ಬಾಕಿ ಎಲ್ಲವೂ ಅದರಿಂದಾನೇ ನಡ್ಕೊಂಡು ಹೋಗ್ತಾ ಇರ್ತದೆ. ಆದರೆ ನಿಮ್ಮ ಉಪಸ್ಥಿತಿ ಮಂದಾರ ಕೇಶವ ಭಟ್ರು, ಮಂದಾರ ಕುಟುಂಬಸ್ಥರಿಗಾಗಲಿ ಅಥವಾ ಮಂದಾರದ ಏನು ಕರಾಡ ಸಮಾಜಕ್ಕಾಗಲಿ ಸೀಮಿತವಲ್ಲ. ಅವರು ತುಳುನಾಡಿನ ಆಸ್ತಿ. ಅದನ್ನು ಮುಂದುವರಿಸಲಿಕ್ಕೆ ನಾವು ಸಹಕಾರ ಕೊಡ್ತೇನೆ, ನೀವೆಲ್ಲರೂ ಸಹಕಾರ ಕೊಡಿ ಅಂತ ಹೇಳ್ತಾ ಸಪ್ರೆಯವರು ವಿಶೇಷವಾಗಿ ನಮ್ಮ ಜೊತೆ ನಿರಂತರವಾಗಿ ಕೆಲಸ ಮಾಡಿದವರು. ನನ್ನ ಜೊತೆ ನನ್ನ ಅಳಿಯನಾಗಿ ಮಂದಾರ ಪ್ರತಿಷ್ಠಾನಕ್ಕೆ ಸಂಬಂಧಿಸಿ ಮಾತ್ರ ಅಲ್ಲ, ನನ್ನ ವೈಯಕ್ತಿಕ ನೆಲೆಯಲ್ಲಿಯೂ ನಾನು ನನ್ನ ಅಳಿಯ ಮತ್ತು ಪ್ರಮೋದ್ ಸಪ್ರೆಯವರಿಗೆ ನಾನು ವಿಶೇಷವಾದಂಥ ಧನ್ಯವಾದ. ಅದೇ ರೀತಿ ಅನಂತ ಪ್ರಸಾದ್ ಅವರು ಕೂಡ ನನ್ನ ಜೊತೆ ಬಹಳಷ್ಟು ಕೆಲಸಕ್ಕೆ ಸೇರಿಕೊಂಡಿದ್ದಾರೆ. ಯಾಕಂದರೆ ಕೆಲವೊಂದು ಬಾರಿ ಎಲ್ಲವೂ ಒಬ್ಬನೇ ಮಾಡ್ತೇನೆ ಅನ್ನೋ ಹುಂಬತನ ನನಗಿಲ್ಲ, ಎಲ್ಲರೂ ಸೇರಿದಾಗ ಮಾತ್ರ ಸಾಧ್ಯ. ಈಗ ಒಂದಷ್ಟು ಜನ ನನ್ನ ಜೊತೆಗೆ ಬರ್ತಾ ಇದ್ದಾರೆ ಅನ್ನೋದು ಕೂಡ ಸಂತೋಷದ ವಿಷಯ. ಎಲ್ಲರೂ ಬನ್ನಿ, ಪ್ರೀತಿಪೂರ್ವಕವಾಗಿ ಮಂದಾರ ಕೇಶವ ಭಟ್ರ ಕೆಲಸವನ್ನು ಮಾಡೋಣ ಅಂತ ಹೇಳ್ತಾ ಮತ್ತೊಮ್ಮೆ ರಾಜೇಶ್ ಆಳ್ವರಿಗೆ ವಿಶೇಷವಾಗಿ ನಾನು ಧನ್ಯವಾದವನ್ನು ಹೇಳ್ತಾ ಇದ್ದೇನೆ. ಕಳೆದ 7-8 ವರ್ಷಗಳಿಂದ ಮಂದಾರ ರಾಮಾಯಣದ ಜೊತೆ ನಿರಂತರವಾಗಿ ಪ್ರಸಾರದಲ್ಲಿ ನಿಂತಹ ಅತಿ ದೊಡ್ಡ ನನ್ನ ಶಕ್ತಿ ಯಾವುದು ಅಂತಂದರೆ ಅದು ರಾಜೇಶ್ ಆಳ್ವ ಬದಿಯಡ್ಕ. ನನ್ನ ಜೊತೆ ನಾನೇನು ಕೆಲಸ ಮಾಡ್ತೇನೆ ಅದಕ್ಕಿಂತ ಒಂದು ಹೆಜ್ಜೆ ಹೆಚ್ಚಿನ ಕೆಲಸವನ್ನು ಮಾಡಿದವರು ರಾಜೇಶ್ ಆಳ್ವ. ಅದೇ ರೀತಿ ಪ್ರಸಾರದಲ್ಲಿ ಮತ್ತು ಕಲಾವಿದರಾಗಿ ಹಿರಿಯರಾದಂಥ ಭಾಸ್ಕರ್ ರೈ ಕುಕ್ಕುವಳ್ಳಿಯವರು, ಅವರನ್ನು ನಾನು ಮರೆಯೋಕ್ಕೆ ಸಾಧ್ಯ ಇಲ್ಲ. ಯಾಕಂದರೆ ಇವತ್ತು ಈ ಒಂದು ಹಂತದಲ್ಲಿ ಮಂದಾರ ರಾಮಾಯಣ ನಿಂತಿದೆ ಅಂತಿದ್ರೆ ಅದಕ್ಕೆ ಒಂದು ಆಧಾರ ಸ್ತಂಭ ಭಾಸ್ಕರ್ ರೈ ಕುಕ್ಕುವಳ್ಳಿಯವರು. ಅದೇ ರೀತಿ ಚಂದ್ರಹಾಸ್ ದೇವಾಡಿಗರು ಕೂಡ ನನಗೆ ತುಂಬ ಸಹಕಾರವನ್ನು ನೀಡಿದ್ದಾರೆ, ಅದನ್ನು ಕೂಡ ಮರೆಯುವುದಿಲ್ಲ. ಹಾಂ, ಚಲನಶೀಲವಾಗಿರುವುದಕ್ಕೆ ಇವತ್ತು ಅವರು ಒಬ್ಬರು ಕಾರಣ ಅಂತ ಹೇಳುವಂಥ ಮಾತನ್ನು ಹೇಳ್ತಾ ಜಯಂತಿ ಅಕ್ಕ ಇದ್ದಾರೆ. ಅದೇ ರೀತಿ ಕಳೆದ ವರ್ಷ ಕೂಡ ನಮ್ಮ ಕಾರ್ಯಕ್ರಮಕ್ಕೆ ತುಂಬ ಸಹಾಯ ನೀಡಿದ ಹಿರಿಯರು ನಮ್ಮ ಜೊತೆ ಇದ್ದಾರೆ. ಎಲ್ರಿಗೂ ಮಂದಾರ ಕುಟುಂಬದ ಪರವಾಗಿ ಮತ್ತು ಮಂದಾರ ಪ್ರತಿಷ್ಠಾನದ ಪರವಾಗಿ ಅಭಿನಂದನೆಗಳು, ಧನ್ಯವಾದಗಳು, ನಮಸ್ಕಾರ. ಸೊಲ್ಮೇಲೆ ಸರ್, ಅರು ನಿಜವಾದಲ ಒಂಜಿ ಕರಾಡ ಸಮುದಾಯ ಹಿಡ್ದು ತುಳುನಾಡಿಗೆ ತಿಕ್ಕಿನಂಚಿತನ ಮಲ್ಲ ಒಂಜಿ ಕೊಡುಗೆ ಅವು ಮಂದಾರ ರಾಮಾಯಣ, ಮಂದಾರ ಕೇಶವ ಭಟ್ರು ಇಡೀ ತುಳುನಾಡದ ಆಸ್ತಿ. ಅರು ಪಂಡೇರು ಅವು ಬಜಿ ಕರಾಡ ಸಮುದಾಯಗತ್ತು ಇಡೀ ತುಳುನಾಡಿಗೆ ಅತ ತುಳುನಾಡಿಗೆ ಅದು ಕರ್ನಾಟಕಗಲ್ಲ ದಯಗೊಂಡ ಅಂಚಿತನ ಒಂಜಿ ಒಂಜಿ ಭಾಷೆದ ಅವೇ ಶಬ್ದಗಳನ್ನು ಉಪಯೋಗಿಸುವಂತ ಬುಕ್ಕೊಂಜಿ ಭಾಷೆಡ ಬರೆಪುನ ಒಂಜಿ ಕುಡೊಂಜಿ ರಾಮಾಯಣ ಬರೆಪುನ ಜಗತ್ತಡು ಒಂಜಿ ಅತ್ಯಮೂಲ್ಯವಾಯಿನ ವ್ಯಕ್ತಿತ್ವ ಅವು ಕರಾಡ ಜನಾಂಗದ ದಿಕ್ಕಿನ ಮಲ್ಲ ಮುತ್ತುವಾರು ಖಂಡಿತವತ್ಲ ಮಂದಾರ ಕೇಶವ ಭಟ್ರನ ನಂಕೊಂಜಿ ನಮ್ಮ ಆಸ್ತಿ. ಇರೆಗೆ ಸೊಲ್ಮೇಲು ಸರ್ ನಮ್ಮ ನನ್ನ ಸೊಲ್ಮೆ ಸಂದಾಯರ ಬೋಡತ್ ತುಳುಕೂಟ ಬೆದ್ರ ಇಂದೆತ್ತ ಸ್ಥಾಪಕ ಅಧ್ಯಕ್ಷರು, ತುಳುವರ್ಲ್ಡ್ ಫೌಂಡೇಶನ್ದ ಪಣವದ ಗುರುಕಾರರು, ತುಳು ಪಂಡ ಆರ್ನ ನೆತ್ತೆರಡು ಪರಿಪೂರ್ಣ ವ್ಯಕ್ತಿತ್ವ, 40 ವರ್ಷದ ಬೊಕ್ಕ ತುಳುಕು ಬೇಲೆ ಮಲ್ಪುನಂಚಿನ ವ್ಯಕ್ತಿತ್ವ ಚಂದ್ರಾಸ್ ದೇವಾಡಿಗರು ಸೊಲ್ಮೆ ಸಂದಾಯ್ತ ಮಲ್ಪೊಡೊಂದು ಕೇಂದ್ರ. ಪರಮ ಪೂಜ್ಯ ಸ್ವಾಮೀಜಿಲನ ಪಾದಾರವಿಂದಗೂ ತಲೆ ಅಡ್ಡ ಪಡೊಂದು ಇನಿ ಈ ಒಂಜಿ ದೌಲತೆಯ ಜೈನ ಟ್ರಸ್ಟ್ ನೆತ್ತ ಮುಖಾಂತರ ಒಂಜಿ ಪೊರ್ಲಗಂಟದ ಬೀರದ ಬೊಲ್ಪು ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಅವಕಾಶ ಕೊರ್ನೆಕ್ ಪ್ರಥಮವಾದ ಸ್ವಾಮೀಲೆಗ್ ತುಳುಕೂಟ ಬೊಕ್ಕ ಅಂಚನೆ ಮಂದಾರ ಪ್ರತಿಷ್ಠಾನ ಮಕ್ಕಳ ಮಾತು ಸುರಿಗೇಡಿ ಮಾತು ಉಡಲ್ದಿಂಜಿನ ಸೊಲ್ಮೆ ಸಂದಾವೆ ಅಂಚನೆ ಇಂಕ್ಲೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮನು ಪೊರ್ಲುಗ್ ಬಂತ ಜನ ಭಾಸ್ಕರ ಕುಕ್ಕೊಳ್ಳಿ ಬೊಕ್ಕ ಹಾಕಲ್ಲ ಕೂಟದಾಕ್ಲೆಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲು ಅಂಚನೆ ತುಳುವ ಮಹಾಸಭೆತ ಗುರುಕಾರ್ದಿಯಾಯಿನ ಜಯಂತಿ ಬಂಗೇರ್ ಮೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲು ಅಂಚನೆ ಎಂಕಲ್ನ ಈ ಊರ್ದ ಗುರುಕಾರ ಏನಂಚನ ಪಟ್ನ ಶೆಟ್ರು ಬಣ್ಣ ಇಂಕ್ಲ ಗುರುಕಾರ ಅರೆಗ್ಲ ಏನು ಸೋಲೈತ್ ಸೊಲ್ಮೆ ಸಂದಾದು ಈ ಕಾರ್ಯಕ್ರಮ ಪೊರ್ಲು ಮಲ್ಪ ಬೈದನಂಚನ ನಿಕ್ಲಾಗ ಮಾತರೆಗ್ಲ ಸೋಲೈತ್ ಸೊಲ್ಮೆ ಸಂದಾವೆ ಅಂಚನೆ ಮಾಧ್ಯಮ ಮಿತ್ರನಕ್ಲೆಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲು ನನ್ನ ಮಾತೆಲ್ಲ ದಯದೀದು ಮುಲ್ಪ ಫಲಾರದ ವ್ಯವಸ್ಥೆ ಮಾಡಿದ್ರೆ ನಿಕ್ಲು ಮಾತೆಲ್ಲ ಏನು ಸ್ವೀಕಾರ ಮಲ್ಪಡು ಪಡೋದು ಕೇರೊಂದು ಎನ್ನ ಪಾತ್ರ ಮುಗಿಪೆ ಸೊಲ್ಮೇಲು.